ಆಸಿನವರು ಪಂಡದ ಕೆಲವೊಂದಲ್ಲ. ಬಂಧುಲೆ ಒವೆ ಒಂಜಿ ಲೇಸ್ ವಿಘ್ನದಂತೆ ನಡಪಡಾಂಡ ದುಂಬತ್ತ ದೈವ ದೇವರನ್ನು ಮನಸಾರೆ ಸುಗಿಪೊಡುಗೆ ಇತ್ತೆ ದೇವರೇ ಸುಗುಪ್ಪಿ ಮಲ್ಪೆರೊಳ್ಳೆರು ಕುಮಾರಿ ನವ್ಯ, ಪುನರ್ವಿ, ಕೀರ್ತಿ, ಸೃಷ್ಟಿ ಬೊಕ್ಕ ಜ್ಞಾನವಿ. ಸತ್ಯಧರ್ಮ ನ್ಯಾಯ ನೀತಿ ಭಕ್ತಿ ದಾನ ಧೈರ್ಯ ಪ್ರೀತಿ, ಸತ್ಯಧರ್ಮ ನ್ಯಾಯ ನೀತಿ ಭಕ್ತಿ ದಾನ ಧೈರ್ಯ ಪ್ರೀತಿ, ಸತ್ವಶಕ್ತಿ ಚಿತ್ತ ಶಾಂತಿ ನಿತ್ಯ ಬದುಕುಡು ಪಡುಂದು, ಸತ್ವಶಕ್ತಿ ಚಿತ್ತ ಶಾಂತಿ ನಿತ್ಯ ಬದುಕುಡು ಪಡುಂದು, ವರವ ನಟ್ಟುವ ದೇವಿ ವರನು ನಟ್ಟುವ, ಸರ್ವೆರೆಗುಲ ಈರನೊಂಜಿ ಕರುಣ ಬಸ ದೊರೆಯಡುಂದು, ವರನು ನಟ್ಟುವ ದೇವಿ ವರನು ನಟ್ಟುವ, ವರನು ನಟ್ಟುವ ದೇವಿ ವರನು ನಟ್ಟುವ, ವರನು ನಟ್ಟುವ ದೇವಿ ವರನು ನಟ್ಟುವ. ಪೊರ್ಲುದ ಪ್ರಾರ್ಥನೆ ಮೂಲಕ ದೇವರನ್ನ ಭಕ್ತಿಡು ಅರಿಕೆ ಮಲ್ತೊನ್ನ ಮೋಕೆದ ಜೋಕ್ಲೆಗ್ ಉಡಲ್ ದಿಂಜಿ ಸೊರ್ಮೆಲು ಈ ಒಂಜಿ ಪೊರ್ಲ ಲೇಸಿಗೆ ಬೈದಿನ ಮಾತ ಬಿನ್ನೆರೆನು ಈ ಲೇಸಿಗೆ ಎದುಕೊಂಡು ಪಡೆದು ಶ್ರೀ ಗೋಪಾಲಕೃಷ್ಣ ಪ್ರೌಢಶಾಲೆದ ಮುಖ್ಯಸ್ಥರೈನ ಶ್ರೀಯುತ ಸತ್ಯಶಂಕರ ಎಂ ಮೆರಡ ಭಿನ್ನಯ ಮಲ್ತೊಂದುಲ್ಲೆ. ಎಲ್ಲರಿಗೂ ಶುಭ ಮಧ್ಯಾಹ್ನ. ಶ್ರೀ ಗೋಪಾಲಕೃಷ್ಣ ಪ್ರೌಢಶಾಲೆ ಬಿಳಿನೆಲೆ, ವೇದವ್ಯಾಸ ವಿದ್ಯಾಲಯ ಬಿಳಿನೆಲೆ ಹಾಗೂ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಇದರ ಸಹಯೋಗದೊಂದಿಗೆ ಇವತ್ತು ತುಳು ಯಕ್ಷ ಪ್ರಸಂಗದ ಸಾಹಿತ್ಯಲು ಪೊಲುಪು ಪಟ್ಟುನ ಬೊಕ್ಕ ತೂಪರಿಕೆ ಎಂಬಂತ ಕಾರ್ಯಕ್ರಮ ಈ ವೇದಿಕೆಯಲ್ಲಿ ನಡೀಲಿಕ್ಕಿದೆ. ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡವರು ನಮ್ಮ ಸಂಸ್ಥೆಯ ಆಡಳಿತ ಮಂಡಳಿಯ ಕಾರ್ಯದರ್ಶಿಗಳಾದಂಥ ಶ್ರೀ ಕೃಷ್ಣ ಶರ್ಮ ಇವರು. ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಆತ್ಮೀಯವಾದಂಥ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಈ ಒಂದು ಕಾರ್ಯಕ್ರಮವನ್ನು ದೀಪ ಬೆಳಗಿಸುವುದರ ಮುಖಾಂತರ ಕಾರ್ಯಕ್ರಮಕ್ಕೆ ಚಾಲನೆಯನ್ನು ನೀಡುತ್ತಿದ್ದಾರೆ. ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಇದರ ನಿರ್ದೇಶಕರಾದಂಥ ಡಾಕ್ಟರ್ ರಾಜೇಶ್ ಕೃಷ್ಣ ಇವರು, ಅವರನ್ನು ಕೂಡ ತಮ್ಮೆಲ್ಲರ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ಮುಖ್ಯ ಅತಿಥಿಗಳಾಗಿ ಕಡಬ ತಾಲೂಕಿನ ಉಪ ತಹಶೀಲ್ದಾರರು, ಅದೇ ರೀತಿ ಯಕ್ಷಗಾನ ಅಭಿಮಾನಿಗಳು ಆದಂತಹ ಶ್ರೀ ಗೋಪಾಲ್ ಕೆ ಇವರು ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಇದರ ಸಂಚಾಲಕರಾದಂಥ ಪ್ರಮೋದ್ ಸರ್ ಅವರು ಕೂಡ ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಕೂಡ ಎಲ್ಲರ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ತುಳು ವರ್ಲ್ಡ್ ಫೌಂಡೇಶನ್ನ ಕಾರ್ಯದರ್ಶಿಗಳಾದಂಥ ಹರಿಪ್ರಸಾದ್ ರೈ ಇವರು ಕೂಡ ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಈ ದಿವಸ ಈ ಒಂದು ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ತುಳು ಯಕ್ಷ ಪ್ರಸಂಗದ ಬಗ್ಗೆ ಒಂದಷ್ಟು ಮಾಹಿತಿಯನ್ನು ನೀಡಲಿಕ್ಕೆ ನಮ್ಮೊಂದಿಗಿದ್ದಾರೆ ಸಾಹಿತಿಗಳು, ಯಕ್ಷಗಾನ ಕಲಾವಿದರು ಆದಂಥ ಶ್ರೀ ವೆಂಕಟರಾಮ ಭಟ್ ಸುಳ್ಯ ಇವರು. ಅವರನ್ನು ಕೂಡ ತಮ್ಮೆಲ್ಲರ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀ ವೇದವ್ಯಾಸ ವಿದ್ಯಾಲಯದ ಮುಖ್ಯ ಗುರುಗಳಾದಂಥ ಪ್ರಶಾಂತ್ ಸರ್ ಕೂಡ ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ವೇದಿಕೆಯ ಮುಂಭಾಗದಲ್ಲಿರುವಂತಹ
ಊರಿನ ಗಣ್ಯರನ್ನ, ಯಕ್ಷ ಕಲಾಭಿಮಾನಿಗಳನ್ನ, ಎರಡು ಸಂಸ್ಥೆಯ ಶಿಕ್ಷಕ ಶಿಕ್ಷಕೇತರ ವೃಂದದವರನ್ನ, ಎರಡು ಸಂಸ್ಥೆಯ ಪ್ರೀತಿಯ ವಿದ್ಯಾರ್ಥಿಗಳನ್ನ ಸ್ವಾಗತಿಸ್ತಾ ವಿನಮಿಸ್ತೇನೆ. ಧನ್ಯವಾದಗಳು. ಮಾತ ಪಿನ್ನೆರೆಲ್ಲ ಮೋಕೆಡಿ ಎತ್ಕೊಂಡು ಸಂಸ್ಥೆದ ಮುಖ್ಯಸ್ಥರುಗಳ ಸೊಲ್ಮೆಲ್ ಸಂದ ಒಂದು ಇಲ್ಲ ಬಾಗಿಲಿಗೆ ಪತ್ತಿನ ಪಿನ್ನೆರನ್ನು ದೇವರೆಲ್ಲ ಕತ್ತು ಒಂದು ಅಸರ್ ತಗ್ಗವರೆ ಬೆಲ್ಲ ನೀರು ಕೊರೆದು ಬಚ್ಚಿರ ಬಜ್ಜೆ ಕೊರೆದು ಎದುಕೊಂಡವು ನಮ್ಮ ತುಳುವ ನೆಲದ ಸಂಸ್ಕೃತಿ. ಇತ್ತೆ ಮಿತ್ತರ್ಮೆಗೆ ಹೊಸ ದೇಗಿನ ಕೊರ ನಂಚಿನ ಮಾತ ಪಿನ್ನೆರೆಗಳ ಬಚ್ಚಿರ ಬಜ್ಜೆ ಕೊರೆದು ಎದುಕೊಂಡು ಪಂಡದು ನಮ್ಮ ರಡ್ಡು ಸಂಸ್ಥೆದ ಮುಖ್ಯಸ್ಥರುಗಳ ಭಿನ್ನಾಯ ಮಲ್ತೊಂದಲ್ಲ. ಸೊಲ್ಮೇಲು ರಡ್ಡು ಸಂಸ್ಥೆದ ಮುಖ್ಯಸ್ಥರಿಗೆ ಇತ್ತೆ ಲೇಸದ ಮುಖ್ಯ ಭಾಗಡು ನಮ್ಮ ಉಲ್ಲ ಈ ಒಂಜಿ ಲೇಸನು ತುಡಾರು ಅರಲಾದು ಉದೀಪನ ಮಲ್ಪರ ಒಳ್ಳೆರು ತುಳು ವರ್ಲ್ಡ್ ಫೌಂಡೇಶನ್ ಇಂದ ನಿರ್ದೇಶಕ ಆಯ್ನಂಚಿನ ಡಾಕ್ಟರ್ ರಾಜೇಶ್ ಕೃಷ್ಣ ಅಲ್ವಾ ಮಿತ್ತರ್ ಮೆಡಿತಿನ ಮಾತ ಪಿನ್ನೆರೆಲ್ಲ ರಾಜೇಶ್ ಕೃಷ್ಣ ಅಲ್ವಾ ಬೇರ್ನ ಕೈ ಜೋಡಿಸೋದು ನೀನು ನಡ್ಪಡು ಕೊರಡೊಂದು ಕೇಳೊಂದಿಲ್ಲ. ಲೇಸದ ದುಂಬುಗು ತುಡರು ಅರಲಾದು ಗೇಣದ ಬಲ್ಪುತೋ ಜೈನ ಡಾಕ್ಟರ್ ರಾಜೇಶ್ ಕೃಷ್ಣ ಹಾಲು ಅಂಬೇರು ಲೇಸದ ಬಗ್ಗೆ ಎರಡು ಪೊರ್ಲ ಪಾತ್ರ ಪನ್ನಡು ಪಂಡದು ಕೇನೊಂದಲ್ಲಿ ಸರ್. ಸ್ತನ ಸಾನ್ನಿಧ್ಯ ಗೋಪಾಲಕೃಷ್ಣ ದೇವರ ನೆನಪು ಮಲ್ತೊಂದು ಅವೇ ಲೆಕ್ಕ ಸುಬ್ರಹ್ಮಣ್ಯ ಮಠದ ಗುರುಕುಲ ಅರ್ನ ಪಾದ ಪದ್ಮನಿಗೆ ನೆನಪು ಮಲ್ತೊಂದು ನಮ್ಮ ಇನಿತ ಲೇಸದ ಗುರುಕರ್ರ ಏನಂಚಿನ ಕೃಷ್ಣ ಶರ್ಮವಿ ಅರೆಡ ಅಣುವಿಗೆ ತಂದು ತುಳು ನಾಡು ತುಳು ಭಾಷೆ ತುಳು ಸಂಸ್ಕೃತಿ ಆಯ್ತ ಬಗ್ಗೆ ಒಂಜಾತ್ ಒಲಬು ಮಲ್ಪುನಂಚಿನ ಒಂಜಿ ಶಾಲೆ ಅವು ಈ ಗೋಪಾಲಕೃಷ್ಣ ಪ್ರೌಢಶಾಲೆ ನೆಕ್ಕು ದುಂಬುಲ ಒಂಜಿ ಆಟಿದ ಲೇಸಿಗೆ ಕರಿಯೋರು ಯಾನ್ ಈಡೆಗೆ ಈ ಲೇಸಿಗೆ ಈಡೆ ಬೈದಿದ್ದೆ ಬತ್ತನ ಪೊರ್ತುಡು ಒಂಜಿ ತುಳು ಕಾರ್ಯಕ್ರಮ ನಮ್ಮ ಸಂಸ್ಕೃತಿ ತುಳು ಪಂಡ ನಿಜವಾದ ಒಂಜಿ ಭಾಷೆ ಆತು ತುಳು ಪಂಡ ಒಂಜಿ ಸಂಸ್ಕೃತಿ ಒಂಜಿ ನಾಗರಿಕತೆ ತೂ ಪಂಡ ಲೂಂದಲ ಲು ಪಂಡ ಅವೊಂಜಿ ಪರಿಪು ಐತ ಒಂಜಿ ಪ್ರವಾಹ ಉಂಡು ಲು ಐಕೆ ನಮ್ಮ ಗೂವೇಳು ಕಡಲು ಪಂಡ ಋಣತ್ತಳು ಲು ಪನ್ಪುನ ಒಂಜಿ ಶಬ್ದ ಅಪ ಓಳು ತೂ ಲು ತುಳು ಉಂಡ ಅವು ಒಂಜಿ
ತೂರ್ದುಲ ಪಂಡ ಎಂಚ ನಮ್ಮ ಸೃಷ್ಟಿ ಉಂಡಾಂಡ ಆ ಸೃಷ್ಟಿನ ತೊಜ್ಪೌನಂಚಿನ ಒಂಜಿ ಸಂಕೇತ ಅವು ತುಳು ಪಂಡ ಒಂಜಿ ನಮ್ಮ ಒಂಜಿ ಬಜಿ ಪಾತ್ರ ತುಳುನಾಡು ಮಸ್ತ್ ಭಾಷೆಯಲ್ಲಿ ಉಂಟು ಅವು ಕೊರಗ ಭಾಷೆ ಆವಾಡು ಕನ್ನಡ ಭಾಷೆ ಆವಾಡು ಸುಳ್ಳಿ ಭಾಷೆ ಆವಾಡು ಆತಂಡ ಕುಂಬಾರ ಭಾಷೆ ಆವಾಡು ಮೊಗೇರ ಭಾಷೆ ಆವಾಡು ಅಂಚಿತನ ಮಸ್ತ್ ಭಾಷೆ ಆತ ಅವೇ ಲೆಕ್ಕ ಹವೀಕ ಭಾಷೆ ಅಂಚಿತ ಮಸ್ತ್ ಭಾಷೆಲು ತುಳುನಾಡದ ಪ್ರಧಾನವಾಯಿನ ಭಾಷೆಲು ಈ ಭಾಷೆಲು ಪೂರ ಸೇರಿದು ತುಳು ಪನ್ಪುನೊಂಜಿ ಸಂಪ್ರದಾಯನ ಉಂಡ ಮಲ್ಪ ಮುಲ್ಪೊಂಜಿ ಪ್ರಧಾನವಾಯಿನವು ಮುಲ್ಪೊಂಜಿ ನಾಗರಿಕತೆ ಮುಲ್ಪೊಂಜಿ ನಮಕ್ ನಮ್ಮ ಕಲ್ಪನೆಗಳ ಮಿತ್ತಿತ್ತಿನ ಅಂಚಿತನ ಒಂಜಿ ಜೀವನ ಪದ್ಧತಿ ಈ ತುಳುನಾಡು ಉಂಟು ಅವು ಇಡೀ ಜಗತ್ತಿಗೆ ಮಾದರಿ ಆಯಿನ ಅಂಚಿತನ ಒಂಜಿ ಜೀವನ ಪದ್ಧತಿ ಅವು ತುಳು ಖಂಡಿತವಾದ ತುಳು ಒಂಜಿ ಭಾಷೆ ಮಾತ್ರ ಸೀಮಿತ ಆಯರ ಬಲ್ಲಿ ಅಂಚಿತ್ನ ತುಳು ಭಾಷೆ ಆ ಭಾಷೆದ ಬಗ್ಗೆ ಮಸ್ತ್ ಬೇತೆ ಬೇತೆ ಕಾಲಘಟ್ಟ ಉಂಟು ಕಂಡ ಭೂಮಿ ಉಂಡಾನಗನೆ ಉಂಡಾಯಿನ ಭಾಷೆ ಎಂದು ಪನೋಲಿ ತುಳು ಭಾಷೆ ಅಪ್ಪ ಅಂಚಾಂಡ ಆಯ್ತಾ ಆಳ ಏತು ಐತ ಬಗ್ಗೆ ಅಧ್ಯಯನಗಳು ನನಲಾತ ಮಸ್ತ್ ನಂಗೆ ಬರ್ರೆನು ಪೂರ ಮಲ್ಪಡೋಣ ಒಂಜಿ ಸ್ವಲ್ಪ ಎಡೆಬಿಡಿ ಎಡೆಬಿಡ ಇತ್ಯಂತ ಪುನಗ ಕೆಲವು ಆಚರಣೆಗಳು ಗೊಬ್ಬುಗಳು ತಮಾಷೆ ಗೊಬ್ಬುಗಳು ನೆನಪುರದ್ದು ಕೋಡಂಗಿ ಇಂದು ಪನ್ಪುಣ ಒಂಜಿ ಶಬ್ದ ಅಲ್ಲ ಬಹುಶಃ ನಮಕ್ ಆ ಒಂಜಿ ಭಾಷೆ ಹಿಡಿದು ಬತ್ತನಾದಕ್ಕು ಪಂಡ ಒಂಜಿ ಕೋಡಂಗಿ ಒಂಜಿ ವೇಷ ಪಾಡದು ಅದನ್ನ ಐಕ ಬೋಡಾಪುಣ ಒಂಜಿ ವಾಕ್ ಸಾಮರ್ಥ್ಯ ಆವಾಡ ಅದನ್ನ ಒಂಜಿ ಪದತ್ತ ಸಾಮರ್ಥ್ಯ ಪ್ರಾರ್ಥನಾ ಸಾಮರ್ಥ್ಯ ನೆನು ಪೂರ ಉಂಡು ಮಲ್ತದ ಬತ್ತಿನಂಚಿನ ಒಂಜಿ ಮಹತ್ತರವಾಯಿನಂಚಿನ ಒಂಜಿ ಸಂಸ್ಕೃತಿ ಇರ್ದು ಬತ್ತಿನಂಚಿನ ಯಕ್ಷಗಾನ ಇನಿ ಆ ಒಂಜಿ ಯಕ್ಷಗಾನದ ಮುಟ್ಟ ಇನಿ ಯಕ್ಷಗಾನದ ಬಗ್ಗೆ ಮಸ್ತ್ ನಮಕ್ ನಮ್ಮ ಜೋಕ್ಲೆಗೆ ಇನಿ ಇಡೀ ದಕ್ಷಿಣ ಕನ್ನಡದ ತುಳುನಾಡದ ಪ್ರತಿಯೊಂದು ಜನಕ್ಕೆಲ್ಲ ಈತ ನಾಲೆಜ್ ತಿಕ್ಕೊಡೊಂದ ಇಂದನ ಬಗ್ಗೆ ಈತ ಅರಿವು ತಿಕ್ಕೊಡೊಂದಿತ್ತಂಡ ಈತ ಬಾದಾದ್ಲ ಗೊತ್ತು ಕೊಡೊಂದಿತ್ತನ ಒಂಜಿ ಪೌರಾಣಿಕದ ಬಗ್ಗೆ ಗೊತ್ತೊಡದಿತ್ತನ ಐಕ ಪ್ರಧಾನ ಕಾರಣ ಯಕ್ಷಗಾನದ ಬಗ್ಗೆ ಹೋಗುವ ಸಂಶಯ ಇತ್ತು ಅಂಚಿತ್ತೊಂಜಿ ಯಕ್ಷಗಾನದ ಬಗ್ಗೆ ಪಂಡಮೂಲು ಇತ್ತೇನೆ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಕೊಡು ಮುಲ್ಪ ಯಕ್ಷ ಶಿಕ್ಷಣ ತರಬೇತಿ ಇಲ್ಲ ಮುಲ್ಪ ಮಲ್ತೊಂದುಳ್ಳೇರು ಆ ಹೊರತುಡು ತುಳು ಭಾಷೆದ ಯಕ್ಷಗಾನಗಳ ಅಭಿವೃದ್ಧಿ ಆಪುನ ಕೆಲಸವನ್ನು ಮುಲ್ಪ ಮಲ್ತೊಂದುಳ್ಳೇರು ಒಟ್ಟಿಗೆ ಖುಷಿತ ವಿಷಯದಾದ ಪಂಡ ಇನ್ನಿತ ಅಧ್ಯಕ್ಷರು ಕೃಷ್ಣ ಶರ್ಮೇರಿ ಎನ್ನ ಊರ್ದಾರೆ ಎನ್ನ ಮೋಕೆದ ಗುರು ಎನ್ನ ಆರ್ನ ಮೆಗ್ಗಿ ಎಂದು ಪಂಡ ಬಾರಿ ಖುಷಿಯ ಹೊಂದುಂಡು ಈಶ್ವರ ಮಾಸ್ಟರ್ ಎಂಕ್ಲಿ ಬಾರಿ ಖುಷಿ ಪಂಡ ಆರ್ ಬಾರಿ ಪಾಪ ಲಾರಿ ಎಂಕ್ಲಿನ ಬಾರಿ ಮೋಕೆಡ್ದು ಹೋಗ್ಬಿಡ್ರಿ ಏಪಲ್ಲ ಎಂಕ್ಲಿಗೆ ಮಸ್ತ್ ಆಶೀರ್ವಾದ ಕೊಡ್ಬಿಡ್ರಿ ಅಂಚಿತ್ನ ಮೆಗ್ಗೆ ಮುಲ್ಪ ಅಧ್ಯಕ್ಷ ಸ್ಥಾನ ನೋಡಿ ಮುಲ್ಪ ಮ್ಯಾನೇಜರ್ ಆದ್ಲ ಒಳ್ಳೆಯರು ಬಾರಿ ಖುಷಿತ್ತ ಒಂಜಿ ವಿಷಯ ನಂಗೆ ಎಂಕ್ ತಿಕ್ಕಿನ ಒಂಜಿ ಅಪೂರ್ವ ಒಂಜಿ ಭಾಗ್ಯ ಅವೆಲ್ಲ ನಮ್ಮ ಈ ಲೇಸಿಗೆ ವೆಂಕಟರಮ ಭಟ್ ಆರು ಸುಳ್ಯದಾರು ಆರು ಇನಿ ಪೊಲಬು ಪಟ್ಟದ ಒಳ್ಳೆಯರು ಅಂದನ ಬಗ್ಗೆ ಪೊಲಬು ಪಟ್ಟ ತುಳು ಯಕ್ಷಗಾನ ಅವಡು ಅತ್ತಂಡ ಮಂದಾರ ರಾಮಾಯಣ ವಾಚನ ಪ್ರವಚನ ಕೈಸರ್ತಿ ಒಂಜಿ ಪ್ರೋಗ್ರಾಮ್ ಪುತ್ತೂರುಡು ಮಲ್ತಿದ್ದ ಪಂಡ ಆ ರೀತಿ ನಮಕ್ ಒಂಜಿ ಮಂದಾರ ರಾಮಾಯಣ ಒಂಜಿ ಹೊಸ ತಿರ್ಲು ಪೆಜಿದು ಕೊರ್ಪುನಾರು ಅಂಚಿನ ತುಳು ಯಕ್ಷಗಾನ ಸಾಹಿತ್ಯದ ಬಗ್ಗೆ ಎಲ್ಲಾರು ಇನಿ ನಮಕ್ ಪೊಲವು ಪಟ್ಟೆರು ಒಳ್ಳೆಯರು ಒಟ್ಟಿಗೂ ನಮ್ಮ ತಹಸೀಲ್ದಾರ್ ಒಳ್ಳೆಯರು ಪ್ರಮೋದ್ ಸಪ್ರೆ ಮಂದಾರ ರಾಮಾಯಣ ಬರೆಯಿನಂಚಿತನಾರ್ನ ಪುಳ್ಳಿ ಮುಲ್ಪೊಳ್ಳೆಯರು ಮಂದಾರ ಕೇಶವ ಭಟ್ರನ ಪುಳ್ಳಿ ಮುಲ್ಪೊಳ್ಳೆಯರು ಒಟ್ಟಿಗೆ ಶಾಲೆ ದನಿಗಳಿಗೆ ಮಾತ್ರೆಗಳ ಸಾರ ಏನು ಜಾಸ್ತಿ ಮುಲ್ಪ 2 ಗಂಟೆಗೆ ನಮಗೆ ಕಾರ್ಯಕ್ರಮ ಲೇಸು ಶುರು ಅವಡು ಐಕು ಪಡೋದು ಪಂಡ ಜಾಸ್ತಿ ವಿಷಯಗಳನ್ನು ಪಾತಿರುಜಿ ಮುಲ್ಪ ಬತ್ತು ಸೇರಿದ ನಿಕ್ಲಿಗೆ ಪೂರೇರೆಗಳ ಏನು ಸೊಲ್ಮೆ ಸಂದಾಯದೊಟ್ಟಿಗೆ ತುಳು ಭಾಷೆದ ಸಂಸ್ಕೃತದ ಯಕ್ಷಗಾನದ ಬಗ್ಗೆ ಪಂಡ ಅಲಯನ್ಸ್ ಯೂನಿವರ್ಸಿಟಿ ಎಲ್ಲ ತುಳು ವರ್ಲ್ಡ್ ಫೌಂಡೇಶನ್ ಕುಡೊಂಜಿಲೇಸ್ ನಡಪೇರೋಡು ಅವೆಲೆಕ್ಕ ತುಳು ಭಾಷೆಗೆ ಒಂಜಿ ಯಕ್ಷಗಾನದ ಮೇಲ ಮಲ್ಪೇರಲ್ಲ ಎಂಕ್ಲ ಒಂಜಿ ಸಿ.ಕೆ. ಪ್ರಶಾಂತ್ ಬುಕ್ಕ ಪ್ರಶಾಂತ್ ಪುತ್ತೂರು ಅಕ್ಲ ನೇತೃತ್ವಡು ಒಂಜಿ ಹೊಸ ಮೇಲ ಎಲ್ಲ ಮಲ್ಪೊಡು ಅನ್ಕೊಂಡು ಒಂಜಿ ಉದ್ದೇಶ ಎಂಕ್ಲೆನ ಮನಸ್ಸುಡುಂಡು ಐಕೆ ಪೂರ ನಿಕ್ಲೆನ ಸಹಾಯ ಸಹಕಾರ ಕೇಂಡೊಂದು ನನಲಾತ್ ಯಕ್ಷಗಾನ ಬುಲೆವಡ್ ನನಲಾತ್ ನಮ್ಮ ಆಟ ನಮಕ್ ದುಂಬು ಎಲ್ಲಿ ಒಪ್ಪನಗೋರ ಆಟ ಕೇಳೋದಿತ್ತೇರು ಆಟದ ಬಗ್ಗೆನೇ ಪ್ರಚಾರ ಪಣ್ಣೊಂದಿತ್ತೇರು ಇನಿ ಆಟ ಉಂಡು ಪಣ್ಣಗನೆ ಎಂಕ್ಲ ಕಾಂಡಲಾಗ್ತದೆ ಎಂಕ್ಲ ಒಂದು ₹2 ಟಿಕೆಟ್ ಅವಾಗ ಆ ₹2 ರೆಡಿ ಮಲ್ಪೇರ ಮಾಡೋದು ಎಂಚಿನ ಬೀಜ ಮಾರದ ಎಂಚಿನ ಮಲ್ತಿದ್ದು ತೊಂದಿತ್ತು ಆಟ ಅವಳು ಎದುರು ಕುಲ್ಲದು ತೊಂದಿತ್ತ ಕುಲ್ಲದು ಅವು ನೆಲಟ್ಟಾದ ಕುಲ್ಲದು ಬುಕ್ಕ ಹೋದ ಎಂಗ್ಲ ಈಚೆರಡು ಕುಲ್ವ ಮತ್ತೆ ಬರ್ತಾನೆ ಎಲ್ಲ ಪೂಜೆ ರೈಟ್ ಬುಕ್ಕ ಈಚೆ ಎರಡು ಸ್ವಲ್ಪ ಈಚೆ ಎರಡು ಬೋದು ಕುಲ್ಲುವುದು ಆಟ ತೊಂದಿತ್ತು ನಂಚಿನ ಪಂಡ ಕಾಂಡೆ
ಮುಟ್ಟಲ್ಲ ಪಂಡ ಎಂಚಿನ ಇನಿ ಎಂಕ್ಲ ಇನಿ ಎಂಚಿನ ಆತನ ಐಕ ಪ್ರಧಾನ ಕಾರಣ ಅವು ಯಕ್ಷಗಾನ ಅಂತ ಪಂಪನೈಕ ಒವ್ವೇ ಸಂಶಯ ಇದ್ದಿ ಮಾತ್ರೆಗಳ ಉಡರ ಸಾರ ಸಾರ ಸೊಲ್ಮೆ ಸಂದ ಒಂದು ಎನ್ನ ರೆಡ್ಡ ಪಾತ್ರೆ ನೋಡ್ತಾವೆ ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಭಾರತ್. ಪೊರ್ಲ ಮನಸ್ಸಿಡು ಪೊರ್ಲ ಪಾತ್ರದ ಮೂಲಕ ಎಡ್ಡಪ್ಪು ಬ್ಯಾಕ್ ನಂಚಿನ ಡಾಕ್ಟರ್ ರಾಜೇಶ್ ಕೃಷ್ಣ ಆಳ್ವ ಮೇರೆಗೆ ಸೊಲ್ಮೇಲು ತುಳು ಯಕ್ಷ ಪ್ರಸಂಗದ ಸಾಹಿತ್ಯಗಳು ಪೊಳಬು ಪಟ್ಟನು ಬೊಕ್ಕ ತೂಪರಿಕೆ ಈ ಒಂಜಿ ಲೇಸುಡು ಇನಿ ನಮ್ಮೊಟ್ಟಿಗೆ ಮಲ್ಲಬಿನ್ನೆರದ ಉಪನಂಚಿನ ಕಡಪ ತಾಲೂಕದ ಉಪ ತಹಸೀಲ್ದಾರ್ ಆಯ್ನಂಚಿನ ಶ್ರೀಯುತ ಗೋಪಾಲ್ ಕೆ ಮೆರೆದು ಶುಭ ಹಾರೈಕೆ. ರತ್ನಾಕರ ಧೌತಪದಾಂ ಹಿಮಾಲಯ ಕಿರೀಟಿನಿ ಬ್ರಹ್ಮರಾಜರ್ಷಿ ರತ್ನಾಡ್ಯಾಂ ವಂದೇ ಭಾರತ ಮಾತರ ಅಪ್ಪೆ ಭರತ ಮಾತೆನ ಪದತಲ ಉತ್ತರದಗ್ಗ ಒಂದು ಗಡಿಟ್ ಕಾಪುನಂಚಿತ್ನ ಹುತಾತ್ಮರಾಯಿನ ಗಡಿನ ಕಾತೊಂದು ಪುನಂಚಿತ್ನ ನಿವೃತ್ತರಾಯಿನ ಯೋಧರಿಗೆ ನಮನ ಮನತೊಂದು ನೇಗಿಲ ಯೋಗಿಗೆ ನಮನ ಸಲ್ಲಿಸ ಒಂದು ಇವೊಂಜಿ ಪೊರ್ಲುದ ಲೇಸದ ಗುರಿಕಾರ್ಮೇನ ವಯಸ್ಸೈನ ಕೃಷ್ಣ ಶರ್ಮರೆ ಪೊಳಪು ಪಟ್ಟ್ಯರ ಬತ್ತಿನಂಚಿನ ಅತಿಥಿಲೆ ಅಂಚನೆ ಆ ವೇದಿಕೆ ಪುನ ಅತಿಥಿಲೆ ವೇದಿಕೆ ದುಂಬುಟ್ಟು ಪುನಃ ಮಾತ ಬಂದುಲೆ ಮೂಡ ಇಡೆ ಒಲಗೂರು ಸಬ್ಬಮ್ಮ ಗಡಿ ಹಿಡಿದೆ ಪಡ್ಡ ಇಡೆ ಮಾರಿಯಮ್ಮ ಗಡಿ ತೆನಕ ಇಡೆ ನೀಲೇಶ್ವರ ಬಡೆಕ ಇಡೆ ಬಾರ್ಕೂರು ಒಂದು ತುಳುನಾಡದ ವಿಶಾಲವಾಯಿನಂಚಿನ ಒಂದು ಗಡಿ ಪ್ರದೇಶ. ಈ ಗಡಿ ಪ್ರದೇಶಡು ನಮ್ಮ ತುಳು ಅಪ್ಪಿನ ಜಕ್ಕಿರಡು ಬಳತ್ತೊಂದಲ್ಲ ತುಳು ಭಾಷೆದ ಒರಿಪುಗು ಬೋಡಾದ ಪ್ರಯತ್ನ ಮಾಡ್ತೊಂದಿಲ್ಲ ಐನು ಒರಿಪುಡು ಸಂವಿಧಾನದ 18 ಪರಿಚಯದ ಸೇರಿಸೋಡು ಅನ್ನೋ ರೀತಿ ಭಾರಿ ಪ್ರಯತ್ನ ಒಂದು ಅವೇ ತೊಟ್ಟು ತುಳುತ ಒಂಜಿ ವಿಶೇಷತೆ ಒರಿಪಾರ ಬೋಡದ ಯಕ್ಷಗಾನ ರೂಪಕ್ಕೆ ಒಪ್ಪು ಅತಂದ ತುಳು ಸಾಹಿತ್ಯ ಕಮ್ಮಟಲೊಪ್ಪು ಈ ರೀತಿಯ ವಿಶೇಷವಾದ ಕಾರ್ಯಕ್ರಮಗಳನ್ನ ನಡಪವನ ಮೂಲಕ ತುಳುತ ಒಂಜಿ ಒಳಚಿಲಿಗೆ ನಮ್ಮ ಪೂರ ಪ್ರಯತ್ನ ಮಾಡ್ತೊಂದಿಲ್ಲ. ತುಳು ಪಂಡ ಒಂಜಿ ನಂಗೆ ಬಾರಿ ನಿಕಟವಾಯಿನಂಚಿನ ಒಂಜಿ ಭಾಷೆ ತುಳು ಭಾಷೆದ ಏತೇತಿ ಎಡ್ಡೆ ಶಬ್ದಲೆನ ಬಂಡಾರ ಉಂಡು ಕೆಂಡ ನಮ್ಮ ಇಲ್ಲಲಿನಿ ಒಂಜಿ ಬೆನ್ನೆರೆ ಬತ್ತಿ ಬೆಟ್ಟಿಗೆ ನಮ್ಮ ಜೋಕ್ಲಿಗೆ ವಾದನ ಸಂಸ್ಕಾರ ಕಲ್ಪದ ಅಂದ ಕೆಂಡ ಹಾಯಿ ಬುಕ್ಕ ಬಾಯಿ ಈ ರೆಡ್ ಪದೊಟ್ಟು ಒವ್ವೇ ಭಾವನಾತ್ಮಕವಾಯಿನ ಹೃದಯ ಸಂಬಂಧವಾಯಿನಂಚಿನ ಒಂಜಿ ಪರಿಕಲ್ಪನೆ ನಂಗೆ ಪಡೆಯರ ಸಾಧ್ಯ ಆಂಡ ತುಳುತ ವ್ಯಾಪ್ತಿ ನಮ್ಮ ಇಲ್ಲಡೆ ಬತ್ತಂದ ಬಿನ್ನೆರ ಬತ್ತಿ ಬೆಟ್ಟಿಗೆ ನಮಸ್ಕಾರ ಬಂದ ಅಡ್ಡ ಕೈ ಜೋಡಿಸ ಪೋನಾಗ ನಿಕ್ಲೆ ನನ್ನೂರ ಬಲೆ ಪಂಡದ ಪ್ರೀತಿ ಡಕ್ಲಿನ ಕಡಪಾವದು ಕೊರಪ ಅಪ್ಪಗ ನಮ್ಮ ಮಧ್ಯ ಬಾಂಧವ್ಯ ಬೆಳೆಯರ ಸಾಧ್ಯ ಉಂಟು. ಆ ಬಾಂಧವ್ಯ ಬೆಳೆ ಹೊಡೆದಂಡ ನಮ್ಮ ಮಾತೃಭಾಷೆ ಹೂವುಂಡ ಆ ಭಾಷೆದ ಒಂದು ತಿರುಳು ದಾಡಿಟ್ಟು ನಮ್ಮ ಬದುಕು ಕೆಲವೊಂಜಿ ಭಾಷೆಯಲ್ಲಿ ನಮ್ಮದೇ ತೊಂಡ ಆಂಗ್ಲ ಮಾಧ್ಯಮದ ಒಂಜಿ ಪ್ರಭಾವದ ದಾದಾತನಿಗೆ ನಮ್ಮನ್ನ ಇಲ್ಲಲಿನಿ ನೇಲೆ ಮೇರೆ ನೇಲ್ಯಪ್ಪೆ ಸಿದ್ಯಮೆ ಸಿದ್ಯಪ್ಪೆ ಮಾಮಿ ಸಮ್ಮಲೆ ಬಣ್ಣ ಪದ ಬಿಡ್ದು ಪೋತುಂಡು ಏರು ಬತ್ತಲ್ಲ ಅಂಕಲ್ ಆಂಟಿ ರಡ್ಡಿ ಪದ ಬಳಕೆ ಮಾಡ್ತೊಂದಲ್ಲ ನೇರದ ದಾದಾಪುನಕಿಂದ ನಂಗೆ ಸಂಬಂಧಲೇನ ಅರ್ಥ ಮಾಡ್ತೊಂದಿರ ಸಾಧ್ಯ ಆಪುಜಿ ಆಂಡ ತುಳು ಭಾಷೆದ ಒಂಜಿ ವ್ಯಾಪ್ತಿಡೆ ಉಪ್ಪು ನಂಚಿತ್ನ ಅಪ್ಪೆ ಅಮ್ಮೆ ಸಿದ್ಯಮ್ಮೆ ನೇಲ್ಯಮ್ಮೆ ಎಲ್ಯಮ್ಮೆ ಅತಂಡ ಎಲ್ಯಪ್ಪೆ ಮಲ್ಲಪ್ಪೆ ಪಂಡ ನಂಗೆ ಆ ಪದನು ಕೇನ್ನಗನೆ ಅರ್ಥ ಆಪುಂಡು. ಈ ಮಲ್ಲಪ್ಪೆ ಬಂಡ ಎನ್ನ ಅಮ್ಮೆ ಇರದು ಮಲ್ಲಾರೆ ಎಲ್ಯಪ್ಪೆ ಬಂಡ ಎನ್ನ ಅಮ್ಮೆ ಇರದು ಎಲ್ಯಾರೆ ನೇಲ್ಯಮ್ಮೆ ಬಂಡ ಎನ್ನ ಅಮ್ಮೆ ಇರದು ಮಲ್ಲಾರೆ ಈ ರೀತಿಯ ಪರಿಕಲ್ಪನೆಯನ್ನು ಮಾಡ್ತಾರೆ. ಅಂಚಿತ್ತು ಒಂಜಿ ನೈಜವಾಯಿನ ಒಂಜಿ ತುಳು ಭಾಷೆನ ಬೆಳೆಪವನ ಉದ್ದೇಶ ಇಂಚಿತ್ನ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ತಿದ್ದಾರೆ. ಸಮಯದ ಅಭಾವ ಐತನವರನ್ನು ಜಾಸ್ತಿ ಪಾತ್ಯಾರುಜಿ ಅಂಚಾದೆ ಈ ಒಂಜಿ ತುಳು ಭಾಷೆದ ಬಗ್ಗೆ ನಮ್ಮ ಏಪಲ ಗಮನ ಹರಿಸೋಡು ನಮ್ಮ ಇಲ್ಲಲೆ ಆಂಗ್ಲ ಮಾಧ್ಯಮಗ ಪೋಲೆ ಅಥವಾ ಒವೇ ಮಾಧ್ಯಮದ ಕಲ್ಪಲೆ ಅಂಡ ಇಲ್ಲಲೆ ನಮ್ಮ ಅಪ್ಪಮ್ಮಡ ಅಣ್ಣನ ಕಲ್ಡ ಮಾಮಿ ಸಮ್ಮಲೆಡ ಏಪಲ ತುಳು ಭಾಷೆಡೆ ಪಾತೆರ್ನ ಮೂಲಕ ತುಳು ಭಾಷೆದ ಒಂಜಿ ಅರ್ಥಗರ್ಭಿತವಾದ ವಿಚಾರವನ್ನು ತಿಳಿಯುವ ಮೂಲಕ ತುಳು ಭಾಷೆಗೆ ನಮ್ಮ ಗೌರವ ಕೊರಕವನ್ನು ಪಾತೆಯನ್ನು ಪಂಡೊಂದು ಈ ಸಂದರ್ಭದಲ್ಲಿ ನಾನು ಈ ಒಂಜಿ ಕಾರ್ಯಕ್ರಮವನ್ನು ಲೆಪ್ಪಡಾದೆ ಎರಡು ಪಾತ್ರ ಅವಕಾಶ ಮಾಡಿಕೊಂಡು ನಂಚಿತ್ನ ಸಂಯೋಜಕರಿಗೆ ಅಭಿನಂದನೆ ಪಂಡೊಂದು ಇನ್ನೆರಡು ಪಾತ್ರ ಮುಕ್ತೊಂದಲೆ. ಜೈ ಹಿಂದ್ ಜೈ ಭಾರತ್.
ಎಡ್ಡೆ ಮನಸ್ಸಿಡು ಪೊರ್ಲುದ ಲೇಸಿಗೆ ಶುಭಾರೇಗಿ ಮಲ್ತಿನ ಕಡಪದ ಉಪ ತಹಸೀಲ್ದಾರಿಗೆ ಗೌರವಪೂರ್ವಕ ಉಡಲ್ ದಿಂಜಿದಿ ಸೊಲ್ಮೇಲು ಬಂಧುಳೆ ಇತ್ತೆ ತುಳು ಯಕ್ಷ ಪ್ರಸಂಗದ ಸಾಹಿತ್ಯಗಳು ಈ ವಿಷಯಡು ಪಾತ್ರ ಒಳ್ಳೆರು ಪುದರ ಪೋಯಿನಂಚಿನ ಸಾಹಿತಿ ಬೊಕ್ಕ ಯಕ್ಷಗಾನದ ಅರ್ಥಧಾರಿಗಳು ಆಯ್ನಂಚಿನ ಶ್ರೀ ವೆಂಕಟರಾಮ ಭಟ್ ಸುಳ್ಯ ಅಂಬೇರು ವೇದಿಕೆದ ಮಿತ್ತಿತ್ತಿನ ಗುರುಕಾರರಾಯನ ಶರ್ಮೆರೆ ಉದಿಪನ ಮಲ್ತಿನ ಆಲ್ವೆಡೆ ಬೊಕ್ಕ ಮಾನಾದಿಗೆದ ಮಾತೆರೆಗಳ ಸೊಲ್ಮೆ ಸಂದಾದು ಎದುರಿತ್ತಿನ ಸಭಿಕೆರೆಗೆ ಮಾತಾ ಕೈ ಮುಗಿದು ರಡ್ಡು ಪಾತೆರ ಪಂಪ ಮೂಲು ಎನ್ನ ಪಾತೆರ ಎನ್ನ ಪಾತೆರಗೂ ಬಿರಿಪಾಡುನ ರಡ್ಡು ವಿಷಯ ಉಂಟು ಒಂಜಿದಾನೆ ಪಂಡೆ ಎದುರು ಕುಳ್ಳುದಿತ್ತಿನ ಎಲ್ಲೆಲ್ಲೇ ಜೋಕುಲು ಆಕ್ಲೆಗೆ ಎನ್ನ ಪಾತೆರ ಹಿಂಸೆಯ ಒಂದೇ ತೋಜುಂಡು ದಾಯಪಂಡ ಆಕ್ಲೆಗೆ ಇತ್ತಿನ ಪಾತೆರ ಹತ್ತು ಆಕ್ಲೆಗೆ ಓಳಾಂಡ ರಡ್ಡು ಪದ್ಯ ಪಂಡ ಅತ್ತಾಂಡ ಒಂಜಿ ವೇಷವತ್ತು ನಲಿತ್ತಿಂಡ ಆಕ್ಲೆಗೆ ಖುಷಿ ಆವತ್ತಂದೆ ಈ ವಿಚಾರ ಆಕ್ಲೆಗೆ ಪಣ್ಣವತ್ತು ಅಪ್ಪಗ ಏನ ಪಾತೆರೋಡ ಏನ ವೇದಿಕೆ ಇತ್ತಿನ ಒಂಜಿ ಆಜೆ ಹೆಣ್ಮ ಜನಕ್ಕೂ ಬಕ್ಕ ಎದುರಿಡಿತ್ತಿನ ಒಂಜಿ 4 ಜನಕ್ಕೂ ಆತೆ ಪಾತೆರೋಡ ಅಂಚಾದು ಹೆಚ್ಚಿಗೆ ಪಾತೆರೋಜಿ 2 ಗಂಟೆಗೆ ಮುಗಿಪೋಡಾವ ಏನ ಒಂಜಿ ಕರ್ತವ್ಯ ಎನ್ನ ಮಿತ್ತುಂಡು ಆ ಗೆರೆ ಕಡತದ ಯಾನ ಅಂಚಿಗೆ ಪೋಯರ ಬನ್ನಿ ತುಳು ಪನ್ಪಿನವು ಭಾರಿ ಪ್ರಾಕದ ಒಂಜಿ ಭಾಷೆ ಇಂಗ್ಲಿಷ್ ದುಂಬು ಮರಾಠಿ ಹಿಂದಿ ಭಾಷೆ ದುಂಬು ಪುಟ್ಟಿನ ಭಾಷೆ ನಮ್ಮ ತುಳು ಭಾಷೆಗೆ ಲಿಪಿ ಇಜ್ಜಿಂದ ಪಂಡದೊಂಜಿ ಇಂದಾಂಡು ಲಿಪಿ ಇಪ್ಪಾಡು ಇಜ್ಜಂದ ಇಪ್ಪಾಡು ಲಿಪಿ ಉಂಡು ಇಜ್ಜಂದ ಇಪ್ಪಾಡು ಅವು ಎಲ್ಲಿ ಆಪುಜ್ಜಿ ದಾಯ ಪಂಡ ಇಂಗ್ಲಿಷ್ಗಳ ಲಿಪಿ ಇಜ್ಜಿ ಇಂಗ್ಲಿಷ್ ಬರೀ ಪುಣ್ ರೋಮನ್ ಲಿಪಿ ಹಿಂದಿಗೆ ಲಿಪಿ ಇಜ್ಜಿ ಐನು ಬರೀ ಪುಣು ದೇವನಾಗರಿ ಲಿಪಿ ಅಂಚಾದ ಒಂಜಿ ಭಾಷೆಗೆ ಒಂಜಿ ಲಿಪಿ ಬೋಡು ಪಂಪಿನ ಉದಾಲ ಕಡ್ಡಾಯ ಲಿಪಿದಾಯ ಪಂಡ ಐನು ಬರೇ ರೈತಿನ ವಾ ಭಾಷೆಡ್ಲ ಬರೆಯೋಲೆ ವಾ ಲಿಪಿಟ್ಲ ಬರೆಯೋಲೆ ಅಂಚಾದ ಲಿಪಿ ಇಜ್ಜಿ ಪನ್ಪುನ ಒಂಜಿ ಭಾಷೆದ ಕೊರತೆ ಮಕ್ಕ ಭಾಷೆ ಬುಳೆಪುಣಿ ಎಂಚ ಪಂಡ ಇನ್ನು ಗಳಸಿನ ಲೆಕ್ಕ ನಮ್ಮ ಗಳಸೊಂದು ಪೋಯಿ ಲೆಕ್ಕ ಭಾಷೆ ಬುಳೆಪುಣಿ ಎಂಚ ಗಳಸೋಡು ಪಂಡ ಬೇತೆ ಬೇತೆ ಕ್ಷೇತ್ರೋಡು ಐನು ಗಳಸಂಡ ಭಾಷೆ ಹೆಚ್ಚಿಗೆ ಆಪ್ನೆ ತುಲೆ ದುಮ್ಮುಗ ಕ್ರಿಕೆಟ್ ಇಜ್ಜಾಂಡ್ ಬೊಕ್ಕ ಕ್ರಿಕೆಟ್ ಬತ್ತನು ಕ್ರಿಕೆಟ್ ಬಂದಾಗ ಕ್ರಿಕೆಟ್ ಕಮೆಂಟ್ರಿ ಬಣ್ಣೋಡಾಂಡ ಭಾಷೆ ಬುಳೆಯು ಕ್ಷೇತ್ರ ರಕ್ಷಕಿ ತುಲೆ ಎಸೆತ ಇಂದು ಮಾತ ಬತ್ತಂಡ ಅಂಚ ಹೊಸ ಹೊಸ ಕ್ಷೇತ್ರ ಬಂದಾಗ ಹೊಸ ಹೊಸ ವಿಷಯ ಬಂದಾಗ ಹೊಸ ಹೊಸ ಶಬ್ದಲು ಬೋಡಾಪುಂಡ ಅಂಚ ಹೊಸ ಶಬ್ದಲು ಇನ್ನು ನಾಡು ನಾವು ಒಂಜಿ ನಾನೊಂಜಿ ಹೊಸ ಶಬ್ದಲೇನು ಉಂಡು ಮಲ್ಪುನ ಈ ರೆಡ್ ಕೆಲಸ ಉಂಟು ಐನು ಹೆಚ್ಚು ಹೆಚ್ಚು ಮಲ್ತೊಂದು ಪೋಯಿ ಲೆಕ್ಕ ಏರು ಆ ವಿಷಯ ತೆರಿಯೋನು ಆಕ್ಲಿಗೆ ಇಂದು ಭಾರಿ ಸುಲಭಡು ಬರ್ಪು ಅವು ಪಡ ಇತ್ತೆ ಅನ್ನ ಪಾತೆರೋಡ ಆಯ್ನೆ ಯಕ್ಷಗಾನದ ವಿಷಯೋಡು ಅಂಡ ಯಕ್ಷಗಾನದ ವಿಷಯೋಡು ಪನ್ನಗೆ ಕೊಂಜಿ ನೆನಪಾಪುಂಡು ದಾನೆ ಪಂಡ ಶುದ್ಧವಾಯಿನ ಭಾಷೆ ಪಾತೆರೋನು ಏರು ಪಂಡ ಯಕ್ಷಗಾನದ ಕನ್ನಡ ತೂಲಿ ಸಾಹಿತ್ಯದ ಅಕ್ಲು ಉಪ್ಪಾಡು ಭಾಷಣ ಮಾಲ್ಪನ ಅಕ್ಲು ಉಪ್ಪಾಡು ಏರು ಬಡ್ಡ ಉಪ್ಪಾಡು ಆಕ್ಲ ಪಾತೆರ್ನಾಗ ಎಡೆಡೆಟ್ಟು ಒಂಜೊಂಜಿ ಇಂಗ್ಲಿಷ್ ಶಬ್ದನ ಅನ್ಯ ದೇಶೀಯ ಪದಕ್ಕುಲು ಬರ್ಪುಜಿಂದಿ ಅಂಡ ಕನ್ನಡ ಪಾತೆರು ಕನ್ನಡಡು ಅರ್ಥ ಪನ್ಪುನಕ್ಲು ಯಕ್ಷಗಾನದಕ್ಲು ಓಲಾಂಡ್ಲ ತತ್ತದು ಒಂಜಿ ಶಬ್ದ ಇಂಗ್ಲಿಷ್ದ ಮಿನಿ ಉಲಾಯಿ ಬತ್ರಂಡ ಅವು ಮಕ್ಕರ್ಗ ಕಾರಣ ಇಡೀ ಸಭೆ ತಗ್ಲು ತಿಳಿಪೇರು ಎಲ್ಲಿ ಜೋಕ್ಲೆಗ್ಲ ಗೊತ್ತಾಪುಂಡು ಇಂದು ದೇವಿ ಇಂಗ್ಲಿಷ್ ಶಬ್ದ ಪಣ್ಣು ದೇವಿ ಇಂಗ್ಲಿಷ್ ಶಬ್ದ ಪನ್ಪುಣ್ ಪಂಡ ಅವು ಮಕ್ಕರ್ಗ ಕಾರಣ ಅಪ್ಪ ತುಳುಟ್ಲ ಅಂಚನೆ ತುಳುಟ್ಟಾಂಡ್ಲ ಯಕ್ಷಗಾನ ಪ್ರಸಂಗ ಬಂದಾಗ ಇಟ್ಟು ಇಂಗ್ಲಿಷ್ ಶಬ್ದ ಒಂಜಿ ಬರೆಯರೆ ಬಲ್ಲಿ ಇತ್ತೆ ಕೇನ್ನಕ್ಲು ಉಂಡು ಇನ್ನು ಎಂಚಿನ ಪ್ರಸಂಗ ತುಳುತ್ತವ ಕನ್ನಡದವ ಅಂಚ ಬಂಡೆ ಇಂಚಿನವು ಕೋಟಿ ಚೆನ್ನೈ ತುಳು ಪ್ರಸಂಗನ ಕನ್ನಡ ಪ್ರಸಂಗನ ಪಂಡ್ಲೆವರು ಕೋಟಿ ಚೆನ್ನೈ ತುಳು ಅವೆಂಚ ತುಳು ಅಪ್ಪನಿಕ್ಕೆ ಕೋಟಿ ಚೆನ್ನೈ ಪ್ರಸಂಗ ಪುಸ್ತಕ ತುಳೆ ಅವು ಕನ್ನಡ ಪ್ರಸಂಗ ಅಪ್ಪ ದೇವಿ ಮಹಾತ್ಮೆ ಕನ್ನಡ ಪ್ರಸಂಗ ಅವೆಂಚ ಕನ್ನಡ ಪ್ರಸಂಗ ಅಪ್ಪನಿ ಕನ್ನಡ ಪ್ರಸಂಗನೋ ತುಳು ಪ್ರಸಂಗನೋ ಪಣ್ಪುನಿ ನಮ್ಮ ಇಂಚ ಗೊಬ್ಬು ಇನ್ನು ಪಣ್ಪುನಿ ಟಿಪ್ಪನ ಎತ್ತ ಅಂದೆ ಬೊಕ್ಕ ಇಂದು ಒಟ್ಟಾರೆ ವಿಷಯ ಉಡಿಪುನಿ ಅತ್ತು ಒಂಜಿ ಪ್ರಸಂಗ ಒಂಜಿ ಆಟು ವಾ ಭಾಷೆಡ್ ಬೋಡನ್ಲ ಗೊಬ್ಬೊಡಿ ಇನಿ ಎಂಚ ಗೊಬ್ಬು ಆರು ಪಣ್ಲೆ ಇನಿ ತುಳು ಯಕ್ಷಗಾನನ ಇನಿ ಕನ್ನಡ ಯಕ್ಷಗಾನ ಪಣ್ಲೆ ಪ್ರಸಂಗ ಪಣ್ಣ
ಅಪ್ಪಗ ದೇವಿ ಮಹಾತ್ಮೆ ಇಪ್ಪಾಡು, ಗದಾಯುದ್ಧ ಇಪ್ಪಾಡು, ಕರ್ಣಾರ್ಜುನ ಇಪ್ಪಾಡು, ಸುಧರ್ಮಕಾಲ ಇಪ್ಪಾಡು. ಇನಿ ಒಟ್ಟುಗೊಬ್ಬರು ಬಲ್ಲೆ ಅಂಚ ಅದು ಇನಿ ತುಳುಟ್ಟು ಸರಿ ಇನಿ ತುಳು ಸುಧನ್ವಾರ್ಜುನ ತುಳು ಪ್ರಸಂಗ ಎಲ್ಲೆಗವು ಕನ್ನಡ ಪ್ರಸಂಗ ಅಂಚ ಅದು ಭಾಷೆಗೊಬ್ಬರು ಪಂಪನವು ಬಹಳ ಮುಖ್ಯವಾಯಿನ. ಇತ್ತೆ ರಂಗಸ್ಥಳೋಡು ದೇವಿ ಬತ್ತಿಂದ ದೇವೇರು ಬತ್ತಿಂದ ಹೊರಕೊರ್ಪುನ ಇತ್ತಿಂದ ಅವು ತುಳು ಕನ್ನಡ ವರ ನಟುನಾಯೇ ಪಾಪದಾಯೇ ಅವರಿ ಬೇಲಿದಾಯ ಆಯ್ಕೆ ತುಳುಟ್ಟು ಪಾತೇವ್ರು ನೇಜಾಯಿ ದೇವಿಗೆ ತುಳುವರ್ ಪೂಜ ಕೃಷ್ಣಗೆ ತುಳುವರ್ ಪೂಜ ಅಪ್ಪ ಹೊರ ಕೊರಡಾಂಡ ಕನ್ನಡ ಓಡುಂದು ಉಂಡ ಅಪ್ಪ ಸಂಸ್ಕೃತ ಆಡು ಬನಾಡು ಅಂಚಾದ ಅಂಚ ಬನಾಡಿ ಒಂಜಿ ಮಾಧ್ಯಮ ಭಾಷೆ ಪಂಪಣ ಒಂಜಿ ಮಾಧ್ಯಮ ವಾ ಮಾಧ್ಯಮಡು ನಿಕ್ಲು ಆ ವಿಷಯವನ್ನು ಕೊರ್ಪಾರ ಇಟ್ಟುಪ್ಪುಂಡವು ಮೊಹಮ್ಮದ್ ಬಿನ್ ತುಗ್ಲಕ್ ಅವು ಗಿರೀಶ್ ಕಾರ್ನಾಡ್ ಕನ್ನಡ ಬರುತ್ತೆ ಹೌದಯ ಕನ್ನಡ ಬರೆಪಣೆ ತುಗ್ಲಕ್ ಕನ್ನಡ ಬರ್ಪಣ ಕೇನಿ ರಿಜ್ಜಿ ಆ ಮಾಧ್ಯಮಡು ಆಯೇ ಪಾತಿರೊಂದು ಪೋಪೆ ಏರಿಗೆ ಕನ್ನಡ ಜನಕ್ಕಳಿಗೆ ಅರ್ಥ ಅಂಚ ದೇವಿ ಅವಾರ್ಡ್ ಕೃಷ್ಣೆ ಅವಾರ್ಡ್ ರಾಮೆ ಅವಾರ್ಡ್ ಭೀಮೆ ಅವಾರ್ಡ್ ಆಯ ತುಳ್ಟ್ಲ ಪಾತೆರೊಳ್ಳಿ ಇಂಗ್ಲಿಷ್ಲ ಪಾತೆರೊಳಿ ಹಿಂದಿಡ್ಲ ಪಾತೆರೊಳಿ ಅಂಚ ವಾ ಮಾಧ್ಯಮೋಡು ವಾ ರೂಪೋಡು ವಾ ಭಾಷೆಡು ನಮ್ಮವೇನು ಕೊರಪ ಪಂಪಣವು ಮಾತ್ರ ಇಪ್ಪುನ ತಂದೆ ಬೊಕ್ಕ ಇನಿವವು ಪ್ರಸಂಗ ಅಂದಕ್ಕೆ ಅಪ್ಪಗ ಶುದ್ಧವಾಯಿನ ಒರಿ ಕೇಂಡರೆ ಅವು ಎಂಚ ತುಳುಟಿಂಚಿನ ಉಂಡಣ್ಣೆರೆ ಶಬ್ದ ಐಟಿ ಎಂಚ ಪೌರಾಣಿಕ ಪ್ರಸಂಗ ಮತ್ತ ಗೊಬ್ಬುನಿ ಎಂಚ ಐಕ್ ತಿಕ್ಕುಜ್ಜಿ ಶಬ್ದ ಅಂತ ತಿಕ್ಕಂದು ಆಂಡ ನಾಡ್ಲೆ ತಿಕ್ಕೊಂಡು ನಾಡಂದೆ ಕುಳ್ನವಳೆ ತಿಕ್ಕೊಂಡು ಬಂಡ ಇಂಚ ತಿಕ್ಕೊಂಡು ಕನ್ನಡ ಭಾಷೆ ತಿಕ್ಕೊಂಡು ಅಂಚನೆ ನಾಡದು ಬತ್ತಂದು ಗಳಸದ ಅವು ಸರಿಯಾಣ ಅಂಚನೆ ತುಳುಟ್ಲ ಮಲ್ಪಲೆ ಗಳಸ್ಲೆ ಇತ್ತೆ ಕೇಂಡೇರೆ ನಡ ಹೆಚ್ಚಿಗೆ ಮಲ್ಪ ಪಾಪ್ತೇರು ಜೀವಂಜಿ 2 ನಿಮಿಷ ಉಂತಾವೆ ಸಾರಥಿ ಪನ್ಪುನೆ ಕೆಂಚ ಪನ್ಪುನೆ ಗಾಡಿ ದೇವ್ರ ನಾಯ ಎಂದು ಪಣ್ಣೋಳಿ ಅತ್ತಂದೆ ಬೇತೆ ಎಂಚಿನ ಪನ್ಪುನೆ ಐಕೇನ ಕಂಡೆ ಕನ್ನಡ ಎಂಚ ಪನ್ಪಾರ ಬನ್ಲೆ ಸಾರಥಿ ಬಂಡ ಕನ್ನಡ ಸಾರಥಿ ಸಂಸ್ಕೃತ ಶಬ್ದ ಕನ್ನಡಗಾವು ತಮಿಳುಗಾವು ಮಲಯಾಳಂಗಾವು ಹಿಂದಿಗಾವು ತುಳುಕುದಾನೆ ಮೈಲಿಗೆ ಅಪ್ನಿ ಕನ್ನಡ ಸಂಸ್ಕೃತ ಬಂಡ ಸಂಸ್ಕೃತ ದಾಂತಿ ತುಳು ಪಾತೆರೊಳಿಯ ಎರಿಗಾನ್ಲ ಪುಸ್ತಕ ಆಕಾಶ ಭೂಮಿ ತುಳು ಸಂಸ್ಕೃತ ನಮ್ಮ ಪುದರ್ಲ್ ಮಾತ ರಾಜೇಶ ಕೃಷ್ಣ ಕೇಶವ ಗೋವಿಂದ ಮಾಧವ ಎಂಚಿನ ಸಂಸ್ಕೃತ ನಮ್ಮ ನಂಕ ಮೈಲಿಗೆ ಎತ್ತವು ಸಂಸ್ಕೃತ ಧಾರಾಳವಾದ ಉಪಯೋಗ ಮಲ್ಪೋಲಿ ಅಂಡ ವಾ ಸಂಸ್ಕೃತ ಶಬ್ದ ಉಪಯೋಗ ಮಲ್ಪೇರೆ ಬಲ್ಲಿ ಪಂಡ ಅವು ತುಳುಕು ದುನ್ನಾಪುನಂಚಿನ ಸಂಸ್ಕೃತ ಶಬ್ದ ಬೋಡ್ಚಿ ತುಳುಕು ದುನ್ನಾಪುನ ಸಂಸ್ಕೃತ ಶಬ್ದ ಪಂಡ ಅವು ಕೇಳ್ನಾಗ ಪ್ರತ್ಯೇಕವಾದ ತೋಜೆರೆ ಬಲ್ಲಿ ಅಂಚ ತೋಜುಂಡ ಅವು ಕೃತಕ ಹಾಪುಂಡು ಇತ್ತೆ ನಿಕ್ಕಲು ಕುಲ್ಲೊಂದು ಇಪ್ಪನಾಗ ಶಾಲ್ ಪಾಡೊಂದು ಆಲ್ಬೇರೆ ಶರ್ಮೇರ್ ಮಾತಿರಲ್ಲ ವೇದಿಕೆ ಮಿತ್ತು ಅವು ಕೃತಕ ತೋಜುಜ್ಜಿ ಇತ್ತೆ ಕಿರೀಟದಿ ಒಂದು ಬತ್ತು ಕುಲ್ಲೊಂಡೆ ಅಂಚ ತೋಜು ಅವು ಕೃತಕವಾದ ತೋಜುಂಡ ಅಂಚಾದ ಮಲ್ಲ ಮಲ್ಲ ಶಬ್ದೊಲಿನ ನಮ್ಮ ಬಳಕೆಡೆ ನಿತ್ಯ ಇಜ್ಜಂದಿನ ಶಬ್ದೊಲಿನ ಮಾತ ದೆತ್ತದ ಪಾಡಿಯರಡ ಅಪ್ಪಗ ಉದಾಹರಣೆ ಕೇಳುಂಡು ಪಂಡ ಒಂಚೂರು ಕೃತಕ ಕೇಳುಂಡು ತುಳು ಭಾಷೆದ ಕಮ್ಮೆನ ಪೋಪುಂಡು ಅವು ಪೋವಂದಿ ಲೆಕ್ಕ ಸುಲಭವಾದ ಬರ್ಪಿ ಲೆಕ್ಕ ಇತ್ತಿನ ತುಳು ಶಬ್ದೊಲಿನ ಪೆಜ್ಜದು ಅಜತ್ತದು ಪಡ್ಲಿ ಆತ ತುಳು ಎಡ್ಡೆ ಆಪುಂಡು ತುಳು ಭಾಷೆ ಪೌರಾಣಿಕ ಪ್ರಸಂಗಗೂ ಒರ್ಗುಂಡು ಅಂಚ ವರ್ಗಾವನ ಕೆಲಸನು ಮಲ್ಪುಡಾಯಿನಿ ಏರು ಪಂಡ ಕಲಾವಿದರು ವಾ ಕಲಾವಿದರು ತುಳುತ್ತ ಕಲಾವಿದರು ಬೇತೆ ಏರ್ಲೋ ಮಲ್ಪನ ಆತ್ಮ ಬಡಗ ತಿಟ್ಟದಕ್ಲೆನ ಪಂಡ ಹಾಕ್ಲಿಕ್ಕೆ ಬಲ್ಲಿ ಇದಾಯ ಪಂಡ ಹಾಕ್ಲಿನ ಭಾಷೆ ತುಳುವತ್ತು ಇತ್ತ ಹೈಕು ಒಂಜಿ ಕೆಲಸ ಮಲ್ಪೊಳಿದಾನೆ ಪಂಡ ನಮ್ಮ ಮೇಳದಕ್ಕಳು ಉಳ್ಳೇರು ಒಂಜಿ ಆಜಾಜಿ ಮೇಳ ನಾಲ್ ಮೇಳ ಇತ್ತನಕ್ಲೆಡ ಪಂಡ್ಲೆ ಒಂಜಿ ಮೇಳದಕ್ಕಳು ಪೂರ್ತಿ ತುಳುಟ್ಟೇ ಗೊಬ್ಬಾಡು ಅಂಚ ಇನ್ ಕೇನಾಡು ನಿಕ್ಲಿಗೆ ತುಳುಟ್ಟು ಬೋಡ ಕನ್ನಡ ಬೋಡ ತುಳುಟ್ಟು ಮಲ್ಪು ಕನ ಬಾರಿ ಎಡ್ಡೆ ಮಲ್ಪೇರು ಮುಕ್ಳು ಪಂಡದು ಒಂಚೂರು ಪ್ರಮೋಷನ್ ಮಲ್ಪೋಡು ಅಂಚ ಮಲ್ತಂಡ ಒಂಜಿ ಮೇಳ ತುಳು ಪ್ರಸಂಗನೇ ಗೊಬ್ಬಾಡು ತುಳುಟ್ಟೇ ಪ್ರಸಂಗ ಗೊಬ್ಬಾಡು ಅಪ್ಪಗ ದೇವಿ ಮಹಾತ್ಮೆ ಇತ್ತಿಂದ ಆತನ ಗದಾಯುದ್ಧ ಇತ್ತಿಂದ ಇನ್ ತುಳುಕು ಬರೆ ಅಂದಾರೆ ಏತ್ ಜನ ಉಳ್ಳೇರು ಬರೆದು ಕೊರ್ಪನಕ್ಲು ಖಂಡಿತ ಬರೆದು ಕೊರ್ಪೇರು ಬರೆದು ಏತ್ ಪೊರ್ತು ಬೋಡೈ ಒಂಜಿ ಬಾರೋಡ ಅಪ್ಪುಂಡ ಅಂಚ ಮಲ್ತಂಡ ತುಳು ಭಾಷೆದ ಬುಳಿಚಿಲಾಯರ ಸಾಧ್ಯ ಉಂಡು ಅಂಚ ತುಳು ಭಾಷೆಡು ಯಕ್ಷಗಾನ ಪ್ರಸಂಗ ಬರುಳು
ಒಂಜಿ ರೆಡ್ ಮಾತ್ರ ಉದಾಹರಣೆ ಪನ್ಪೆ ಸರ್ಪಾಸ್ತ್ರ ಕನ್ನಡದ ಸರ್ಪಾಸ್ತ್ರ ಪನ್ಪೇರು ತುಳುಟ್ಲ ಸರ್ಪಾಸ್ತ್ರ ಒಂದು ಪಣೋಲಿ ಸಂಸ್ಕೃತ ಶಬ್ದ ಬೋಂಚಿ ನಿಕ್ಲಿಗೆ ಅಚ್ಚ ತುಳುಟೆ ಬೋಡು ಪಣ್ಣಿ ಮರಿ ಪಗರಿ ಅಗ್ನಿಯಾಸ್ತ್ರ ತೂಪಗರಿ ಸೂಪಗರಿ ಪರ್ಣಶಾಲೆ ತಪ್ಪಿಲ್ಲು ಸಪ್ಪಿಲ್ಲು ಇರೆತ್ತಿಲ್ಲು ಇಂಚ ನೂದು ಶಬ್ದಗಳು ಏತೇತೋ ಶಬ್ದಗಳೇನು ಉಂಡು ಮಲ್ಪೊಳಿ ಅಥವಾ ಇತ್ತಿನ ಶಬ್ದಗಳೇನು ನಾಡದ ಅಜತ್ತದ ಪೆಜ್ಜುದಾಡಿಗೆ ಪಾಡದ ಒಮ್ಮರು ಲೆಕ್ಕ ಮಲ್ಪೊಳಿ ಇಂಚ ಮಲ್ತಿಂದ ತುಳು ಪ್ರಸಂಗ ಅತ್ತು ತುಳು ಭಾಷೆಯ ಪ್ರಸಂಗ ಅಂಚ ಮಾತ ಪ್ರವಣಾಂಕ ಪ್ರಸಂಗಲ್ನ ಕೊರುಳಿ ಐತ ಕುರಿತು ಒಂಜಿ ಪ್ರತ್ಯೇಕವಾಯಿನ ಕಮ್ಮಟ ಮಲ್ತುಂಡ ಆ ಸಂದರ್ಭಗಳು ಪಾತೇರಿಯರ ಮಸ್ತ್ ವಿಷಯ ಉಂಟು ಐನು ಮಲ್ಲ ವಿಚಾರ ವಿನಿಮಯ ಮಲ್ಪೊಲಿ ತುಳು ತೆರೀನಾಕ್ಲು ಕೆಲವು ಜನ ಸೇರೋಡು ಬಾಕಿತ್ನಾಕ್ಲ ಬರೋಡು ವಿಚಾರ ವಿನಿಮಯ ಮಲ್ಪೋಡು ಪ್ರಶ್ನೆಯನ್ನು ಕೇಳೋಡು ಉತ್ತರ ಪಡೆಯೋಣಡು ಒಂಜಿ ಮಲ್ಲ ವಿಚಾರ ವಿನಿಮಯ ಆವೋಡು ನಮ್ಮ ಜ್ಞಾನ ಶಕ್ತಿ ಬುಳೆಯೋಡು ಈ ವಿಷಯೋಡುದಾದ ಮಲ್ಪೊಲಿ ಪಂಡ ಆಲೋಚನೆ ಬರೋಡು ಅಂಚಾದ ಅಂಚ ನಡಪಡಂದು ಪಣಪೆ ನಾನ ತುಳುಟು ಪ್ರಸಂಗ ಉಂಡು ನಿಕ್ಲು ಮಾತ ತೂಡು ಎಲ್ಲ ಒಂದು ಪ್ರಸಂಗ ಕಡೆ ಆಪನಾಡೆ ಮುಟ್ಟ ತೂಪೆ ಅಂಚ ನಿಕ್ಲಿನ ಮಾತು ಸ್ವಲ್ಪ ಇತ್ತು ವೇದಿಕೆ ಡಿತ್ತು ನಕ್ಲಿನ ಪೆರಪ್ಪರ ಮಲ್ತೊಂದು ಎನ್ನ ರಡ್ಡು ಪಾತ್ರೆಗೂ ಕಡೆ ಮಲ್ಪೆ ತುಳು ಫೌಂಡೇಶನ್ ದಕ್ಲೆಲ್ಲ ಬೊಕ್ಕರ ನೆನಪು ಮಲ್ತೊಂಪೆ ಮಾತೆರೆಗ್ಲ ಸ್ವಲ್ಪ ಯಕ್ಷ ಪ್ರಸಂಗದ ಸಾಹಿತ್ಯ ಎಂಚ ಮೌಲ್ಯಯುತವಾದ ಬೋಡು ತುಳು ಭಾಷೆಯನ್ನು ಎಂಚ ಒರಿಪೋಡು ಪಣಪನ ಆಶಯನ್ನು ನಮ್ಮೆದುರು ಪಣ ತೋಜೈನ ಶ್ರೀಯುತ ವೆಂಕಟರಾಮ ಭಟ್ ಸುಳ್ಯ ಮೇರೆಗೆ ಗೌರವಪೂರ್ವಕ ಸೊಲ್ಮೇಲು ಈ ಒಂಜಿ ಲೇಸದ ಗುರುಕರ್ಮ ವಹಿಸುన్నారు ಶ್ರೀ ಸುಬ್ರಹ್ಮಣ್ಯ ಮಠ ಎಜುಕೇಶನ್ ಸೊಸೈಟಿ ರಿಜಿಸ್ಟರ್ಡ್ ಸುಬ್ರಹ್ಮಣ್ಯ ದೆತ್ತ ಕಾರ್ಯಂತರ ಆಯ್ನಂಚಿನ ಶ್ರೀ ಕೃಷ್ಣ ಶರ್ಮ ಬೇರು ಇತ್ತೆ ಕೃಷ್ಣ ಶರ್ಮ ಬೇರಿದ್ದು ಗುರುಕರ್ಮದ ಪಾದರ ಸ್ಥಳ ಸಾನ್ನಿಧ್ಯ ಗೋಪಾಲಕೃಷ್ಣ ದೇವರಿಗೆ ಮನಸ್ಸ ವಂದಿಸಾವಣಿಸು ಒಂಜಿ ರೆಡ್ಡೇ ಪಾತೆರ ಜಾಸ್ತಿ ಪಾತೆರುಜಿ ಮಾತೃಭಾಷೆ ಹವ್ಯಕ ಕನ್ನಡ ಅಂಚಾಯಿ ಕಾರಣ ತುಳು ಫ್ಲೂಯೆನ್ಸಿ ಇಲ್ಲ ಅಂದರೆ ಅದು ನಿರರ್ಗಳ ಹೊತ್ತು ಬರ್ಪುಜಿ ಅಂಡ್ಲ ಒಂಜಿ ರೆಡ್ಡು ಪಾತೆರಾತೆ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ನಮ್ಮ ಅಂತ ಇನ್ನು ಸೇರ್ತಾ ತುಳು ಯಕ್ಷ ಪ್ರಸಂಗೋಟು ಸಾಹಿತ್ಯಗಳು ಪಂಡಿತ ನಮ್ಮ ವೆಂಕಟರಾಮ ಅವರು ಪೊರ್ಲೋಟು ಪಾತೇರಿಯರು ಒಂಜಿ ರೆಡ್ಡು ಪಾತೆರ ಅತ್ಯಂತ ಪೊರ್ಲೋಟು ಪಾತೇರಿಯರು ಅಂಚನೆ ದೀಪ ಬೆಳಗಿಸಿ ಉದ್ಘಾಟನೆ ಮಾಡ್ತಿನಾರು ನಮ್ಮ ಎಂಕಲನ ಊರುತಾರು ಬಜೆಡ್ಕತಾರು ರಾಜೇಶ್ ಕೃಷ್ಣ ಆಳ್ವ ಎಂಕಲನ ನೆರೆಕೆರೆ ಎಂದು ಮಾಡ್ಬೋದು ಅಂಚನೆ ಬಹಳ ಆತ್ಮೀಯರು ಎನ್ನ ಪಲಾಯೇ ಆರೆಗೆ ಮಾಸ್ಟಾತಿತ್ತೇರು ಜಲ ಒಂಜಿ ಸಂಬಂಧ ಎಂಕ್ಲೆಗೆ ಬೊಕ್ಕ ತುಳುತ ಬಗ್ಗೆ ವಿಶೇಷವಾಯಿನ ಅಭಿಮಾನ ಅರಿವು ಈ ದಿನ ವಿಶೇಷ ಬಂಡ ಒಂಜಿ ಯಕ್ಷಗಾನಲ ಒಟ್ಟು ಕಾಲಮಿತಿದ ಯಕ್ಷಗಾನ ಅವು ಬರೆಯುವುದ ಬಿಲ್ಲೆ ಎಂದು ಕವಿರತ್ನ ಕಾಳಿದಾಸ ಈ ಒಂಜಿ ಪ್ರಸಂಗಲ ನಮ್ಮ ಯಕ್ಷಗಾನದ ಭಾಗವತರಾಯಿನಂಚಿನ ಎಂಬರು ಪ್ರಶಾಂತ ರೈಯಾರು ಒಂಜಿ ಮಲ್ಪೆ ಆನ ನೇತೃತ್ವ ಮಲ್ಪೇರ ಉಳ್ಳೇರು ಅಂಚ ಈ ಒಂಜಿ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಆವಡು ಈ ಕಾರ್ಯಕ್ರಮದ ಮಾಂತ ವೇದಿಕೆ ಹಿಡಿದಿನ ಗಣ್ಯರಿಗೆ ನಮ್ಮ ಆಡಳಿತ ಮಂಡಳಿ ಪರವಾದ ವಿಶೇಷವಾದ ಅಭಿನಂದನೆ ಬೊಕ್ಕ ಈ ಮೀಡಿಯಾ ತುಳು ಆಕಳೆಗೆಲ್ಲ ವಿಶೇಷವಾದ ಅಭಿನಂದನೆ ಉಂಡೆಗಳನ್ನ ಶಾಲೆತ ಪರವತ್ತು ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಆತು ಮುಳ್ಪ ಈ ಸ್ಟೇಜ್ ಇಟ್ಟು ಕಾರ್ಯಕ್ರಮ ನಡೆಯವಾಡು ಅತ್ಯಂತ ಪುಲ್ಲುತೊಂಜಿ ಕಾರ್ಯಕ್ರಮ ಬರೆಯುವುದ ಬಿಲ್ಲೆವು ಪೌರಾಣಿಕ ಪ್ರಸಂಗ ಕವಿರತ್ನ ಕಾಳಿದಾಸ ಮಲ್ಪಿನ ಪ್ರಸಂಗ ತುಳುಟು ಮಲ್ಪನ ಅಂಚನೆ ನಮ್ಮ ಊರು ತಕ್ಕಳು ಬತ್ತಿರು ಸುಮಾರು ಜನ ಇಂದ ನಾಟಕ ಆಟನ ತುಯ್ಯಾರ ನಾಟಕ ಸಭಾಂದು ತುಂಬಿತ್ತನ ಇತ್ತೆ ಆಟ ಯಕ್ಷಗಾನ ಪ್ರಸಂಗದ ಮೇಳ ಅಂದಾಯಿನ ಅಂಚ ಮಲಮಲ ಕಲಾವಿದರು ಪ್ರಶಾಂತ ರೈ ಪುತ್ತೂರು ಪ್ರಶಾಂತ ಸೀಕಿ ಪ್ರಜ್ವಲ್ ಕುಮಾರ್ ಸುಂದರ ಬಂಗಾಡಿ ರಾಜೇಶ್ ನಿಟ್ಟೆ ಭುವನ್ ಮಂಗಳೂರು ವಿಶ್ವನಾಥ್ ಪದ್ಮಂಜ ಬುಕ್ಕಾಕ್ಲಿನ ಕೂಟ ತಕ್ಕಂತ ಉಳ್ಳೇರು ಪ್ರಸಂಗ ಅತ್ಯಂತ ಪೊಲ್ಲುಟು ಮೂಡಿತು ಬರ್ಪನ ಒಂದು ವಿಶ್ವಾಸ ನಂಕೊಂಡು ಈ ರೀತಿಯಲ್ಲಿ ಕಾರ್ಯಕ್ರಮದಿಂದ ಯಶಸ್ವಿಯಾಗಲಿ ಅಂತ ನಮ್ಮ ಆಡಳಿತ ಮಂಡಳಿ ಪರವಾಗಿ ವಿಶೇಷವಾಗಿ ಮತ್ತೊಮ್ಮೆ ಪ್ರಾರ್ಥನೆ ಮಾಡಿಕೊಂಡು ಮಾತಿಂದ ವಿರಮಿಸ್ತೇನೆ. ಎಲ್ರಿಗೂ ವಂದನೆಗಳು. ಜೈ ಹಿಂದ್.
ಎಡ್ಡೆ ಮನಸ್ಸಿಡು ಪೊರ್ಲ ಪಾತೆರ ಪಡೆದು ಗುರ್ಕಾರ್ಮೆಗ್ ಗಣತೆ ಕಣತೆ ಕೊರ್ನಂಚಿನ ಶ್ರೀ ಕೃಷ್ಣ ಶರ್ಮ ಬೆರೆಗು ಉಡಲ್ ದಿಂಜಿ ಸೊಲ್ಮೇಲು ಲೇಸದ ಆಕೆಯರಿಗೂ ಧನ್ಯವಾದ ಸಮರ್ಪಣೆ ಮುಂದೇನು ನಡಪದ ಕೊರ್ರೆಲ್ಲರೂ ವೇದವ್ಯಾಸ ವಿದ್ಯಾಲಯ ಬಿಲಿನಿಲಯದ ಮುಖ್ಯಸ್ಥರಾಯಿನ ಶ್ರೀಯುತ ಪ್ರಶಾಂತ್ ಬಿ ಎಂಬೇರು ಮುಳ್ಪತ ಸ್ಥಳ ಆರಾಧ್ಯ ದೇವರಾಯನಂಚಿತ್ತಿನ ಶ್ರೀ ಗೋಪಾಲಕೃಷ್ಣ ದೇವರಿಗೆ ಮನಸಾರೆ ವಂದಿಸುವಂತು ಅಂಚನೆ ಸುಬ್ರಹ್ಮಣ್ಯ ಮಠಾಧೀಶರಾಯನಂಚಿತ್ತಿನ ಶ್ರೀ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿನ ಪಾದಕಮಲಗೂ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸುವಂತು ಶ್ರೀ ಸುಬ್ರಹ್ಮಣ್ಯ ಮಠ ಎಜುಕೇಷನ್ ಸೊಸೈಟಿ ರಿಜಿಸ್ಟರ್ಡ್ ಸುಬ್ರಹ್ಮಣ್ಯ ಶ್ರೀ ಗೋಪಾಲಕೃಷ್ಣ ಪ್ರೌಢಶಾಲೆ ಬಿಲಿನೆಲೆ ಶ್ರೀ ವೇದವ್ಯಾಸ ವಿದ್ಯಾಲಯ ಬಿಲಿನೆಲೆ ಬೊಕ್ಕ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಒಟ್ಟು ಸೇರಿಗೆಡೆ ತುಳು ಯಕ್ಷ ಪ್ರಸಂಗದ ಸಾಹಿತ್ಯಗಳು ಕೊಳಬು ಪಟ್ಟಣ ಬೊಕ್ಕ ತೂಪರಿಕೆ ಇವಂಜಿ ಕಾರ್ಯಕ್ರಮದ ಕೊನೆಯ ಹಂತಡು ನಮ್ಮ ಮಾಂತ ಸೇರುಂತುಲ್ಲ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಗುರುಕಾರ್ಮೆನ್ನು ವಹಿಸಿದ್ದಾರೆ ಶ್ರೀ ಕೃಷ್ಣ ಶರ್ಮಾ ಕಾರ್ಯಾಂತೇರೆ ಶ್ರೀ ಸುಬ್ರಹ್ಮಣ್ಯ ಮಠ ಎಜುಕೇಷನ್ ಸೊಸೈಟಿ ರಿಜಿಸ್ಟರ್ಡ್ ಸುಬ್ರಹ್ಮಣ್ಯ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮಸ್ತ್ ಸಹಕಾರ ಆಡಳಿತ ಮಂಡಳಿ ಇರ್ತು ನಂಗೆ ದೆಪ್ಪಾತ್ ಕೊಡ್ತೇವೆ ಆರೆಗೆ ಈ ಕಾರ್ಯಕ್ರಮದ ಪರವಾದ ಪ್ರೀತಿತ ಸೊಲ್ಮೇಲೆ ಅಂಚನೆ ಈ ಕಾರ್ಯಕ್ರಮದ ಉದ್ದೀಪನ ಮಂತನರು ಶ್ರೀ ರಾಜೇಶ್ ಕೃಷ್ಣ ಆಲ್ವಾ ನಿರ್ದೇಶಕರು ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಇವರಿಗೆ ಕೂಡ ಈ ಕಾರ್ಯಕ್ರಮದ ಪರವಾದ ಪ್ರೀತಿದ ಸೊಲ್ಮೇಲೆ ಅಂಚನೆ ಈ ಕಾರ್ಯಕ್ರಮ ಮಲ್ಲ ಬಿನ್ನೆರಾತ ನಮ್ಮೊಟ್ಟಿಗೆ ಸೇರ್ನಾರು ಶ್ರೀ ಗೋಪಾಲಕ್ಕೆ ಉಪ ತಹಶೀಲ್ದಾರ್ ಕಡಬ ತಾಲೂಕು ಇವರೆಲ್ಲ ಈ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಲೆ ಅಂಚನೆ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಕೊಳಬು ಪಟ್ಟಣರು ಯಕ್ಷಗಾನ ಸಾಹಿತ್ಯದ ಬಗ್ಗೆ ನಂಗೆ ತಿರುಪಾತ್ ಕೊರ್ನಾರು ಶ್ರೀ ವೆಂಕಟರಾಮ್ ಭಟ್ ಸುಲ್ಯ ಸಾಹಿತ್ಯ ಬುಕ್ಕ ಯಕ್ಷಗಾನ ಅರ್ಥಧಾರಿಳು ಇವರೆಲ್ಲ ಈ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಲೆ ಅಂಚನೆ ಈ ಕಾರ್ಯಕ್ರಮ ನಮ್ಮ ಜೊತೆ ಸೇರೋಣರು ಪ್ರಮೋದ್ ಸಂಚಾಲಕರು ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಇವರೆಲ್ಲ ಈ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಲೆ ಅಂಚನೆ ಈ ಕಾರ್ಯಕ್ರಮ ನಮ್ಮೊಟ್ಟು ಸೇರೊಂದಿತ್ತಿನಾರು ಹರಿಪ್ರಸಾದ್ ರಾಯ್ ಕಾರ್ಯಾಂತರು ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಇವರೆಲ್ಲ ಈ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಲೆ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಇಪ್ಪನಾರು ಶ್ರೀ ಸತ್ಯಶಂಕರ್ ಭಟ್ ಮುಖ್ಯೋಪಾಧ್ಯಾಯರು ಶ್ರೀ ಗೋಪಾಲಕೃಷ್ಣ ಪ್ರೌಢಶಾಲೆ ಬಿಲಿನೆಲೆ ಇವರೆಲ್ಲ ಈ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಲೆ ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ನಮಗೆ ಮಸ್ತ್ ಸಹಕಾರ ಕೊರ್ನಾಗಲೇ ನಮ್ಮ ವಿದ್ಯಾಸಂಸ್ಥೆದ ಆಡಳಿತ ಮಂಡಳಿ ಶ್ರೀ ಸುಬ್ರಹ್ಮಣ್ಯ ಮಠ ಎಜುಕೇಷನ್ ಸೊಸೈಟಿ ರಿಜಿಸ್ಟರ್ಡ್ ಸುಬ್ರಹ್ಮಣ್ಯ ಮುಳ್ತ ಅಧ್ಯಕ್ಷರು ಪದಾಧಿಕಾರಿ ಮಾಂತರಿಗಳ ನಮ್ಮ ಈ ಕಾರ್ಯಕ್ರಮದ ಪರವಾದ ಪ್ರೀತಿದ ಸೊಲ್ಮೇಲೆಯನ್ನು ಸಂಧಾವಂದೊಳ್ಳೆ ಅಂಚನೆ ಈ ಕಾರ್ಯಕ್ರಮದ ಸೇರಿನಂಚಿನ ಮಾಂತ ಯಕ್ಷ ಕಲಾಭಿಮಾನಿಗಳ ಈ ಕಾರ್ಯಕ್ರಮದ ಪರವಾದ ಪ್ರೀತಿದ ಸೊಲ್ಮೇಲೆಯನ್ನು ಸಂಧಾವಂದೊಳ್ಳೆ ಅಂಚನೆ ಈ ಕಾರ್ಯಕ್ರಮ ಸೇರಿನಂಚಿನ ರೆಡ್ ಸಂಸ್ಥಿತ ಶಿಕ್ಷಕೇತರ ವೃಂದದವರಿಗೆ ಅಂಚನೆ ಪ್ರೀತಿದ ವಿದ್ಯಾರ್ಥಿಗಳಿಗೆ ಅಡುಗೆ ಸಿಬ್ಬಂದಿಗಳಿಗೆ ವಾಹನ ಚಾಲಕರಿಗೆ ಅಂಚನೆ ಈ ಕಾರ್ಯಕ್ರಮ ಲೈವ್ ಆತ ತೋಜ್ಪಾಂತ ಕೊರೊಂದಿಪ್ಪನಗಳು ತುಳುನಾಡು ವಾರ್ತೆದ ಮೀಡಿಯಾದಗಳಿಗೆ ಅಂಚನೆ ಧ್ವನಿ ಮತ್ತು ಬೆಳಕಡು ಸಹಕಾರ ಕೊರೊಂದಿತ್ತಿನಾರು ಪ್ರೀತಂ ಬಿಲಿನೆಲೆ ಕಾರ್ಯಕ್ರಮದ ನಿರೂಪಣೆಯನ್ನು ಕೊರ್ಲುಡು ಮಂತ್ರಿನಂಚಿನ ದಿನೇಶ್ ಕುಂದರ್ ಸರ್ ಇವರೆಲ್ಲ ಈ ಕಾರ್ಯಕ್ರಮದ ಪರವಾದ ಪ್ರೀತಿದ ಸೊಲ್ಮೇಲೆ ಸರ್ ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರೊಂದಿತ್ತಿನ ಮಾಂತರೆಗಳ ಪ್ರೀತಿದ ಸೊಲ್ಮೇಲೆಯನ್ನು ಸಂಧಾವಂದೊಳ್ಳೆ ಮಾತ ಬಿನ್ನೆರೆಗಳ ಸಾಕರ ಕೊನ್ನಂಚಿನ ಸರ್ವೇರೆಗಳ ಉಡಲ್ ದಿಂಜಿದಿ ಸೊಲ್ಮೆ ಸಂದಿತ ಮಲ್ತಿಂಚಿನ ಈರೆಗಳ ಸೊಲ್ಮೆ ಸಂದ ಒಂದು ಈ ಒಂಜಿ ಲೇಸದ ಸಭಾ ಕಾರ್ಯಕ್ರಮನು ಇಡಗು ಮುಗಿತೊಂದಿಲ್ಲ ನನ್ನ ದುಂಬುಗು ಉಂದುವೆ ಚಾವಾಡಿಡು ಬರವುದ ಬಿಲೆ ಪಂಪಿನ ಯಕ್ಷಗಾನ ನಡ್ಪೆರುಂಡು ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಈ ಒಂಜಿ ಯಕ್ಷಗಾನ ತೂದು ಪೋಡು ಪಂಡದು ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ ವಂದನೆಗಳು. ಜೈ ತುಳುನಾಡು. ಈಗ ಎಲ್ಲ ವಿದ್ಯಾರ್ಥಿಗಳಿಗೆ 5 ನಿಮಿಷದ ವಿರಾಮ, ಒಮ್ಮೆ ಹೊರಗೋಗಿ ಬರ್ಬೋದು.
Hello, hello, hello. Check 1 2 3 1 2 3. Hello, hello, hello. Hello, hello, hello. Hello, hello, hello. Hello, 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 hello. Hello, hello, hello.
ಮೋನೆದ ಸ್ವಾಮಿಗಿರೆನ ಪಾದ ಸುಗಿಪುವೆ ಪಾದ ಸುಗಿಪುವೆ ಆ ಆ ಆ ಆನೆ ಮುನಿದ ಸ್ವಾಮಿ ಇರೆನ ಪಾದ ಸುಗಿಪುವೆ ಕೇನು ದಿನ ಎಟ್ಟೆಂದಿನ ಕೊರುಂದು ನಟ್ಟುವೆ ಕೇನು ದಿನ ಎಟ್ಟೆಂದಿನ ಕೊರುಂದು ನಟ್ಟುವೆ ಆನೆ ಮೋನೆದ ಸ್ವಾಮಿ ಇರನ ಪಾದ ಸುಗಿಪುವೆ ಕೇನ ದಿನ ಎಟ್ಟಂತಿ ನೆನಪುರೊಂದು ನಟ್ಟುವೆ ಗುಂಬು ಪೂಜೆನ ಕೈಗೊನು ಗನದುಲ್ಲಯಿ ಈ ಮಲ್ಲಯಿ ನಂಬಿನಾಕ್ಲಿಗೆ ಇಂದು ಕೊರ್ಪಿನ ಮಲ್ಲಮೈ ಮೆದ ಕರ್ತಯೇ ನಂಬಿನಾಕ್ಲಿಗೆ ಇಂಬು ಕೊರ್ಪಿನ ಮಲ್ಲಮೈ ಮೆದ ಕರ್ತಯೇ ಆನೆ ಮೋನೆದ ಸ್ವಾಮಿ ಇರೆ ಪಾದ ಸುಗಿಪುವೆ ಪಾದ ಸುಗಿಪುವೆ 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 ಗಜಮುಖ ಗಣಪತಿ ಆ ಆ ಆ ಅಪ್ಪೆ ಭಗವತಿಗೆ ಪುಣ್ಯ ಬೂರ್ದು ಸಕಲ ದೇವರನ್ನು ಸ್ಮರಿಸದು ಒಪ್ಪಿವಾವೆ ಈ ಕಥೆನ ಭಕ್ತಿ ಭಾವ
ಪರಮ ಪಾವನ ಕಾಶಿ ಪುರುಟು ಗಿಂಜಿಗೇನದ ಮುಂದಿಲೆ ಕುಟುಡು ನಂಜಿ ದಾಂತಿ ಪೇರ ಮನಸದ ಅರಸುಲಾನಿ ಈ ಲೋಕಡು ಏತ ದಿನ ಬಿಟ್ಟು ಏತ ದಿನ ಬದುಕಿಯೇ ಪನ್ಪುನವು ಮುಖ್ಯ ಎಂಚ ಬದುಕಿಯೇ ಇದು ವಿಶೇಷ ತುಯ್ಯನ ಪರಮ ಭಾವಯನಾಯಿನಂಚಿನ ಕಾಶಿ ಕ್ಷೇತ್ರ ಒಳ್ಳೆಗುಡ್ಡೆದ ದೇವರೇ ಈ ಕ್ಷೇತ್ರ ನೆಲೆ ಉಂಟು ಹಿಡಿದಾದವರನಿ ಈ ಕ್ಷೇತ್ರ ಪನ್ಪುನವು ಪಾವಿತ್ರ್ಯತೆಯನ್ನು ಪಡೆಗೊಂಡು ಹತ್ತು ಮಾತ್ರ ಹತ್ತು ಮಲ್ತಿಂಚಿನ ಪಾಪನು ಕಳೆವನ್ನಂಚಿನ ಪರಮ ಭಾವನೆಯಾಯಿನಂಚಿನ ಗಂಗೆ ಪರಿಪುನಂಚಿನ ಪುಣ್ಯತುದೇವ ಒಂದು ಕೇಣಿನ ಅಣ್ಣ ಓಲುಂಡು ಒಂದು ಕೇಣಿನ ಅವು ಕಾಶಿಡ ಪರಿಪುನೆ ಅವೇತೋ ಜನಕುಲು ಬರ್ತದೆ ತಮ್ಮ ಮಲ್ತನಂಚಿನ ಪಾಪನು ಬಾಯಶ್ಚಿತ್ತದ ಮೂಲಕವಾದ ಈ ತುದಟ್ಟು ಮೀದೆ ಬದುಕನ್ನು ಸಾರ್ಥಕ್ಯ ಮಂತೊಂಡೇರಿಂದ ಬರಪುನೇಟ ವಿಶೇಷತೆ ಅತ್ತೆ ನರಮನಿ ಆಯ್ನೆಯ ತಪ್ಪು ಮಲ್ಪುನವು ವಿಶೇಷತೆ ಅತ್ತೆ ಮಲ್ತನಂಚಿನ ತಪ್ಪುನು ತಿದ್ದನೆ ಏರು ಬದುಕುವೇನ ಆಯೆ ಮಾತ್ರ ಈ ಪುಣ್ಯ ನದಿಟ್ಟ ಎಡ್ಡೆ ಕ್ಷೇತ್ರ ಸಂದರ್ಶನ ಮಲ್ತದ ಆ ಮೂಲಕವಾದ ಬದುಕು ಸರಿಯಾಯರ ಉಂಡು ಏಪಲ ಪಾಪ ಪ್ರಜ್ಞೆ ಮನ್ಪುನವು ನಮ್ಮ ಮನಸ್ಸನ್ನು ಕಾಡೊಡುಗೆ ಶರೀರ ಮನ್ಪುನವು ಕೇವಲ ఆయన ಮಾನಸಿಕವಾಯಿನ ಸ್ಥಿಮಿತಕ್ಕೆ ಒಳಗಾದಿಪ್ಪೋಡು ಬುದ್ಧಿದ ಕೈಟ್ ಮನಸ್ಸನ ಕೊರಡಾತತ್ತದ ನರಮನಿ ಮನಸ್ಸನ ಕೈಟ್ ಬುದ್ಧಿನ ಕೊರಿಯ ನಾಡ ಬದುಕ ಮನ್ಪುನವು ವಿಚಿತ್ರವಾದಿಪ್ಪೆರ ಸಾಧ್ಯತೆ ಉಂಡು ಇದೇ ಈ ಪರಮ ಭಾವನೆಯಾಯಿನಂಚಿನ ಕಾಶಿ ಕ್ಷೇತ್ರ ಒಂಜಿ ಸ್ವತಂತ್ರವಾಯಿನ ರಾಷ್ಟ್ರವಾದಿ ಮೇಲೆ ಒಂದುಂಡು ಒವೇ ರೀತಿಯ ಆಳ್ವಿಕೆಲ್ಲ ಈ ಕ್ಷೇತ್ರಕ್ಕೂ ಸಂಬಂಧಪಡುಜಿ ಆಂಡ ನೆಕ್ಕ ಅರಸು ಯಾರೆಂದ ಕೇಂಡ ಕಾಶಿ ವಿಶ್ವನಾಥನೇ ಅರಸು ಆದಲ್ಲಿ ಎಂಕಲ ಮಾತ ಊರುಡ ಇನ್ನು ಕಾಪುನಕ್ಲಿಂದ ಎಣ್ಣೊಂದು ಇನಿ ಮುಟ್ಟ ಆಳ್ವಿಕೆನ ಮಲ್ತೊಂದುಲ್ಲ ಒಂಜಿ ರೀತಿಯ ಮನಸ್ಸಿಗೆ ಸಮಾಧಾನ ಸಂತೋಷ ಆಡಳಿತ ಪೂರ ಪೊರ್ಲುಡುಂಟು ಆಂಡ ಬದುಕದ ಬಗ್ಗೆ ನಮ್ಮ ಯೋಚನೆ ಮನ್ಪುಡೆ ಎಂಚ ಸುರೂಕಾದ ನಮ್ಮ ಇಲ್ಲದ ಸಂಸಾರದ ಬಗ್ಗೆ ನಮ್ಮ ಯೋಚನೆ ಮನ್ಪುಡು ಸಂಸಾರ ಸರಿ ಇತ್ತನ ಮಾತ್ರ ಅತ್ತ ಇಲ್ಲ ಸರಿ ಇತ್ತನ ಊರು ಸರಿ ಮನ್ಪೇರ ಸಾಧ್ಯತೆ ಅಲ್ಲ ಎನ್ನ ಬಗ್ಗೆ ಯಾನು ಯೋಚನೆ ಮಂತ್ರ ಸತ್ಕುಲ ಪ್ರಸೂತೆ ಆಯಿನಂಚಿನ ಬೊಣ್ಣಾರ್ತಿನಲ್ಲಿ ತಂದು ಬರ್ತದೆ ಮದಿಮೆ ಬನ್ಪುನವು ಆದಾಂಡು ಐಕ್ಯ ಸರಿಯಾದೆ ಸದ್ಧುಣಿ ಆಯಿನಂಚಿನ ಎನ್ನಕ್ಕೆ ಮಗಳೊರ್ತಿ ಪುಟ್ಟದವೆ ವಿದ್ಯಾದರೆ ಪನ್ಪುನಂಚಿನ ಬುಧರ ನದಿ ಇದು ಬಾರಿ ಪೊರ್ಲುಡು ತಾಂಕೊಂದು ಬತ್ತೆ ಈ ಪೊನ್ನಳ ಜೀವನ ಪಂಡೆ ಎಂಚ ಎಲ್ಲೆಪ್ಪುನಗ ಅಪ್ಪೆಮ್ಮನ ಆಶ್ರಯಡು ಜೋಕುಲು ಬಲೆಪ್ಪ ಐನೆಡ್ದು ಬುಕ್ಕ ಕಂಡನೆಯನ ಆಶ್ರಯಡು ಐನೆಡ್ದು ಬುಕ್ಕ ಜೋಕುಲು ಆಶ್ರಯಡು ಇಂದು ಪೂರ ಎಂಚಿನ ಕೆಲವು ಜನ ಬೇಲಿಂದಿ ಎನ್ನಿಯೊಂದೇರು ಅತ್ತು ಎಡ್ಡೆ ಕೃಷಿಗೆ ಒಂಜಿ ಕೃಷಿ ಮಲ್ಪೇನಾಡ ಆ ಕೃಷಿ ಸರಿಯಾದಿಪ್ಪಡು ನಾಡ ಬೇಲಿ ಪನ್ಪುನ ಅವಶ್ಯಕತೆ ಉಂಡು ಇಂದು ಪೊಣ್ಣು ಜೋಕುಲೆಗೆ ಬೇಲಿ ಅತ್ತು ಬದುಕದ ರಕ್ಷಣೆ ಎಂದು ಎನ್ನಿಯೋನುಡಿಗೆ ಅಂಚನೆ ಬಾರಿ ಬಲ್ಲೆ ಬಲ್ಲೆ ಆದವತ್ತರಂಚಿನ ಆಲೆಗೆ ಸರಿಯಾಯಿನ ವಿದ್ಯಾಭ್ಯಾಸನು ಕೊರತೆ ಬಾರಿ ಪೊಣ್ಣುಡು ಬಲತ್ತೊಂದುಲ್ಲವೇ ಅಂಡ ವಿಷಯ ಒತ್ತು ಎನ್ನ ಬದುಕದ ಬಗ್ಗೆ ಯಾನು ಯೋಚನೆ ಮನ್ಪುನೆ ಬದಿಮೆ ಆಂಡು ಜೋಕುಲಾಂಡು ಆಂಡ ಆ ಬಾಲೆ ಒಂಜಿ ಮದಿಮೆ ಮನ್ಪುನ ಕರ್ತವ್ಯ ಅಮ್ಮೆ ಅದು ಎನ್ನ ಕರ್ತವ್ಯ ಅಂದ ಐನ ಬಗ್ಗೆಲ್ಲ ಯಾನು ಯೋಚನೆ ಮನ್ಪುದಾನಗ ಅಲ್ಲ ಈ ಪಣ ಮನ್ಪುನ ಉದಿರ್ತದೆ ವಿದ್ಯಾಭ್ಯಾಸ ಕಲ್ತನಂಚಿನ ಆಲೆ ಸರಿಯಾಯಿನ ಒಂಜಿ ಆಣನು
ಪಂಡ ಇಂಚ ವಾದೋಡು ಸೋಲ್ಪೈನಂಚಿನ ಮದಿಮೆ ಅಪ್ಪೆ ಅಪ್ಪಾಜಿ ಇಂದು ಬಂಡಾಗ ಅಪ್ಪಗಾಂಡ ಮೆತ್ತ ಅರ್ಥ ಬೇತೆ ಬೇತೆ ಉಂಡು ಬದುಕುಡು ಏಪಲ ಒಂಜಿ ಖಂಡನೆ ಒಯ್ದೇನು ಮದಿಮೆ ಓಡುವುದಾಂಡ ಐ ಎಂಚೆ ಪಡು ಬರ್ಪಣ ಯೋಚನೆ ಪಣ್ಣು ಜೋಕ್ಲೆಗೆ ಬರ್ತಂಡ ಇಂಚಿನ ವಿಷಯಗಳು ಪೂರ ದಯೆ ಅಪ್ಪೆ ಮಗ ತೆರಿ ಪೂಜಿಯಿಂದ ಕೆಲವು ಸಮಯಡು ಕೆಲವು ವಿಷಯಗಳನ್ನು ಜೋಕುಲು ಬಂಡಲ ನಮ್ಮ ಕೇನೋಲಿಗೆ ಅಂಡ ಆಲು ಪಂಡನ ಪಾತೆರಗು ಮಣ್ಣನೇನು ಕೊರ್ದು ಬೇತೆ ಬೇತೆ ದಿಕ್ಕಡ್ದು ಆಣು ಜೋಕುಲು ಬತ್ತೇರಿ ಆಂಡ ದಾನ ಮನ್ಪುಣೆ ಏರ್ಲ ಗೆಲುವು ಪನ್ಪುಣಕ್ಲಾದಿ ನಮಗೆ ಎನ್ನ ಮಗಲ್ನ ಮದಿಮೇನೆ ಇಂಚ ಮನ್ಪುಣೆ ನೆತ್ತ ಬಗ್ಗೆನೇ ಯಾನು ಆಲೋಚನೆ ಮಂತೊಂದಿಲ್ಲ ಮಂತ್ರಿ ಶೇಖರನಲ್ಲಿ ಒಂಜಿ ಇಸಾಯನು ಪರೋಡು ಬೀರೆ ತಂಗೋದ ಕುಮುದ ಪ್ರಿಯನಿ ಮೆರಬಿ ಬಿರ್ದೆಡು ಗೂಡುಡೋ ಪೂರ ಅರಸು ಬಾರಿ ತಾಂಗನೆ ಕೊರುವೆ ಗೇನದ ನಡಿಡು ಆಯೇ ಕುಮುದ ಪ್ರಿಯೇ ಮಂತ್ರಿ ಅಕ್ಕ ಸಡತು ನಗ ಮೆಲ್ಕುರನ್ ಚಿತ್ರ ಸೂರ್ಯ ಲೆಕ್ಕ ಇತ್ತರನ್ ಚಿತ್ರ ಈರ್ನಮೋನೆ ಕಲೆ ರಹಿತ ಅದು ದಾದಾಂಡ ಬುದ್ಧಿ ದಾಯತೆ ಅನಿರಬಲ್ಲಿಯೇ ಮಂತ್ರಿಲೇ ಯೋಚನೆ ಮನ್ಪುನೆ ಉಗತ್ತು ತುಯರ ನಮ್ಮ ಕಾಶಿ ಕ್ಷೇತ್ರ ವಿಶೇಷವಾಯಿನ ಪರಮ ಪುಣ್ಯವಾಯಿನ ಕ್ಷೇತ್ರ ಈ ಕ್ಷೇತ್ರಡು ಯಾವೇತೋ ಜನ ಬರ್ಪೇರೆ ತನ್ನ ಪಾಪನು ಆತನ ಮನಸ್ಸದ ಇಷ್ಟಾರ್ಥಲೇನ ಆ ದೇವೇರ್ನಲ್ಪ ಬಂಡೊಂದು ಆ ಮೂಲಕವಾದ ಒಂಜಿ ಪರಿಹಾರ ನಕಲು ನಾಡುವೆ ಆಂಡ ಎನ್ನ ಅವಸ್ಥೆನು ಸರಿಯಾದ ತುಯ್ಯರ ಮಂತ್ರಿಲಾಯಿನಂಚಿನ ಈರ್ನ ಮಂತ್ರಾಲೋಚನದ ಸರಸ್ವತಿಯಾದ ಆಡಳಿತ ಮನಪು ನಾವು ಪೊರ್ಲುಡಾಂಡಲ ಉಂಡು ಆಂಡ ಎನ್ನ ಬದುಕದ ಬಗ್ಗೆ ಯಾನ ಆಲೋಚನೆ ಮನಪುನೆ ಏಪಲ ಮಾನಸಿಕವಾದ ಚಿಂತೆ ಪನಪು ನಾವು ಒರಿಯಾಗ ಬತ್ತನ ನಾಂಡ ಆಯ ಆಡಳಿತ ಮನಪೇರ ಸರಿಯಾದ ಸಾಧ್ಯ ಉಂಡ ಸಾಧ್ಯಾಪುಜಿ ಯತೆ ಬತ್ತನಾಂಡ ದಾಲಾಲ್ ಪರ್ಲ ಮನಸ್ಸೇ ಬರ್ಪುಜಿ ಆಂಡ ಆ ಯತೆನು ದೂರ ಮನ್ಪಡುವುದಾಂಡ ಬುಕ್ಕೊರಿಯಡ ನಮ್ಮ ವಿಷಯನು ಪಂಡು ನೋಡಿಗೆ ಏನಾಲ ಜನಟ್ಟ ಪಂಡೊಂಡ ಮನಸ್ಸದ ಒಂಚೂರು ಬೇನೆ ಕಮ್ಮಿ ಆಪುಡು ಆತೆ ಅಂಡ ಒಂಜಿ ಕೆಲವು ಜನಟ್ಟ ಪಂಡು ನಾಡ ಓ ಆಯನ ಇಂಚಗೆ ಎಂದು ಬುಕ್ಕೊರಿಯಡ ಪನ್ಪುನ ಕುಲ್ಲೆ ಎದುರುಡು ಮಾತೇರ್ಲ ಅಂಚೇನೆ ಸ್ವಾಮಿ ದಗ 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 ತೆಲಿಪೇರು ಉಲ ಹಿಡ್ದು ಇದಲೈ ಬಗ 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 ಬತ್ತೊಲ್ಲಿಪುನು ದಾದಾಲ್ಪುನು ಮಲ್ಲೆ ಪರಿಸ್ಥಿತಿ ಅಂಚನೆ ಲೋಕೋ ಭಿನ್ನ ರುಚಿ ಎಂದು ತೆರಿನಕ್ಲು ಬಂತೀರು ಇತ್ತ ಅವತ್ತು ಎನ್ನ ಸಂಸಾರದಲ್ಲ ಎನ್ನ ಮನಸ್ಸುದಲ್ಲ ಎನ್ನ ಊರುದಲ್ಲ ಇಸೆಯನು ಪಟ್ಟೋನಿಯರೆ ಸರಿಯಾಯಿನ ಒಂಜಿ ನರಮನಿಯರು ಎಂದು ಕೇಳಿದ ನಾಂಡ ಅವು ಈರು ಮಂತ್ರಿಲು ಅವು ಲೋಕೋಡೆ ಉಂಡು ಎಂಚ ವೀರ್ಯವ ಬಲ್ಲೆಡೆ ವೀರನಾಗು ದರೆಗಳು ನಾನಾ ಚಮತ್ಕೃತ ಬಲ್ಲೆಡೆ ಮಂತ್ರಿಯಾಗು ಮಂತ್ರಿ ಬಂಪುನ ಇಪ್ಪುನ ಐಕ್ಯ ಅರಸು ಆಯ್ನ ఆయన పరిహారం అల్పున్నే మంత్రి ఆయన ఆయన కర్తవ్య ಮತ್ತೆ ಎಂಚ ಅಂಚಿನ ಪರಿಸ್ಥಿತಿ ಇಂಚಿನಾಯನೊಟ್ಟಿಗೆ ನಮ್ಮ ಪೊಣ್ಣು ನಮ್ಮ ಪೊಣ್ಣ ಬಂದ ಕಾಶಿದ ವಿಶ್ವವಿದ್ಯಾನಿಲಯದ ಕಲ್ತನ ಪೊಣ್ಣಾಲು ಕಾಶಿ ಕ್ಷೇತ್ರ ಐಟ್ಲ ಓಲು ಜೋಕುಲು ಕಲ್ತೆರ್ನಲ್ಲ ಇಲ್ಲದ ಸುರೂತ ಪಾಠ ಉಂಡ ತಪ್ಪೆನ ಆ ಪಾಠದ ಮೂಲಕವಾದೇ ಅಲ್ಲ ಬಲಪುನ ಬಲೈಕೆ ಗೊತ್ತಾಪುಂಡಿಗೆ ಮನೆ ತಾನು ಮೊದಲ ಪಾಠಶಾಲೆ ಜನನಿ ತಾನು ಮೊದಲ ಗುರುವು ಜನನಿಯಿಂದ ಪಾಠ ಕಲಿತ ಜನರು ಧನ್ಯರು ಅತ್ತ ವಿದ್ಯೆ ಪನಪುನ ಸಂಸ್ಕಾರ ಪನಪುನ ಶುರುವಾಪಣೆ ಒಲ್ಪಡ್ದೆ ಇಲ್ಲ ನಡೆದು ಅಪ್ಪೆರ್ದು ಅತ್ತ ಅಂಚಿನ ಅಪ್ಪೆ ಬೆದ್ದಿನಂಚಿನ ಬಾಲ ಎಡ್ಡ ಸಂಸ್ಕಾರನೇ ಕೊರ್ನಂಚಿನ ಪೊಣ್ಣು ಇನಿ ಪಾನು ಒಂಜಿ ವಿಷಯನು ಪನೊಂದುಲ್ಲ ನನಗೆ ಆಲೆಗೆ
ಸರಿಯಾಯಿನ ಅಣಿಯೇರೆಂದು ಕೇಂಡ ವಿದ್ಯಾಭ್ಯಾಸಡು ವಿಶೇಷವಾಯಿನ ಪ್ರಾಧಾನ್ಯತೆ ಓಡಾಲೆ ಅದು ಮಾತ್ರ ತಂದೆ ತಾನು ಮಂಡಿಸೈನಂಚಿನ ಒವ್ವ ಒಂಜಿ ವಿಷಯದ ಬಗ್ಗೆ ಸರಿಯಾದ ವಾದಿಸೇರೆ ತೆರಿಯೋಡಿಗೆ ಅಂಚಿನ ಆಣಗೋಡಿಗೆ ಇದು ಒಲ್ಪಡ್ದು ನಾಡ್ನೆ ಈರೆ ತೂಯ್ಜರ ಏತು ಜನ ಬತ್ತು ಹೋಯ್ನೆ ಒಂಜಿ ರಡ್ಡು ಜನನ ಯಾನಂಚ ಮಲ್ಪೆ ಯಾನಿಂಚ ಮಲ್ಪೆ ಏನಾಂಡಲ ಆಂಡ ಅಪ್ಪಗಂಡ ಎನ್ನ ಮಗಳಿಗೆ ಮದಿಮೆ ಈರ್ಲ ಇಜ್ಜಂದ ಇತ್ತಿರುವಾಗ ಎಂಕುನ್ನ ಮಗಳಿಗೆ ಒಂಜಿ ಮದಿಮೆ ಇಜ್ಜಂದಲೆ ಕಾವಂದೇರೆ ಇತ್ತೆಯ ಆಲೋಚನೆ ಅಂದ ಬರವುದ ಬಿಲೆ ಬಂಡ ದಾದ ಎಂಚಿನವು ಒಂಜಿ 100-200 ಜೋಕಲೆಗೆ ವಿದ್ಯೆ ಕಲ್ಪಾವು ನಾವು ಬರವುದ ಬಿಲೆ ಅತ್ತ ಅಕ್ಕಲೆಗೆ ಅಸನ ವಸನ ವಸತಿ ಧರ್ಮಗೂ ಕೊರತು ಅಕ್ಕಲೆಗೆ ಒಂಜಿ ಸಭ್ಯ ನಾಗರಿಕರಾದ ಮಲ್ಪನವುಲ ಬರವುದ ಬಿಲೆ ಬರವುದ ಬಿಲೆ ಜೋಕುಲು ಕಲ್ತನ ಚಿತ್ರ ವಿದ್ಯೆಡು ಪ್ರಬುದ್ಧರಾಯಿ ಬುಕ್ಕ ತಾನು ಕಲ್ತನ ವಿದ್ಯೆದ ಪರಿಣಾಮಡು ಅಪ್ಪಮ್ಮನ ಮನಸ್ಸಿಗೆ ಬೇಜಾರಾವನ್ ಲೆಕ್ಕ ವ್ಯವಹಾರ ಮಲ್ಪುನವೇ ನಿಜವಾಯಿನ ಬರವುದ ಬಿಲೆ ವಿಷಯ ಗೊತ್ತಾಡತ್ತೆ ಉದರ್ ಕೊನರಿಯರೆ ಎಂಚಲಾಪುನ್ ಅಪ್ಪಮ್ಮಗ ಬುದರ್ ಕೊನರಿಯರ ಬೇತೆ ಏತ್ ಹಾಳು ಬೇಲೆ ಮಲ್ತದಲ್ಲ ಉದರ್ ಕೊನರೋಲಿ ಕೆಲವು ಜನ ಕಿಂಚೆಪ್ಪುಡು ಓ ಆಯನ ಮಗೆಗೆ ಅಥವಾ ಓ ಆಯನ ಮಗಳಿಗೆ ಕೆಲವು ಜೋಕ್ಲೆಡ್ ಅಂಚತ್ತು ಓ ಆ ಬಾಲೆದ ಅಮ್ಮೆಗೆ ಅವು ಬಾಲೆದ ಅಪ್ಪೆಗೆ ಅವು ಇಸೆ ಬರೋಡು ಅಪಗನ್ನ ಅಂದ ಅಂಚಿನ ಸಂಸ್ಕಾರಡು ಬುಲೆಯಿನ ಚಿತ್ರ ರಾಜಕುಮಾರಿ ವಿದ್ಯಾಧರೆ ಇನಿಕ್ಕಾನಗ ಪಂಡಿನ ಪಾತೆರ ಏನನು ವಾದೊಡಿಯರು ಸೋಪಾಯ ಅಂಚಿನ ಅನ ಮದಿಮೆ ಅಪ್ಪನೆ పొన్నాయినాలెగు అంచిన అపేక్ష ఉండుందండవు తప్పత్తు అత్తప్ప దాయి ಗೊತ್ತುಂಡಿ పొన్నులైన జీవనం ఎల్లియ కోటెదోల అయితలేక అకల్న భద్రతను అకలు మల్తొన్నవు సరి ఆండ పరిణామ దాని అప్పుడు ಗೊತ್ತುండి ಮುಂದಷ್ಟಾಯನ ಆಪುಜೇರು ಮುಟ್ಟಲೆ ದಯ ಬರ್ಪುಜಿ ಅಂತ ಅಪ್ಪನು ಕಡೆ ಐಕೆ ನಮ್ಮ ಓಲಾಲ್ ನಾಡುಂದೈ ಇತೆ ಓಲಾಲ್ ಬಿಡ್ಚಾ ಈರೋರ ಮಣಿಪಂದ ಕುಲ್ಲಮ್ಮ ಅಂಗೈಡಿ ಬೊಲ್ಲೆ ಇದ್ದೀವಿ ಒಂದು ಊರಿಡಿಕ ಸಿಗತ್ತನೆ ಈಗ ನಾಟಕ ಅಂಚಾಪುಜ ಮೇಲೆ ಅಂಚಾಡ ಒಕ್ಕಂಡಿ ನಾವು ಓಲು ಎಂಚ ಏಪ ವಂದನೆ ತಳಿಸದು ತಾಪರುವೆ ಯೋಜನೆ ಮಲ್ಪಡಿ ಬಂಗದಾಯಿ ಯೋಚನೆ ಮಲ್ಪಡೆ ಬಂಗದಾಯಿ ಪೊಲ್ಲಿ ಕೈ ತುಂಡೋ ನಾಡು ನಿದಾಯೆ ಊರಿ ನಾಡು ಊರಿಡಿ ಮಲ್ಲಭಾಗ್ಯನೇ ಇರೆನ ಎನ್ನ ಮಗಟನೆ ಮಲ್ಪಾವೆ ಪಂಡೆ ಎನ್ನ ಮಗಟನೆ ಮಲ್ಪಾವೆ ಪಂಡೆ ವಂದನೆ ಸಲ್ಲಿಸಾದೆ ಸರಿಯಾದ ಇನಿ ಮುಟ್ಟಾಯ ಅನಕೇನಾಯಿ ದಾಯೆ ಕೇನು ನಂಚಿನ ಇಸಾಯಿರಡ ಉಂಡು ಎಂಕ ಪಿಲಕ್ಕೈದ ಮಾಯನದ ಲೆಕ್ಕ ಇಸೇನು ಉದ್ದ ವೈಪುನ ಕ್ರಮ ಬರ್ಚಪ್ಪ ಎನ್ನ ಟಾಟಾ ಡಾಡಾನ ಅಂದ ಈರ್ನ ಮಗಲೆಗೆ ಕಂಡನಿ ಓಡಾಯಿ ಅಂದು ಐಕಿ ಇರಿ ಎತ್ತದೆಪ್ಪು ಅಂದು ಊರು ಕಾಶಿ ಅರಸು ಈರು ಎಂಚಂದು ಕೇಂದ ಸೂರ್ಯದೇವರನ್ನ ಕೈಟ್ಟು ಸೂಟೆ ಕೊರಲೆಕ್ಕ ಅಂದು ಮಾತಾಡ್ಲವಂತೆ
ರಾಜಕುಮಾರಿನ ಗುಣ ಸ್ವಭಾವಕ್ಕೆ ಬೇತ ಪ್ರಮಾಣ ಪತ್ರ ಬೋಡುಂದೇ ಅಂದಪ್ಪ ಆನು ನಮ್ಮಡನೆ ಉಂಟು ಅಂದ ಅಂತ ಹತ್ತು ವಿದ್ಯಾ ಸಂಪನ್ನೆ ಈರು ನೆಕ್ಕಪುರ ಎತ್ತದೆ ಪುಣ್ಣ ಈರೇಗ ಬೋಡಾದು ಯಾನೊಂಜಿ ಬಂಗವರೊಂದುಲ್ಲೆ ಎನ್ನ ಜೀವನ ಗಂಧದ ಕೊರಡದ ಲೆಕ್ಕ ಆನಿಡ್ದಿನಿ ಮುಟ್ಟೆ ಅಂತ ಅರೆಪ್ಪುಣ ದಾಯೆ ಐಕ್ ಮಾಡದತ್ತ ಈರಲ್ಲಿ ಎತ್ತದ ಬನ್ನೆತ್ತೆ ಈರ್ನ ಜೀವನ ಎಡ್ಡೆ ಅವು ಈರಿ ಎಡ್ಡೆ ಅಂದ ಈರ್ನ ಕೈಗಿರ್ತ ನುಪ್ಪುತ್ತಿದ್ದಾನೆ ಎಂಕುಲೆ ಎಡ್ಡೆ ಲೆಕ್ಕ ಬುದ್ಧಿ ಇದು ಇಂಚ ಬೋಡು ಏಪಲ ಅದೇ ಏಪಲ ಅರಸು ಆದ ಮೇರೆ ಪುನಾಯಕ ಇಂಚಿನ ಅರಸುನ ಕೈ ತಿರ್ತದೆ ಆಡಿದ್ದು ಜೀವನ ನಾನು ತಂದುಲ್ಲ ಪನ್ಪುನೆ ಇನ್ನು 4 ಜನ ಪನ್ಪೋ ಅವು ಅವು ಎಂಕ್ಲಿಗೆ ಹೆಮ್ಮೆ ಅತ್ತ ಇದೇ ಈರ್ನ ಮಗಳಿಗೆ ಕಂಡನೆ ಅತ್ತ ಅಂದು ವಾದೋಡು ಕಲ್ಪುಣ ಅಂದೇ ಏಪಲ ಉಂಡತಿ ಆನ ಏತ್ ಕಲ್ತದೆ ಪನ್ಪುಣ ಮುಖ್ಯ ಅತ್ತು ಆಯ ಪೊಣ್ಣನೊಟ್ಟಿಗೆ ಎಂಚ ಉಲ್ಲೆ ಸಂಸಾರಡು ಅವು ಮುಖ್ಯ ಆದುಂಡು ಇತ್ತಾಗ ಕಣ್ಣನಿ ಬಿಡಿದ್ಯಾ ಇನ್ನೊಕ್ಲು ಪೂರ ಬುಡದಿ ಕಲ್ತನತೆ ಕಣ್ಣನಿ ಕಲ್ತನ ಇಲ್ಲನ ಅಂತಿಪ್ಪೊಡು ನಿಜಪ್ಪ ಅತ್ತು ಕಣ್ಣನಿ ಕಲ್ತನತೆ ಬುಡದಿಲ್ಲ ಕಲ್ತನಾಲುಲ್ಲ ಮಾನಸಿಕವಾದ ಒಂಜಾದ ಪೊಡು ಅಪಗಂಡ ತ್ರಿಕರಣ ಪೂರ್ವಕವಾದ ಕಾಯೇನ ವಾಚ ಮನಸ ಬದುಕೊಡಕಲು ಅಂಚಿನಾಯೆ ಒರಿ ಕಂಡನಿಯಾದ ತಿಕ್ಕೋಡು ಅಂಡ ಆಯನ ಬಗ್ಗೆ ಅಲೆಗೂ ಗೊತ್ತು ಬೋಡು ಬಗ್ಗೆ ಪೊನ್ನಾಗ ಆನನ ಬಗ್ಗೆ ಗೊತ್ತುಬೋಡು ಗೊತ್ತುಬೋಡು ಬಣ್ಣ ಮೇಲ್ಮೇಲ್ ಗೊತ್ತಿತ್ತಂದ ఆయన గుణ ఎంచ ఆయన స్వభావ ఎంచ ఆయన ನಡಪ್ಗೆ ಎಂಚ ఆయన ಬುದ್ಧಿ ಎಂಚ ಒಂದು ಪೂರ ಗೊತ್ತಿ ಪಡಿಪುಂಡು ಗೊತ್ತಿತ್ತ ಮದುವೆ ಅವಲಿ ಅಂಚಿನ ఆయన ಮದುವೆ ಅಂಡ ಬಾರಿ ಎಡ್ಡೆ ನಮ್ಮ ವಿಷಯಡೆ ಪನ್ಪುಡು ಅಲ್ಲ ಇದೆ ಎಣ್ಣ ಮಗೆ ಅಂದ ಮಗೆ ಅಲ್ಲಾದರೆ ಅಂದಪ್ಪ ಐಗುಲ ಮತ್ತಷ್ಟು ರಾಜಕುಮಾರಿ ಲಾಯಲ ಒಟ್ಟಿಗೆ ಕಲ್ತೊಂತೀನಿ ಅಂದಪ್ಪ ಹಿಂಗ್ ನಮ್ಮ ಇಟ್ಟು ಭೇದ ಉಂಡ ಅರಸುನ ಜೋಕುಲು ಕಲ್ಪುನ ಜಾಗೆ ಅತ್ತಂಡ ಬೇಲದಾಯನ ಜೋಕುಲು ಕಲ್ಪುನ ಜಾಗೆ ಅಂದು ಬೇತೆ ಬೇತೆ ಉಂಡ ಬೇತೆ ಬೇತೆ ಇಚ್ಚಿ ನಮ್ಮಲ್ಪ ಒಂಜೆ ಲೆಕ್ಕ ಕಾರಣ ಇಚ್ಚಿನ ನಮ್ಮ ಒಂದೇ ರೀತಿಯ ಶಿಕ್ಷಣ ವ್ಯವಸ್ಥೆಯನ್ನು ಕೊರ್ಪುನಕ್ಲು ಬರವುದ ಬಿಲೆ ಇಂಚಿನ ಅಂದಕ್ಲಿ ತೆರಿಪೋನಕ್ಲಂತ ನಮ್ಮ ಏಕಮುಖ ಪಠ್ಯಕ್ರಮ ಸಮ ಸರಿ ಮಂತ್ರಿನ ಮಗೆಲ ಬೇಲೆದಾಯನ ಮಗಕ್ಲ ವ್ಯತ್ಯಾಸ ಉಂಡು ಅದು ಅರಸುನ ಮಗಲೇಗಲ ಮಂತ್ರಿನ ಮಗಕ್ಲ ವ್ಯತ್ಯಾಸಲ ಉಂಡು ಮಂತ್ರಿನ ಮಗಕ್ಲ ಬೇಲೆದಾಯನ ವ್ಯತ್ಯಾಸ ಉಂಟಪ್ಪ ಬೋಡತ್ತ ವ್ಯತ್ಯಾಸ ಬೇಲೆದಾಯನ ಜೋಕುಲ್ಲ ಅರಸುನ ಜೋಕುಲ್ಲ ಒಟ್ಟಿಗೆ ಅಂದ ಆಪುಜಿ ಮಂತ್ರಿನ ಮಗೆಲ ಅರಸುನ ಮಗೆಲ ಒಟ್ಟಿಗೆ ಕಲ್ತಂಡ ತಪ್ಪತ್ ತಪ್ಪತ್ತೆ ಅದು ಆಯ್ನ ಬಲ್ಲಿಂದಲೇ ಇಜ್ಜಿ ಅದು ಆವಲಿಂದಲೇ ಇಜ್ಜಿ ಸಲುಗೆ ಅನ್ನಂತ ಕಲ್ಪನೆಟ್ಟು ಸ್ವಭಾವ ಒಂಜೇ ಲೆಕ್ಕ ಇರು ಪಂಡ ನಂಬರ್ ಐಗುಲ ಮಟ್ಟದ ಮುರನಿ ವಿದ್ಯೆ ಕಲ್ತ ಬತ್ತಿ ಬೊಕ್ಕ ಎನ್ನ ಮಗೆ ಒಂಜಿ ಗಲಿಗೆ ಜಪ್ಪುಜಿ ಅಂದ ಹಾಗೆ ನಿದ್ರೆ ಬರೋದನ್ನ ಸೀಕುದಲ್ಲ ಸೀಕತ್ತು ಒಂಜೇ ಬಂದು ಆಳು ವಿದ್ಯಾಧರ ಕಲ್ಪನೆಟ್ಟು ಬಾರಿ ಹುಷಾರು ಕಲ್ಪನೆಟ್ಟು ಎಲ್ಲ ಅಲ್ಲ ಹುಷಾರು ಅವು ಕೆಲವು ಜನ ಕಿಂಚೊಂಡು ಹೆಂಚಿನ ಗೊತ್ತುಂಡೆ ಓ ಅಲ್ಪೊಂಜಿ ಮಲ್ಲ ಮರ ಇಪ್ಪುಂಡು ಈ ಮಲ್ಲ ಮರಟ್ಟು ದಿಂಜ ಕುಕ್ಕಿಪ್ಪುಂಡು ಈ ಮುಲ್ಪದ ಕುಕ್ಕುದ ಇಲ್ಲದ ಎತ್ತು ತೂಪುಣೆ ಇಲ್ಲದ ಮರಟ್ಟು ದಾದ ಹೆಚ್ಚಿನ ಕುಕ್ಕು ನಮ್ಮ ಇಟ್ಟುದಾಲ ಅಂಚನ ಮಿನಿ ಯಾಲ್ಲ ಅಲ್ಲ ಕಲ್ಪನೆಟ್ಟು ಬೀರ್ಸೇರಿ ಒಂಜೇ ಲೆಕ್ಕ ಇತ್ತ ಸಮಾನತೆ ಉಂಡು ಒಟ್ಟಿಗೆ ಇತ್ತ ಅಂಚಂದ ಆ ಐಗುಲ ಮಟ್ಟೊಟ್ಟು ವಿದ್ಯೆ ಕಲ್ತದ ಬತ್ತದಾಯ್ ಬೊಕ್ಕ ದಾದಂದಿ ಒಂಜಿ ನಮೂನೆ ಒಂತೆ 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 ಒಂಜಿ ಅಂಚ ಒಂಜಿ ಮೂಜಿ ರುಯಿ ಕಮ್ಮಿ ಆಗಿ ಲೆಕ್ಕನೆ ಅಂಚ ಆಪುಂಡು ಕೆಲವು ಜನ ಇತ್ತೈಕೆ ಯಾನ ತಾನೇ ತಾನೇ ಅಂದ ಆಲೋಚನೆ ಮಲ್ತೆ ಆಲೋಚನೆ ಮಲ್ತಲ್ಲ ಬಂಡಿ ಎಂಕ ವಿದ್ಯಾಧರ ಇತ್ತಂಡ ಪೂರ ಸರಿಯಾಪು ಅಂದ ಅಪಗ ಯಾನಲ್ಲ ಒಂಜಿ ಆಲೋಚನೆ ಮಲ್ತ್ರ ಇತ ಈರೊಂಜಿ ಬೇತೆ ದೇಶದ ರಾಜಕುಮಾರಾಗ ಮದ್ವೆ ಮಲ್ತು ಬರ್ಪುನಿ ನಮ್ಮ ವಾಯಿನ ಚಿತ್ತನ ರಾಜ್ಯ ಆಗ ಬೋಪುಣ ಹತ್ತೊಂದು ಅಲ್ಪದ ರಾಜ್ಯ ಇದೇ ಬರ್ಪುಣ ಆ ಸಮಸ್ಯೆದಾಯಿ ನಮ್ಮ ಉಲಾಯ ಒಂಜಿ ಒಪ್ಪಂದ ಮಲ್ತೊಣಗ ಅನ್ನೊಂದು ಮಂತ್ರಿನ ಮಗೆ ಆದಿತ್ತನ ಚಿತ್ತನ ಕಲಾಧಾರ ಅಲ್ಲೇನು ವಿದ್ಯಾಧಾರನ ಮದಿಮೆ ಆನಂದ ಅಂಡ ಎಲ್ಲೆ ಕಾಣಗ ಎನ್ನ ಮಗೆ ಈರ್ನ ಮರ್ಮಯ ಅಂಡ ಈರ್ನ ಜಾಗೆಡು ಎನ್ನ ಮಗೆ ಕುರುಂಡ ಆಂಡ ತಾವು ನಮ್ಮ ನಮ್ಮ ಉಲಾಯ ತಾಯಿಂದ ಆಯ್ಬು ಕಡೆ ನಮ್ಮ ಕೋಪಡಾನಿನ ಮಂಡಿನ ರಾಯನೇ ಕೋಪಡಾನಿನ ಮಂಡಿನ ಎಂಚ ಕೇಂಡಯ ಮಗಳದು ತೀರ್ಥ ಮಟ್ಟದ ಬಿಟ್ಟ ಮಗಗೆ ಕೋಪಡಾನಿಲ ಮಂಡಿನ
ಏನಿದೆಯರ ಬೋಪು ನಾಯಕ ఆయన మరలే దేవను ಇದನ್ನ ಪಾತೆರ ಇನಿ ಅಂಚಾಂಡ ಮಂತ್ರಿ ಮರಲೆ ಆಯೆ ಇತ್ತ ಇರ್ನ ಪಾತೆರ ಮರಲಿದಂದುಂಡು ನರಮ್ಮನ್ಯಾಗ ಸ್ವಾರ್ಥ ಪನ್ಪುನವು ಬೋಡು ಏತ್ ಬೋಡು ಏತ್ ಐಕೊಂಜಿ ಮಿತಿ ಇಂದು ಪನ್ಪುನವು ಉಂಡು ಯಾನಿ ಎಡ್ಡೆ ಅವಡು ಪನ್ಪುನ ಸ್ವಾರ್ಥ ಇಪ್ಪೋಡು ಐನೆರ್ದು ಹೆಚ್ಚಿಗೆ ಅವು ಎಂಕ್ ತಿಕ್ಕೋಡೆ ಒಕ್ಕರಿ ಲಗಡಿ ಬೋದಲ್ಲ ತೊಂದರೆ ಅವು ಎಂಕ್ ತಿಕ್ಕೋಡೆ ಪನ್ಪುನ ಸ್ವಾರ್ಥ ಎಡ್ಡೆ ಇಂದು ಇತ್ತ ಅಂಚ ಆಂಡ ಅಂದು ರಾಯಬಂಡಾರ ಅರಸುವಾಯಿ ನಂಚಿನ ಎನ್ನ ಎದುರುಡು ಮಂತ್ರಿಯಾದ ಇಪ್ಪು ನಂಚಿನ ಈರ್ನ ಮಗಲೇನು ಎನ್ನ ಮಗಕ್ಕೆ ಮದಿಮೆ ಮಂತದ ಕೊರಡು ಬನ್ಪುಣಂಚಿನ ಪಾತೆರನು ಪರ್ಪರನಾಂಡ ಒಂದು ಒಂಚೆ ಮಿತಿ ತತ್ತದು ಪೋಯ್ಲೆ ಕಾಂಡ್ ನಾಲಗೆಡ್ದು ಒಂಜಿ ಶಬ್ದ ಬರ್ಪುನವು ಮುಖ್ಯತ್ತು ಆ ಬತ್ತನಂಚಿನ ಶಬ್ದ ಏತ ಸರಿ ಇಂದು ಯೋಚನೆ ಮನ್ಪೊಡು ಕಾಶಿದ ಒಂಜಿ ವಿಶೇಷವಾಯಿನ ಸಭೆಂದು ಈ ಸಭೆಟ್ಟು ಕುಲ್ಲು ನಕ್ಲು ಪ್ರತಿಯೊರಿಲ್ಲ ಪ್ರಾಜ್ಞರುಲ್ಲೇರು ದಾದ ದಾನೆ ಎಂದು ತೆರಿಪುನಂಚಿನ ವ್ಯವಹಾರ ಜ್ಞಾನ ಉಲ್ಲೇರು ಇನಿತ್ತ ದಿನ ಈರು ಸಭೆಟ್ಟು ಈ ಪಾತೆರನ್ನು ಪಂಡರು ಎಲ್ಲ ಬುಕ್ಕರಿ ಲಕ್ಕದ ಬರ್ತದೆ ಈರ್ನ ಮಗಲ ಯಾಣವಾ ಕೇಂದ್ರ ನಾಂಡ ಎಂಚಾವು ವ್ಯವಸ್ಥೆ ಅಂಚಿನ ಪಾತೆರಾದ ಪೋಂಡು ಇತ್ತ ಎನ್ನ ಪುಗೇಳ್ದೊಂಜಿ ಶಾಲು ಇಪ್ಪುಂಡು ಆ ಶಾಲು ದೆತ್ತದು ಈರ್ನ ಪುಗೇಲ್ಗೆ ಪಾಂಡು ಪಾಡುದಾಯಿನ ಪೊರ್ತುಡು ಅರಸು ಏರು ಅತ್ತ ಸಾಲು ಈರ್ನ ಪುಗೇಲ್ಗೆ ಬತ್ತನು ಬಂಡದು ಅರಸು ಈರಾಯರ ಸಾಧ್ಯ ಉಂಡ ಮಂತ್ರಿ ಆದೇ ಇಪ್ಪುನೆ ಅರಸು ಆದೇ ಇಪ್ಪುಡು ಇನಿತ್ತ ದಿನೊಟ್ಟು ಯಾನು ಕಷ್ಟೋಡುಲ್ಲೇ ಪನ್ಪುನೇನು ಯೋಚನೆ ಮಲ್ತದು ಓ ಲಾಂಡಲ ನಾಲಗೆ ಬಿಡ್ದು ಪಾತೇರಿಯಾರ ನಾನು ಕೊಯ್ದು ಬಿಡ್ತೆ ನಾಲಗೆ ಮತ್ತೆ ಇದು ಗೊತ್ತು ಮನಿಪ್ಪಂದೆ ಕುಲನೆ ದಾಯ ಗೊತ್ತು ಮೆಚ್ಚೆ ಬುದ್ಧಿ ಮೆಚ್ಚೆ ನೆಕ್ಕ ಪನ್ಪುನ ಅಮ್ಮೆ ಎಂಚಾತನಿ ಎನ್ನ ಪರೀಕ್ಷೆ ಎಂಚಾತಂಡು ಇಂದಿತ್ತ ಪರೀಕ್ಷೆನ ಇರ್ನ ಇರೇ ಗೊತ್ತಾತೀಜ ಈರೆಗೆ ಏರೇರೆಗೋ ಪ್ರಶಸ್ತಿ ಕೊರ್ಪುನ ಬದಲಿಗೆ ಒಂಜಿ ಅಭಿನಯ ಚಕ್ರವರ್ತಿನಿ ಈರೆಗೆ ಪ್ರಶಸ್ತಿ ಕೊಂಡ ಅದಕ್ಕೆ ಸಾರ್ಥಕ್ಯ ಆಪುಂಡು ತಾಯೇ ಈ ಪ್ರಶಸ್ತಿನ ಪುರ ಪಡೆವಡು ನಾಟ ಸರಿಯಾಯಿನ ಯೋಗ್ಯತೆ ಮಾತ ಬೋಡಾಪುಡಿಗೆ ಇದು ಇಟ್ಟು ಕಮ್ಮಿ ಅಭಿನಯೋಡು ಕಮ್ಮಿಯ ಪಾತೆರೋಡು ಕಮ್ಮಿಯ ಬುಕ್ಕ ಇನ್ನ ನಟನೆ ಉಂಡತ್ತ ಆ ನಟಶೇಖರ ಕುಲ್ಲುದತ್ತ ಒಲ್ಲಿ ಗುಡ್ಡೆಡ್ದು ಜತ್ತದು ನಮ್ಮ ಕಾಶಿಡು ಆಯನ ಅಂಚುಗುಲ್ಲ ಉಡೀನಿ ಇಂಚುಗುಲ್ಲ ನಟನೆಗ ಅವು ಕೆಲವು ಸಂಸಾರಡು ದಾಡಾಪುಡು ಗೊತ್ತುಂಡಯ್ಯ ದಾನೆ ಈ ಮಗಲಿಗೆ ಮದುವೆ ಆವಂದ ಸುಮಾರು ವರ್ಷ ಅಂದ ಅಮ್ಮೆರ್ಲೆಗೆ ಪುರ ಮಂಡೇ ಚಾದಿಪುಡು ತರವೆ ಚಾವಂದ ಇಪ್ಪುಂಡ ಅದೇಕ ಮಗಲಿಗೆ ಪ್ರಾಯ ದಂಗರಾನಗ ಆನಗ ಏರ್ಲ ಅವು ಹೊರ ತಿಕ್ಕಿನ ಅದು ಕೊರ್ಕಪ್ಪ ಕಟ್ಟದ ಬುಡ್ಕ ಅಂಚಿನ ಮನಸ್ಥಿತಿ ತಮ್ಮರ್ಲಿ ಖಂಡಿತ ಯಾನಕ ಒಂದೆರ್ನ ಮನಸ್ಸಲ್ಲ ಅಂಚಮಿನಿ ಆತನ ಅಂದು ಮೆಲ್ಲ ಪರೀಕ್ಷೆ ಮಲ್ತನ ಇದು ಬೊಯ್ಲೆ ಹಿಡ್ದು ಕುಜಲು ವೈಪುನಗನೇ ಗೊತ್ತಾಂಡು ದಾದನಾ ಒಂಜಿ ಇಪ್ಪೋಡು ಓಡು ಅಮ್ಮೆರ್ಲು ಅಂಚನೆ ಬೋಡು ಯಾವನ್ನ ಮಗಲ ಭವಿಷ್ಯದ ಭದ್ರತೆಗೆ ಬೋಡದು ಅಮ್ಮೆರತ್ನು ಆತ ಗಟ್ಟಿ ಓಡು ನರಮ್ಮನೆಯಾಗಿ ಏಪಲ ಎದುರುಡೊಂಜಿ ಗುರಿ ಇಪ್ಪೊಡಿಗೆ ಪಿರಾವುಡೊಂಜಿ ಗುರು ಇಪ್ಪೊಡಿಗೆ ಇತ್ತೆ ಯಾನ ಮಂತ ನಾವು ಸರಿಂಡು ಈರ್ನ ಮಗಲಿಗೆ ವಿದ್ವಾಂಸ ಉಂಡತ್ತೆ ಇಡೀ ಕಾಸಿನ ನಾಡ್ದಲ ದಿಕ್ಕಲ್ಲು ಆನಮನೆದೊಂಜಿ ಆನನ್ನಾರ್ದಿ ಅನ್ಮದ್ನಾರು ಅಂದ ಯಾನುಲ್ಲ ಇದು ಈತ ಬಂಡಾಡ ನನ್ನ ಎನ್ನ ಪಾತ್ರ ರೈಜಿ ಈರು ಏಪ ಬರ್ಪರ ನಿರೀಕ್ಷಣೆ ಅನಿಪ್ಪೆ ನಮ್ಮ ಬಂಡಾರನೇ ನಮ್ಮ ಅತ್ತ ಏತ್ ಕೈವಾರ್ದೆ ಕೊಂಡಲ ಕೇಳ್ನ ಓಡು ಆತ ವ್ಯವಸ್ಥೆ ಇರಗೆ ಅನ್ಮನ್ಪೆ ತೊಂದರೆ ರೈಜಿ ಬೇಗ ನಿರೀಕ್ಷಣೆ ಇಪ್ಪೇನೆ ಇನ್ನಿ ಮುಟ್ಟಲ ಕಾಶಿದ ಜನಕ್ಕಲೆಗೆ ತೆರಿಯನ್ನ ಸತ್ಯವವು ಕೇಂದ್ರ ಕುಮುದ ಪ್ರಿಯನ ಮನಸ್ಸುದೊಲ ಇಪ್ಪುನ ವಿಷಯ ಎಂಚಿನ ಬನ್ಪುನವು ಮಾತ್ರ ಎಲ್ಲ ಮನಸ್ಸುದೊಲ ಇಪ್ಪುನ ಆಶೆ ಒಂಜಿ ಯಾನ್ ಈತನಟ್ಟ ಮಣಿಪಂದ ಕುನ್ನೋದನ ಉದ್ದೇಶಲವೇ ಇಬ್ಬೇಗ ಇಪ್ಪುನಾಲ್ ವರ್ತಿ ಪೊಣ್ಣು ಮಗಲು ಅಲೆಗೆ ಮದ್ಮೆ ಮಲ್ತಿವಕ್ಕ ಈ ರಾಜ್ಯ ಆ ರಾಜ್ಯ ಕತೆ ಆಪುಂಡು ಯಾನ್ ರಾಜ್ಯ ಆಪೆ ಎನ್ನ ಮಜೆ ಮಂತ್ರಿ ಆವಡುಂದು ಐಕ್ಕಲ ಬುಡು ಪೂಜೆ ಅತ್ತ ಮಾರೆ ಓ ದೇವೇರೆ ಬುಡುವೇನ ಪಜ್ಜಿ ಮರಿನ ದೊಂಕಿ
ಗೆಂಡನು ಮಟ್ಟೆಲ್ಲಿ ಕಟ್ಟೊಂಡೆ ಅಪ್ಪಗಂದನೆಕ್ಕ ಮರ್ದಾರಿಪ್ಪೋಡು ಬಾಲೆ ಕಲಾನರು पल्ले अप्पाजी पत्ते कुमारी पल्ले अप्पाजी लती कारणदान पत्ते कुमारी पल्ले अप्पाजी अप्पाजी पल्ले लती कारण दादा ಲಕ್ಕೆನಾ ಕಲಾದರ ಅಪ್ಪಾಜಿ ಓಲಿಸ್ತ ಬಾಲೆ ಗುಬ್ಬಂದಿತ್ತ ಅಪ್ಪಾಜಿ ನಾನಲ್ಲ ವ್ಯಾಯಾಮ ಹೀರೆ ಬಂತಾರೆ ಗೊಲ್ಪುಗೊರ ಗೊಬ್ಬೋಡು ಬಯ್ಯಗೊರ ಗೊಬ್ಬೋಡು ಮಧ್ಯಾಹ್ನವರ ಗೊಬ್ಬೋಡು ಗೊಬ್ಬುನ ಸಮ ಅಭಿನಯ ನಿನ ಆಯ್ತಾನೆ ನುಪ್ಪುಲ ಎಲ್ಲ ಗೊಬ್ಬಂದಿತ್ತ ಅಪ್ಪಾಜಿ ಮಾರಿ ಬತ್ತನಾಯ ಯಾರು ಬಂದಿಲ್ಲ ದಾದ ಬಂಡಾರ ಒರೆಟ್ಟ ದೀನ ಕತ್ತಿ ಪಾತರಂದ ಇತ್ತನ ನಾಲಾಯಿ ಅವ್ರ ಅಂಚನೆ ಇತ್ತಂದ ಬಡ್ಡು ಬತ್ತು ಎಂಚಿನ ಅಲ್ಲ ಹಣೊಂದೇ ಬೋಡು ಮೇಯಿ ಪೊಡಿಯಾವನ್ನ ಚಿತ್ರ ಮೇಯಿ ಅವ್ರ ಅಂಚನೆ ಪರಬಲ್ಲಿ ಐಕೆ ನಮ್ಮ ಬೇಲೆ ಕೊರಂದಿತ್ರ ಅವು ಚುರುಕಾದಿಪ್ಪುನು ಈರ್ ಬೇಲೆ ಅಂತ ಕೊರ್ತಾಗ ಮಾತಾಡ್ದು ಬತ್ತಿ ಬುಕ್ಕ ಈರ್ ಬೇಲೆ ಕೊರ್ನೇಟ ಏನು ಗೊಪ್ಪು ಈರ್ ಬೇಲೆ ಕೊರ್ಲೆ ಐಡ್ದು ಕೈರ್ ನಮಗೆ ದಾದಂದೆ ಯಾನ್ ತೋಜ ನಿಕಾಂತಿ ಎಂಚಿನ ಬೇಲೆ ಬಂಡಾರ್ಲ ಮಲ್ಪರ ತಯಾರುಲ್ಲ ಇತ ಒಯ್ನ ಮಲ್ಪರಂದಿ ಬೀದಾರ್ದ ಎಂಚಿನ ಪಂಡಾರು ನೋಡು ಊರ್ದಾಗಲು ಬನೋಡು ಒಂದು ಇಂಡಿ ಹತ್ತು ಮೇನ ಅಮ್ಮಗ ಕೊರೋಡು ಪ್ರಶಸ್ತಿ ಐನ ಸಂಧಿ ವಿಂಗಡನೆ ಮಲ್ಪೊಡ್ಚಿ ನೆತ್ತ ಒಟ್ಟಿಗೆ ಬಾಡು ಪ್ರಶಸ್ತಿ ಇಲ್ಲ ಪ್ರಶಸ್ತಿ ಬೇತನೆ ಬತ್ತಂಡ ಅರ್ಥ ಬೇತ ಪ್ರಶಸ್ತಿ ತಿಕ್ಕಲೆ ಕಣ್ಣೆ ತಿಕ್ಕಂಡ ಬೊರ್ಲು ಒಟ್ಟ ಸತಿ ಮಂತ್ರಿ ನಮಗೆ
ಜಾಗೃತ ಮಾಡು ಅಂದಪ್ಪ ಈ ಒಂಜಿ ವಾಕ್ಯ ಒಂಚೂರು ಬೇಲೆ ಚಾಕಚಕ್ಯತೆ ಉಂಡು ನಿರ್ಮಿತಾತ ಗೌರವ ಬಾಲೆ ಓ ಲೆಪ್ಪರ ಕಾರಣ ಬೇತದಾಲತ್ತು ಮಗ ನಮಗ ಎನ್ನಲ್ಲ ನನ್ನ ದಿಂಜ ದಿನ ಅಂದು ಪಣಿಯರಾಪುಜಿ ಐನ್ ಮಾತು ಬೇಗ ದಾಯ ತೀರ್ಮಾನ ಮಾಡ್ತಾರೆ ತೀರ್ಮಾನ ಮಲ್ತಂದ ಅತ್ಯ ನನ್ನ ಬದುಕಿನ 10 ವರ್ಷ ಬದುಕರೆಜ್ಜಿ ಅವನ್ ಪ್ರಾಯ ದಂಗೊಂದು ಬತ್ತಂಡು ಸಾಧಾರಣ ಮುಟ್ಟ ಆಂಡು ಪ್ರಾಯ ತಂಗುನ ಮುಟ್ಟ ಆಂಡು ಕಾದು ಬಲ ಬಲ ಪಣೊಂದುಂಡು ಊರು ಪೋಲ ಪೋಲ ಪಣೊಂದುಂಡು ಒಂಜಿ ಮುಟ್ಟಾಪುನ ಅಂಜಿ ಹೋಗು ಇನಿಯ ಎಲ್ಲೆನ ಸೈಪುನ ಜೀವ ಅಂದಪ್ಪ ಯಾನು ಸೈತುಂಡು ನನ್ನ ನಿಕ್ಕು ಗತ್ತಿದಾನೆ ಮಗ ದಾದೆ ಅಪ್ಪಾಜಿ ಪೆತ್ತ ಸೈತಂಡ ಪಂಜಿಗೆ ಹಜಿರ್ ಕೊಯ್ದು ಸೈಪುಡ ಪಾತ್ರೆ ಕಲ್ತಿ ಮಂತ್ರಿ ಮಗೆ ನಮ್ಮ ಮಗೆ ಪಾತ್ರೆ ಕಲ್ತಿ ಸಂದರ್ಭ ಹೆಚ್ಚು ಬಲ್ಲೆ ಸಭಾ ದಾಯ ಬಂಡೇನ ಅಪ್ಪಾಜಿ ದಾಯ ಏರೆಗ್ಲ ನಿಘಂಟತ್ತಿ ಏರೆ ನಮ್ಮುಲ್ಲ ಬದುಕುದೇರಿ ಸತ್ತವರಿಗಾಗಿ ಅತ್ತರೆ ಅತ್ತವರದವರು ಬರುವರೆ ಅತ್ತವರದವರ ಬರುವರೆ ಅತ್ಯ ಸತ್ತವರಿಗಾಗಿ ಅತ್ತರೆ ಅತ್ತವರು ಸಾಯರೆ ಅಂದ ನಮ್ಮ ಬರೀ ಸೈತ್ಯಂದು ಬುಲಿಪುಣತ್ ಬುಲ್ತನ್ನ ಬುಲ್ತಲೇ ಸಾಯರಿದ್ದ ಸೈತ್ಯಂದು ಬುಲಿಪುಣತ್ ಸೈತ್ಯತ್ತ ಸೈತ್ಯತ್ತ ನಮ್ಮ ಬುಲಿಪುಣ ಐಕ್ಯತೆ ಅಂಚತ್ತು ಒಂಜಿ ಹಿರಿಯ ಗುರುಕುಲ ಒಂಜಿ ಭಾತರ ಬಂತೇರು ಗೊತ್ತುಂಡ ದಾದಾಗೆ ಸತ್ತ ಮೇಲೆ ಮಲಗುವುದು ಇದ್ದೇ ಇದೆ ಎದ್ದೇಳಿ ಗುರಿ ಮುಟ್ಟುವ ತನಕ ನಿಲ್ಲದಿರಿ ಅಂಚ ಬಂತೇರತೆ ಅಂಚಾದು ಯಾನು ಇನಿಯ ಎಲ್ಲನ ಸೈತನ್ನಾಂಡ ಎಂಕೊಂಜಿ ಪೊರ್ಲೊಡೆ ಒಂಜಿ ಉತ್ತರ ಕ್ರಿಯೆ ಅವೊಂಜಿ ಆವರ್ಚ ಮಗ ಉತ್ತರ ಕ್ರಿಯೆ ಮಲ್ಪೇರಿ ಅವು ಪೊರ್ಲಾಪುಣ ಹಾಲಾಪುಣ ಅಂದು ತುಯ್ಯರ ಇರುಪರ ಉಪಜರತೆ ಮಲ್ಪುಣ ಕ್ರಿಯೆಯನ್ನು ಮಲ್ಪೊಡತೆ ಅಂಚತ್ತ ಮಾರ ಅವು ಪಾತರಗು ಪಂಪುಣ ಸದ್ಗತಿ ಸದ್ಗತಿಗೆ ಬೋಡ ಅದು ಒಂಜಿ ಉತ್ತರ ಕ್ರಿಯೆ ಪುರ ಮಲ್ಪೋಡು ಐದೊಕ್ಕ ಈ ಒಂಜಿ ಮದಿಮೆ ಆವೋಡು ಮದಿಮೆ ಅದು ನಿನ್ನಲ ಒಂಜಿ ಸಂಸಾರ ಬುಲೆವೋಡು ಇದ್ದ ಪೂರ ಯಾನು ಕೆಲವು ಕಣಕ್ಕಲೇನು ಕಟ್ಟದೆ ಮಗ ಕಣಕ್ ಕಟ್ಟದ ಕಣಕ್ ಕಟ್ಟದ ಅತ್ಯ ಕಣಕ್ ಕಟ್ಟದೆ ಕಣ ಕಟ್ಟದೆ ಅಂಚಾದು ಈ ಆಪಜ್ಜೆಡು ದುಮ್ಮು ಬೋಪುನ ಬಗ್ಗೆ ಆಲೋಚನೆ ಮಲ್ಪುಣ ಅಪ್ಪಾಜಿ ಎಂಗೀರ ಅಪ್ಪಾಜಿ ಎನ್ನ ಮಗೇನ ಇರು ಅತ್ತಾತೆ ಅನ್ಯಾಯ ಮುನ್ನೇನು ಈರು ಪಂಡಿ ಬುಕ್ಕನೆ ಅಂತ ತೀರ್ಮಾನ ನೋಡು ಎಂಗೊಂಜಿ ಮದ್ಮೆ ನೋಡು ಅಪ್ಪಾಜಿ ಎಂಗೊಂಜಿ ಮದ್ಮೆ ನೋಡು ಹನ್ನೊಂದು ಬರ್ರಿ ಆಪುಣ ಎಂಗೆ ಈ ಯಾನು ಪಂಡಿ ಬೊಕ್ಕ ಒಯ್ಲ ತೀರ್ಮಾನ ಮಲ್ಪೋಡು ಯಾನು ಮಗೆಯಿಂದ ಯಾನ್ ಬನ್ನಿ ಪನೋಡಾಯಿನಾರು ಈರು ಯಾನು ಎಂಕ ಬಂಡೋಂಡ ರಾಪುಣ ವಾ ವಿಷಯನ ಓಡೆ ಪನ್ಪುಣ ನಿಘಂಟು ಮಲ್ತೋಣ ಮಾರ ಸುರುಕು ಅಂಚತ್ತಪ್ಪಾಜಿ ಅಮ್ಮೇಯರು ಈರ ಯಾನ ಮಗೆ ಈರನ್ನ ಮಗೇನ ಈರು ಪಂಡಿ ಬೊಕ್ಕ ನಿಘಂಟು ಮಲ್ಕೊಡು ಬಂಡೆ ಎಂಚಿನ ಮಾರ ಆಯ್ತಾ ಅಪ್ಪಾಜಿ ಮದಿಮೆದ ವಿಷಯನೇ ಮಗೆ ಒರಿಬೋದು ಪ್ರಾಯಗ ಬತ್ತಂಡಲ ಮಲ್ಲೆಜಿ ಮಗೆನೆ ಪೋದು ಅಪ್ಪೆಮ್ಮಡ ಪನ್ಪುನ ಕ್ರಮ ಉಂಡ ಎಂಗ ಪ್ರಾಯ ಬತ್ತಂಡೆ ಎಂಗ ಮದ್ಮೆ ಅವಡುಂದ ಆಪುಡು ಆಂದ ಪಂಡ ಮಗೆ ಅಧಿಕ ಪ್ರಸಂಗಿ ಇಂದಾಂಡು ಅಪ್ಪೆಮ್ಮನ ದಂಡಿ ಎಂದಾಂಡು ಇತ್ತೆದ ಜೋಕುಲು ಪಣುವ ಅವು ಬೇತ ಪ್ರಶ್ನೆ ಅಂದ ಈ ಪಣ ಎನ್ನ ಎನ್ನ ಸಂಸ್ಕಾರ ಅಂಚುಂಡು ತುಲೆ ಎಲ್ಲ ಮಗೆ ಸಂಸ್ಕಾರ ಅಂಚುಂಡು ಯಾನು ಪ್ರಾರ್ಥನೆ ಗೆರೆಯಲ್ಲಿ ಆತ ಕ್ರಮತ್ತ ಎಂಕ ಸಂಸ್ಕಾರ ಉಂಡು ನನ್ನ ಸಂಸಾರ ಐನು ಈರ್ತಿಂತಾನೆ ಮಲ್ಪೂಡಪ್ಪಾಜಿ ಎಟ ವಿಷಯ ನಿರೀಕ್ಷೆ ಇದ್ದಾನೆ ಅಂದ್ರೆ ಎಂಕ ಪನರಾಪ ಎತ್ತಿತ್ತೆ ಬಂಡ ಪಂಡ ಇದ ಮದುವೆ ಆಪುಂಡ ಇದ ಈ ಕಾಲಿ ನಿಕ್ಕೆ ಉದ್ಯೋಗ ಎಂಜಿನ ಒಂದು ಬೋಡು ಅತ ಇತ ಮದುವೆ ಆವಡ್ ನನ್ನ ಮಂತ್ರಿನ ಮಗೆಯನ್ನು ಬಂದ ಮದುವೆ ಆಪುಡ ಆಪುಜ ಬೇಲೆ ಬೋಡತ್ತೆ ಅತ್ತ ಬಿಡದಿನ ಸಾಂಕೊಡ್ಚ ಅತ್ತ ಇತ ಯಾನ ಮಂತ್ರಿ ಅಂದ ಈಲ ಇತ ಎಲ್ಲದನಗ ನಿನ್ನ ಎಂಜಿನ ಅವೇ ಮಂತ್ರಿ ಆಪುಣೊಂದು ನಿಘಂಟು ಉಂಡ ಇತ ಒಂಜಿ ವೇಳೆ ಮಂತ್ರಿಯೇ ಆಯ ಅಂದ ಅದಕ್ಕೆ ಯಾವ್ದ ಅವು ಸಾಧನ ಎಂದ ಆಪುಣ ಮಂತ್ರಿನ ಮಗೆ ಮಂತ್ರಿಗೆ ಅವು ಅಂತ ಅತ್ತೆ ಮಂತ್ರಿನ ಮಗೆ ಅರಸು ಅವರು ಅವು ಇಂತ ಈ ರಾತರ ಯಾನ ಆತೀಜಿ ಯಾನ ಆವಡು ಆಸೆ ಅಪ್ಪಾಜಿ ಅವು ಆತ ಸುಲಭ ಉಂಡೆ ಅಪ್ಪಾಜಿ ಅರಸು ಆಬೋಡು ಅಮ್ಮೇರ್ಲ ಅರಸು ಆದುಪ್ಪೋಡು ಅಮ್ಮೇರ್ನ ಕಾಲ ಕರ್ನೆಡ್ದು ಜಾಗಿಡು ಮಗೆ ಕುಲ್ಲಿಂಡೆ ಮಗೆ ಅರಸು ಆಪುಣ ಲಕ್ಷಣ ಉಂಟು ಅವು ಅಂಚನೆ ಬರೋಡು ಬಂದ್ಪುಡ ಚಿತ್ರ ಕ್ರಮದಾಲ ಇಜ್ಜತ್ತ ಹೌದಲ್ಲ ನಿಘಂಟಿಚ್ ಅರಸುನ ಮಗಲೇನ ಮದುವೆ ಅಂದಲ್ಲ ಮಗೆ ಮರ್ಮಯಾಯನೆ ಅರಸು ಆಪೆತ್ತ ಅವ್ವ ಆಪುಣ ದಯಂದು
ಪಂಡ ಗುಡೆ ದಿನ ಪಾಲ ಅವಳು ತೂಪಿನಾಗ್ಲಿ ಏರ್ಲೈತಿನ ಬುಕ್ಕೇರೆಗೆ ಅವು ಮರ್ಮಯಾಗಿ ಬರ್ಕೊಂಡು ಅಂದ ಅಪ್ಪಗ ಅರಸು ಅಪ್ಪನ ಲಕ್ಷಣ ಉಂಟು ನಮ್ಮ ಪಂಡ ಒಂಜಿನದೇನು ಬುಡ್ಕ ಅಮ್ಮೆ ಅರಸು ಅದು ಮಜ ಅರಸು ಅಪ್ಪನೇನು ಬುಡ್ಕ ಅವು ಬುಡ್ಕ ರಡ್ನೇದೇನು ಪತ್ತೊಂಡ ಮಗಲಿತ್ತಂಡ ಅರಸುಗು ಅಲ್ಲೇನೋರಿ ಆಣ ಮಗೆ ಮದುವೆ ಆಯಿಂದ ಆ ಇಲ್ಲಲ್ಲಿ ಬೇತ ಕೇನಿಯರ್ ಇದ್ದಿನ ಅರಸು ಅಪ್ಪೇನ ಆ ಅರಸು ಯಾವಡುಂದು ಎಂತಿನ ಅಪ್ಪಾಜಿ ಈ ರಂಜಪುರ ಪಂಪರಂದ ಸುಲಭ ಉಂಡು ಒಲ್ತ ಅರಸುನ ಮಗಲು ಎನನಲ ಒಂಜಿ ಅರಸುನ ಮಗಲು ಮದುವೆ ಉಂಡ ಏನ ನೀವು ಅರಸುನ ಮಗಲು ಮದುವೆ ಅಪ್ಪನ ಆನ ಲೆಕ್ಕ ಉಳ್ಳೇನಾ ನಾನೇ ತಂದೆ ನಿಕ್ಕು ಅವು ಕಮ್ಮಿ ಆಗ್ತಂಡಿಯಾ ಅವು ಕಮ್ಮಿ ಆಗ್ತಂಡಿಯಾ ತುವರ ಪುಂಡ ಮಾತಲ್ಲ ಕಮ್ಮಿ ಬುಕ್ಕ ಏನಂತ ತುಂಡ ಎಲ್ಲ ಪೊಣ್ಣು ಕೊರ್ಬೇರ ನಾನೇ ಪೊಣ್ಣು ಕೊರಂದೆ ರೂಪಜ್ಜ ವಿದ್ಯೆಜ್ಜ ಐಶ್ವರ್ಯಜ್ಜ ಐಶ್ವರ್ಯ ಇತ್ತುಂಡಾವು ಐಶ್ವರ್ಯ ಮುಂಜೇ ಬೆಟ್ಟ ದೀಪೆ ಐಶ್ವರ್ಯನ ಮದ್ಮೆ ಅಲ್ಲ ಮನ್ನತ್ತು ಐಶ್ವರ್ಯ ಇಜ್ಜ ಅಂದಕ್ಕೆ ಸಂಪತ್ತು ಸಂಪತ್ತು ಈತ ಬರ ಇತ್ತನ ನಿಕ್ಕ ಫೊನ್ನಿಜ್ಜ ಉಂಡ ಈ ಓಡೇದ ನಾಟ ದಾಯ ಬಾಪನ ಪಂಡ ನಮ್ಮ ಕಾಸಿಲೆ ಇಜ್ಜ ಪೊಣ್ಣು ಯಾನ್ ತೋತು ಜಾಲೇನು ಅರಸೊಲ್ಲ ಮಗಲು ವಿದ್ಯಾಧರ ಇಜ್ಜಲ್ಲ ಅಲ್ಲೆಲ್ಲ ಮದ್ವೆ ರಾಪುಜ ವಿದ್ಯಾಧರ ಎಂಚಿನ ಅಪ್ಪಾಜಿ ಅರಸು ಮಗಳಾಲು ಅಲ್ಲ ಎಂಗಳು ಒಟ್ಟಿಗೆ ಓದೊಂದಿತ್ತ ಕಲ್ತೊಂದಿತ್ತಂದು ಆ ತೀರ್ಮಾನ ನೋಡು ಉಳ್ಳಾಗ ಇಜ್ಜಲ್ಲ ಏನನ್ನ ಮದ್ವೆ ಅಪ್ಪ ಅಂದಿರ ಬಂತಲ್ಲ ಇಜ್ಜಿ ಯಾನ ಪನ್ಪುನತ್ತ ಮಗ ಆಲ್ನ ಬಾಯಿಡ ಆಲೇ ಪನೋಡು ಯಾನ ಮದಿಮೆ ಆಪುಂಡ ಕಲಾಧಾರನೇ ಸಾಧ್ಯನ ಈ ಮಲ್ಪೋಡು ಎಂಚಿನ ಆತಕ್ಕೆ ಅಲೆನ ಎತ್ತೌಡಿ ಎತ್ತವರ ಆತ ಸುಲಭ ಉಂಡ ಅಪ್ಪಾಜಿ ತಾನೆ ಅಲ್ಲೇನು ಮದ್ವೆ ಅಪ್ಪನ ಆತ ಸುಲಭ ಅತ್ತ ಅಂತ ತೋಜು ನಂಗೆ ಇವೆಲ್ಲ ಅನ್ಬ ಸೀದಾ ಪೋ ಅಲ್ಲ ಒಲ್ಲ ಸಾದಿರಿ ಸಿಕ್ಕಲ್ಲ ಒಂಜಿ ಎಡ್ಡೆಡು ಪಾತೆರು ಪಾತೆರ್ದು ಒಂಚೂರು ದುಂಪು ಪ್ರೇಮ ನಿವೇದನೆ ಮಲ್ತು ಏನೇ ಪ್ರೀತಿ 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 ನಿವೇದನೆ ಮಲ್ತು ಪ್ರೀತಿ ಅಲ್ಲೇನ ಮಂಕ ಮರಲ ಮತ್ತೆ ಈ ಪೊನ್ನುಲು ಮರಲೋಡು ನನ್ನ ಮಲ್ಪಡ ಬೇಲೆಂಜ ಗೊತ್ತುಂಡ ಪೊನ್ನುಲೇನು ಪುಗರು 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 ಪೊನ್ನುಲೇನ ಅಲ್ಲೇನ ಹಾಲು ಈ ದಾನೆ ಅವು ಒಂದು ಪೂರ ಫನೆ ಕಪ್ಪಿತ್ತುಂಡಲ್ಲ ಈ ಬೊಲ್ಲೆನ ಉಳ್ಳ ಭಯಂಕರ ಬೊಲ್ಲೆನಲ್ಲ ನಿನ್ನಂತ ಬೊಲ್ಲೆನ ಏರ್ಲ ಇಜ್ಜಿಂದ ಕಪ್ಪಿತ್ತುಂಡಲ್ಲ ಬೊಲ್ಲೆನ ಉಳ್ಳ ಮಜ್ಜಿದ ತುಂಡುದಲ್ಲ ಕಬಂಡು ಪಿನ ಅಡಿಗೆ ಬರುಂಟು ನಿಕ್ಕು ಒಂಜೇ ಪೆಟ್ಟು ದಂಬೆ ಕೈಟ್ಟು ದಿಯನ್ನೊಂದತ್ತ ದಿಟ್ಟ ಮಗರೋಡು ಮರಲ ಕೂಡ ಇಲ್ಲಿ ಮಜ್ಜಿದ ತುಂಡದ ಉಲ್ಲ ಬಂದ ಅಲ್ಲೇನು ಕೂಡ ಎಲ್ಲಿ ಅಂತಲೇ ಕಾಯ್ದ ಕೂಡ ಕಪ್ಪು ಬೊರ್ಚ ಬೊರ್ಚ ಬೊರ್ಚಿ ಕಪ್ಪು ದಾಖಲ ವಿಷಯ ಬೊರ್ಚಿ ಬೊರ್ಚಿ ನಮಕ್ಕ ದಾಯಿ ಮೂಲಿ ಏರು ಕಪ್ಪು ದಾಖಲು ಈ ಬಲ್ಲೆನ ಯಾನ ಬಲ್ಲೆನ ಪೂರ ನಮ್ಮ ಕುಟುಂಬನೇ ಬಲ್ಲೆನ ಬೊಕ್ಕ ನಮಕ್ಕ ಕಪ್ಪು ದಾಖಲ ವಿಷಯ ದಾಯಿ ಬೊರ್ಚ ಸಯ್ಯನ್ ಅಲ್ಲೇನು ಪುಗಾರ್ ಪುಗಾರ್ದು ಮಂಕ ಮರಲು ಮಲ್ಪು ಪಾತೆರ್ರ ನಿಕ್ಕ ಕಲ್ಪಾವಡು ಈ ಮಂತ್ರಿನ ಮಗೆತ್ತ ಯಾನ್ ಕೆಲವು ದಿಕ್ಕಡು ಪಾತೆರಡಾಯಿ ಈ ಬೋದು ಪಾತೆರ್ ನಾನು ಪಾತೆರ್ರ ಸುರು ಮಲ್ತಿಂಡ ನರಮ್ಮನ್ ಉಂಟು ಅಂಚತ್ತಿ ಇಲ್ಲೊಂತುವೇರ ಬರ್ಪೇರ ಪುರ ಅಂಚಾಲೇನ ಮಂಕ ಮರಲು ಮಲ್ಪು ಮಲ್ತದು ಎಂಚಾಂದಲ ಮಲ್ತದು ನಿನ್ನ ಮೋಕೆ ಪನ್ಪುನ ಬಲೆತ್ತೊಲೈ ಬೂರ್ದು ಆಲ ಅರಸುಡ ಬೋದು ಪನಡು ಕಲಾಧಾರನ ತಂದ ಬೇತ ಏರೆಲ್ಲ ಯಾನ ಮದಿಮೆ ಆಪುಜಿ ಆತ್ಮಲ್ಪೆ ಆತ ನಿಗ್ಗಂಟು ಮಲ್ಪೆ ಮಲ್ಪತ ರಕ್ತ ಕೈದರ್ತದ ಆಶೀರ್ವಾದ ಮಲ್ತದೆ ಓದು ಓದು ಎಡ್ಡೆ ಅದು ಬಲ ಅವಪ್ಪಾಜಿ ಈತ ಮಲ್ತಜಿನ ಯಾನ ಈರ್ನ ತೂಲೆ ಇರಿ ಎಂಚಿನ ಮಲ್ತದೆ ಈ ಮಲ್ತಿನ ಬೇಲೆ ಸರಿ ಇರ್ಲಿ ಅತ್ತಿ ಅಪ್ಪಾಜಿ ಯಾನ ಈರ್ ಪಂಗಿಲೆ ಕಣಿ ಅಲ್ಲಿನ ಮೋಕೆ ಮಲ್ತದೆ ಈ ನನ್ನ ಮದ್ಮೆ ಎಲ್ಲ ಪಣೋಲಿ ಅಲ್ಲಿ ಒತ್ತೊಂಡಲ್ಲ ಅಂದ್ರೆ ಬತ್ತಗ ಒತ್ತೊಂಡಲ್ನ ಆಂಡೆ ನಮ್ಮ ಹೆಣ್ಣಿನ ಲೆಕ್ಕನೆ ಪೂರ ಬೇಲೆ ಎಲ್ಲ ಆಂಡೆ ಒಂಜಿ ಬೇಲೆ ಒತ್ತೊಂಡಲ್ದ ದುಂಬುದ ಸಾಧಕ ಬಿತ್ತದೆ ಈರ್ವಲೆ ಹೆಂಗ ಆತು ಏ ಯಾನ ಅಮ್ಮೆ ಮಾರೆ ಆಂಡಲ್ಲ ಕೆಬಿ ಎಣ್ಣತಿ ಓಲ್ ಓಲ ಮುತ್ಯ ಮಸಾಲ ಬಣನಿಕ್ಕೆ ಕೆಬಿ ತುಳ್ಳಾಯಿ போயற ಎಂಚಿರಂಜಿ ಅಮ್ಮೇರ ಮಾರೆ ಇರ್ನಂಜಿ ಅನುಭವನೇ ಒಂದು ಕಡೆಕ್ ಕಡೆಕ್ ಬ್ರಹ್ಮಾಸ್ತ್ರದ ಲೆಕ್ಕ ಕಡೆಕ್ ನನ್ನ ಸಾಧಿಜ್ಜಿಂದ ಬಂದಾಗ ನೆನ್ನೆ ಪ್ರಯೋಗ ಒಂದು ದಾಯ ಮಲ್ಪೋಡು ಮಲ್ಪಡೇನೆ ಬೊಕ್ಕ ಮಂತೆ ಸಾಮ ಹೋದ್ವಲ್ಲ ಎಂಚಿನಂಜಿ ಅಮ್ಮೇರಿ ಗೊತ್ತು
ಮಗೆ ಸ್ವಂತ ಯೋಚನೆ ಮಾಡ್ಕೊಡ ನೀನು ಪೂರ ಅಮ್ಮೇನೇ ಬಂಡದು ಕೊಡ್ತೀವಿ ಅಂಚಿನ ಅಮ್ಮೇರಿ ಏರೆಗೆ ದಿಕ್ಕರವೇನು ಅಮ್ಮೇನ ತಡೆಯುತ್ತೀರಿ ಉಪ್ಪರೆ ಎಡ್ಡೆ ಉಪಾಯ ಬಂಡದು ಕೊಡ್ತೀರಿ ಆ ಪೊಣ್ಣು ಓಲುಲ್ಲ ವಿದ್ಯಾಧಾರ ಬಂದ್ರೆ ನಾಡೊಂದು ಕೊಟ್ಟ ಬಾನುಡು ಬೆಳಗುನ ತಿಂಗಳು ದೇವರು ಮೋನೆದ ಐದಿರ ವಿದ್ಯಾದರೇನ ಬರವು ಸರವುದ ಕೇನ ತೆರಿದಿನ ಬರವು ಸರವುದ ಕೇನ ತೆರಿದಿನ ಕೊಲ್ಲ ಕುತ್ತೊಳ್ಳಿ ಅರಸು ಮಗಳು ಬರವು ಸರವುದ ಕೇನ ತೆರಿದಿನ ಅರಸು ಮಗಳು ಕೊಲ್ಲ ಕುತ್ತೊಳಿಯೇ ವಿದ್ಯಾಧರೆ ಸ್ವಾಮಿ ನೀವಿನಿ ಈರೇ ರಕ್ಷಣೆನು ಮಲ್ಪಡು ಪೊನ್ನಾದ ಪ್ರಪಂಚಡು ಪುಟ್ಟಡು ನಾಂಡ ಪೂರ್ವಜನ್ಮಡು ಮಲ್ತಿನ ಚಿತ್ನ ಪುಣ್ಯ ವಿಶೇಷತೆ ಪನ್ಪುನು ಬೋರ್ಡಿಗೆ ಆ ದೃಷ್ಟಿಡು ಆಲೋಚನೆ ಮಲ್ಪರ ಪೋಂಡ ಯಾನಿ ಯೋಗವಂತಿಲ್ಲ ಅಂದು ಪುಣ್ಯವತಿಲ್ಲ ಅಂದು ದಾಯಿಗೆ ಗೊತ್ತುಂಡೆ ಅರಮನೆಟ್ಟು ಪುಟ್ಟದು ನಾಲು ಯಾನು ಬೋಡಾಯಿನ ಪೊರ್ತುಗು ಮಾತಾ ವಿಷಯಲ ಎಂಕು ಒದಗದು ಬೈದುಂಡೆ ಆ ಪೊರ್ತುಡು ಯಾನು ಕಲ್ಪೋಡ ಆ ಪೊರ್ತುಡು ಕಲ್ಪರ ಅವಕಾಶಂಗ ಎನ್ನ ಅಮ್ಮಿರು ಮಲ್ತು ಕೊರ್ತುನಾರು ಕಾಶಿ ಪನ್ಪುರ ಈ ನಾಡಿಡು ಯಾನು ಏಪತುಂಡಲ ವಿಶ್ವನಾಥನ ದರ್ಶನ ಮಲ್ತೊಂದಿಪ್ಪು ನಾಲು ಆ ಒಂಜಿ ಪುಣ್ಯ ಎಂಕ್ ಕಾಶಿಕು ಬರಡು ಕಾಶಿ ವಿಶ್ವನಾಥನ ದರ್ಶನ ಮಲ್ಪಡು ಕಂಡದು ಪ್ರಪಂಚಡಿಪ್ಪುನ ಜನಕಲು ಮಾತಾಡಲ ಬಯಕುವರಿಗೆ ತುಲೆಗೆ ಎನ್ನ ಯೋಗ ಏಪತುಂಡಲ ಯಾನು ವಿಶ್ವನಾಥನ ದರ್ಶನ ಮಲ್ಪುನು ಆತೆ ಅತ್ತಿ ಯಾನು ಬರವುಲ್ಲ ಕಲ್ತದ ನಾಲು ಓಡೆ ಮುಟ್ಟ ಕಲ್ತದೆ ಅಂದು ಪಂಡ ಏರೇ ಎನ್ನ ಎದುರುಗೊಂತುಂಡಲ್ಲ ಅಪ್ಪ ಅಲ್ಲ ಎದುರಿಗೆ ಪಾತಿರ್ನತ್ತಪ್ಪ ಅಲ್ಲಿ ಎಂಚಿನ ಬರ ಪಾತಿರುವಲ್ಲೊಂದು ಹೊರರೋ ಗೊತ್ತೇ ಅಪ್ಪುಜಿ ఆయన అర్థం అవుతుండనే సాధ్య ఇచ్చి అంచ పనిపేరు మాతిర్ల అವು ಎಂಕಿ ಹೆಮ್ಮೆ ಆಪುಂಡು ಅವು ಮಾತ್ರ ಅತ್ತಿಯೇ ನೆಟ್ಟ ದುಂಬು ಒಂದೇ ದಿನ ದುಂಬು ಎಂಕ ಸ್ವಯಂವರ ಪನ್ಪುನವು ನಿರ್ಧಾರ ಅಂಡು ಅವಳ ಎಂಚ ಗೊತ್ತುಂಡೆ ಬಾಕಿದ ದೇಶದ ಅಂಡ ಮಾತಾಡ ಇಟ್ಲ ಸ್ವಯಂವರ ಆಪಿನ ಎಂಚಿನ ಉಂಜಿ ಶಕ್ತಿದ ಮುಖೇನವಾದ ಭಕ್ತಿನಂಚಿತ್ನ ಕ್ಲಿನ ಗೆಂದಿದು ಆ ಪಣದ ಮುಖೇನವಾದ ಅರಸು ಕುವರಿನು ಮದಿಮೆ ಆಪುನ ವರಿಸು ನಗೆ ಅಂಡ ಎನ್ನ ಮದಿಮೆ ಅಂಚತ್ತಪ್ಪ
ಯಾನಕೇನ ಪ್ರಶ್ನೆಗೆ ಸರಿಯಾದ ಉತ್ತರ ನಾಯ ಬತ್ತಿನಾಯ ಕೊರಡು ಕೊರ್ದು ಎನ್ನ ಮನಸ್ಸು ನಾಯ ಗೆಂದುಡು ಐದು ಬೊಕ್ಕನೇ ಇಂಕ ಮದಿಮೆ ಏತು ಜನ ಬತ್ತಿರ ಗೊತ್ತುಂಟು ಅಂತಪ್ಪ ಸಾಲು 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 ಬತ್ತು ಕುಲ್ಲಿ ಮಾತಿರ್ಲ ಏನನೇ ತೂಪುನು ಮೊಲ್ಲ ಪೊರ್ಲದ ಲೆಕ್ಕನೆ ಮೊಲ್ಲ ಗುಣಲ ಉಂಡು ಅಂಡ ಮೂಲಕ ಇನ್ನ ಪ್ರಶ್ನೆ ಎಂಚಿನವ ದಾದನ ಪಂಡದ ಒಂದ್ ರಡ್ಡೇ ಪ್ರಶ್ನೆನೆ ಯಾನಕೇನ್ನಿ ಕೇನ್ನ ಪೆಟ್ಟಿಗೆ ಮಾತಿರ್ಲ ಪಿರ ಪೋಯಿನಿ ಉಂತಿನೇ ಇದ್ದೀರಿ ದಾಯಿಗೆ ಆ ಕೇನ್ನ ಪ್ರಶ್ನೆಗೆ ಉತ್ತರ ಹಾಕ್ಲಿಕ್ಕೆ ಗೊತ್ತೇ ಇತ್ತು ಅಂದಪ್ಪ ಅಂಚಿನ ಪ್ರಶ್ನೆ ಅವು ಯಾನು ಬರವನ ಕಲಿತದ್ರಾಲತ್ತೆ ಬರವು ಪಂಪು ನಾವು ಎಂಚ ಇಪ್ಪೋಡು ಗೊತ್ತುಂಡೆ ಕಂಡರೆ ತೀರಂದಿ ಸಂಪತ್ತು ತೆರಿಲಿ ಬಿಜ್ಜದಗೇನು ನೀ ತೆರಿಲನ್ನ ಬಿಜ್ಜದಗೇನು ನೀ ತೆರಿಲನ್ನ ಸಂಪತ್ತು ತೆರಿಲಿ ಬಿಜ್ಜದಗೇನು ನೀ ತೆರಿಲನ್ನ ಬಿಜ್ಜದಗೇನು ನೀ ತೆರಿಲನ್ನ ಬರಬದಾದಿನಾಯ ಪಸುಸರಿ ಬರಬದಾದಿನಾಯ ಪಸುಸರಿ ಬದುಕವು ವ್ಯರ್ಥನೆ ಕೂಲಿ ಬರಬದಾದಿನಾಯ ಪಸುಸರಿ ಕೇಳಲೆ ಬದುಕವು ವ್ಯರ್ಥನೆ ತೆರಿಲಿ ತೆರಿಲಿ तेरी कंडरी तीरंदी संपत तेरिले बिज्जदगे नोनी तेरिलन्ना तेरिलन्ना बरुदातिनाये पसुसरी केले बदकबु व्यर्थने तूले बदकबु व्यर्थने तूले तेरिले तेरिले तेरिले। 1
ವಿದ್ಯಾರ್ಥಿನ ಜೀವನಡು ಒಂಜಿ ಸಂಪತ್ತು ಬಂಗಾರು ಪದ್ಯ ಏತಿತ್ತಂಡಲ್ಲ ಇನಿಯತ್ತು ಎಲ್ಲೆ ಏರಾಂಡಲ ಕಲ್ವೇರು ಬರ್ತದೆ ಇನ್ನು ಕಂಡಿದ್ದು ಕೊನಬೇಕು ಅಂಡ ವಿದ್ಯೆ ಬಂದ್ಪುನ ವಂಚನೆ ಖಂಡಿತವಾದಲ ಅತ್ತು ಎಂಕಲ ಸೈಪುನ ಮುಟ್ಟಲ ಎಂಕಲ ಒಟ್ಟಿಗೆ ಇಪ್ಪಿನ ಚಿತ್ತ ಒಂಜಿ ಸಂಪತ್ತು ಬಂದ್ಪುನ ಓವು ಕೇಂಡ ಅವು ವಿದ್ಯೆ ಮಾತ್ರ ಐಕ್ ಬಂದ್ಪುನ ಮಾತ ಗುರುಕುಲಡು ವಿದ್ಯೆನ ನಿಷ್ಠಿಡು ಕಲ್ಪೋಡು ಗುರುಕುಲಿಗೆ ಸದಾಕಾಲ ಗೌರವನು ಕೊರೋಡು ವಿದ್ಯಾರ್ಥಿನ ಜೀವನ ಬಂದದಾದ ಅವನಿಗೆ ಮಣ್ಣದ ಮುದ್ದೆ ಲೆಕ್ಕ ಅವನೊಂದು ಮೂರ್ತಿಯಾದ ಮನ್ಪುನಾಗ ಏರಿಕೆಂಡ ಗುರು ಇತ್ತಿನ ಮಾತ್ರ ಜೋಕುಲ್ನ ಜೀವನ ಪನ್ಪುನ ಉದ್ಧಾರ ಅವರ ಸಾಧ್ಯ ಉಂಟು ಸರಿಯಾಯಿನ ಗುರು ಒಂಜಿ ವಿದ್ಯಾರ್ಥಿಗೆ ತಿಕ್ಕಣಂದಾಂಡ ಅವೇ ಆಯ್ನ ಜೀವನದ ಯೋಗ ಭಾಗ್ಯ ಪನ್ಪುನ ರಡ್ಡು ಪಾತೆರಜ್ಜಿ ಐಟೆ ಹೈಕ್ ಬಡಾದು ಮಾತ ಜೋಕುಲ್ಲ ಕೇನುಡು ಎಂಚಿನ ಗೊತ್ತುಂಡ ದೇವಿರಡ ಏಪಲ ನಟ್ಟೋಡು ಎಂಕ ಆತ ಸಂಪತ್ತು ಕೊರ್ಲೆ ಎಂಕ ಈತ ಸಂಪತ್ತು ಕೊರ್ಲೆ ಅಂದತ್ತು ಎಂಕ ಏಪಲ ವಿದ್ಯಾ ಸಂಪತ್ತನ್ನು ಕೊರ್ಲೆ ಪಂಡದು ಆ ಒಂಜಿ ಸಂಪತ್ತು ನಿಕ್ಲೆಡ ಇತ್ತುಂಡ ಏರ್ಲ ನಿಕಲ್ನ ಎದುರುಗುಂತಿರ ಸಾಧ್ಯ ಇಜ್ಜಿ ಅಂಚಿನ ಒಂಜಿ ವಿದ್ಯೆ ಬೋಡು ಅಂಚನೆ ಎನ್ನ ಯಾನಲ ಅಂಚನೆ ಅಪ್ಪ ವಿದ್ಯಾ ಸಂಪತ್ತು ಪನ್ಪುನವು ಯಥೇಚ್ಛವಾದ ಉಂಡು ಅವು ಕರಗುಣವೇ ಅತ್ತಪ್ಪ ಎಂಕಲ್ಲ ಜೀವ ಪನ್ಪುನವು ಏಪ ನಾಶವಾದ ಎಂಕಲ ಸೈಪನ ಆ ಪೊರ್ತುಡೆ ಎಂಕಲ ನಿಟ್ ಬುದ್ಧಿಡಿಪ್ಪು ನಿಂಚಿನ ವಿದ್ಯೆ ಪನ್ಪುನವು ನಾಶ ಅದು ಹೋಗುಡು ಅದ ಮುಟ್ಟಲ ಎಂಕಲ ಒಟ್ಟಿಗೆ ಇಪ್ಪುಂಡು ಹಂಚದು ಇನಿಯತ್ತು ಎಲ್ಲೆ ಎನ್ನ ಪ್ರಶ್ನೆಗೆ ಉತ್ತರ ಕೊಡ್ಪುನ ಇವರಿ ಬರ್ಪೆ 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 ಪಂದ ಆಲೋಚನೆ ಉಳ್ಳೆ ತುಕ ಬರುವೆ ಮಲ್ಲ ಪ್ರಪಂಚಡು ಏರಾಂಡಲ ಯಾನಕ್ಕೆ ರಡ್ಡು ಪ್ರಶ್ನೆಗೆ ಉತ್ತರ ಕೊಡ್ಪುನ ಇಜ್ಜೇನ ಬರುವೆ ಬರುವೆ ಪಾಕ ಪೊರ್ತಾಂಡ ಅಂದ ಅಲೆ ಈತು ಪೊರ್ತಾಂಡು ಯಾಕಡೆ ದಿಂಚಿ ಯಾನು ಬಿದ್ದಾಡು ಗುಲ್ತು ಇತ್ತೆ ಅಪ್ಪಡು ಇತ್ತೆ ಬರ್ಪೆ ಅಂದ ಈತು ಬರ್ತು ಕಂಡಲ ಬರ್ತೆ ಆತ ಒಂತೆ ಬೆಗರ್ ಜತ್ತನೆ ಚೂರು ಜಪ್ಪೆ ಲೋಕಮನದು ಕುಲುದಿನ ಪಗ ನಡಕೆಡೆ ಪತ್ತೆ ಕಲಾದರಿ ಮೋಕೆ ಸೋಕೆ ತೂದು ಬೋಡು ಮೋಲೆ ನವೆ ಪಂದು ಎನ್ನಿದು ಮುಕ್ತಿಯೇ ಕಲಾಧರೆ ಉಂತಿಯೇ ಅರಮನೆತ ಒಂಜಿ ಜಾಗೆಡು ಒರ್ತಿ ಕುಲೋಂದಲು ಎಡ್ಡೆ ಸಂದರ್ಭ ಯಾನಂದು ಪನ್ನಾಗ ಇತ್ತೆ ಬಾರಿ ಖುಷಿ ಆವಲೆ ಎಂಗಳು ತರಗತಿ ಒಟ್ಟಿಗೆ ಇತ್ತಿನ ಅದೇ ಗುರು ಮಾಟೊಟ್ಟು ಅಂದ ಎಂಡ ಪಾತೆರ್ನ ತಾಲ್ ಬೇತೆ ಎರಡಲ ಪಾತೆರ್ ಒಂದಿಚ್ಚ ಅಂದ ಇತ್ತವೇ ಸಂದರ್ಭ ಬರ್ತಂಡು ಯಾನು ಮದತ್ತು ನಿಂತೆ ಅಲ್ಲ ವಿಷಯ ನಮ್ಮ ಹತ್ರ ಅಲ್ಲೇನತ್ತು ಒಕ್ಕೊಂಜಿ ಸಂಗತಿ ಅಮ್ಮೇರು ನೆನೆಪು ಮಲ್ತೀರು ಅಮ್ಮೇರು ಅಪ್ಪೆ ಪಲ ಜೋಕಲೆಗೆ ಬೊರ್ಚನ್ನ ಸಾದಿ ಪಂಡದ ಗೊರ್ಪುಜಿ ಜೋಕುಲೇ ಬೊರ್ಚನ್ನ ಸಾದಿಗೆ ಬೋಡತ್ತಂದೆ ಅಪ್ಪೆಮ್ಮೆ ಎಂಚ ಪೋಲೆ ನೇರ್ಲ ಪಂಡ್ಪುಜಿ ತೂಕ ಸಂದರ್ಭ ಪಾತೆ ಏರಿಯ ಕಲಾದರೆನ ಅರ್ತಿದ ಪೂವಾತಯ ನಿಜನ ಕಲಾದರೆನ ಅರ್ತಿದ ಪೂವಾದಯ ನಿಜನ ಅರ್ತಿದ ಪೂವಾದಯ ನಿಜನ ಬಾರಿ ಕಾಲೋನೆ ಕರಿದು ಪೋತುಂಡಿ ಬಾರಿ ಕಾಲೋನೆ ಕರಿದು ಪೋತುಂಡಿ
ವೀರೆ ಮಿತ್ರೆ ನಿನ್ನ ಜ್ಞಾನಲ್ಲ ತೂವಂದೆ ಏರಿಯ ಕಲಾಧರಿನ ಅತಿದ ಪೂವಾದಯ ನಿಜನ ಕಲಾಧರಿನ ಏರಿಯ ಏರಿಯ ಕಲಾಧರಿನ ಒಂದು ಒಲ್ದ ಬೆಲ್ಚಪ್ಪೆ ನಿನ್ನ ಪುಗ್ಗೆಲಿಗೆ ದಾದ ಆತಂಡೆ ಪುಗ್ಗೆಲ್ ಕನಕ ತುಂಬುತ್ತಂದೆ ಆನಮನಿಲ್ಲ ಕನಕ ತುಂಬುವನ ಹೆಂಗಿನ ದೇಕು ಓ ದೇಕಿಯಾ ಗೊತ್ತು ಕ್ರಮ ಏರಿ ಈ ಪೊರ್ಲ ಅಂದ ಪಂದಂದೆ ಈ ನೀರುಡು ಪಾಡ್ದನ ಕಟ್ಲೆದ ಲೆಕ್ಕ ದಿನ ದಿನ ಬಾತೊಂದೇ ಪೊಪ್ಪು ನಾವು ಪೊರ್ಲು ಉಕ ಈ ಎಂಜಿನ ಪದಿಂದ್ಯಾ ಇಚ್ಚಪ್ಪ ಯಾರು ಸಪೂರತ ಅಂದಪ್ಪ ಎಡಕಡೆ ಗುಲ್ಲು ಗುಲ್ಲು ತೋಚಿನ ಅವನೇ ಅದು ಅಯ್ಯ ಒಂದು ಏರು ಒಂದು ಏರಿಯಾ ಏರಿಯಾ ಬಿಳಿ ನೆಲೆ ಇಚ್ಚಿ ಕರ್ಮ ಗೊತ್ತಾ ಅವು ಅತ್ತಿಯ ಮನ್ಯಾನಿ ಉಕ ಈ ಏರಿಯಾ ಗೊತ್ತ ನಿಂಕು ಎಲ್ಲ ಗುರ್ತಾ ಈಗ ದೇವರೇ ಏತು ಸಮಯ ಅಂಡೆ ಪಾಕ ಸಮಯ ಅಂಡತ್ತ ತಾನೆ ತುಂಬಾ ಆನಿ ನಮ್ಮ ಒಟ್ಟಿಗಿತ್ತ ವಿಷಯ ನೆಂಪುಂಡ ನೆಂಪುಂಡು ಆ ಪೊರ್ತುಗೆ ಏತ ತಿರುಗಿ ನಾವು ಏತ ಅಂಗಡಿ ಬಾಕಿಂಡು ಕೊಲ್ಲಿ ನಾವು ಅಂದಪ್ಪ ಏತ ತಿಂಡಿ ಕೊಣ ತೀಸು ನಾವು ಲಕ್ಕನೇಟ ಏತ ಅಂದಪ್ಪ ಗಾಡಿನ ಏತ ಸಲಿ ಒಟ್ಟಿಗೆ ಪೋಯಿ ನಾವು ಅಂದಪ್ಪ ಅಂದು ಕಣ್ಣು ತೂಕೊಂದು ಅಪ್ಪಗ ಸಪುರ ಇತ್ತಲ್ಲ ಅವಾಗ ಸಪುರ ಇತ್ತಲ್ಲ ಬೊಕ್ಕ ಇತ್ತದಲ್ಲ ತೋರಾತೆ ನಾನು ನಿರ್ದು ತೋರ ಬಂಟ ಶಬ್ದಗ ಅರ್ಥನೇ ಜೀವ ಅಂಚತ್ತಪ್ಪ ಪೋನಗ ಮಾರ್ಗದ ಬರಿಟ್ಟು ಬೂರ್ದು ರಡ್ಜನನ ಅಂದು ನೆಂಪುಂಡು ನಮ್ಮ ಓಲ್ ಬೂರ್ಯ ಅವು ನೆಂಪಾಪು ಬಾಕಿದ ನೆಂಪಾಪು ಅಂದ ಬಾಕಿದ ಪೂರ ನೆನಪುಂಡೆಕ್ ಅಂದು ಯಾರು ಏಪು ದಿಂಚ ಕಾಕು ಕುಂತಿನ ಗೊತ್ತುನ ಏಪು ಬರ್ಪೈ ಏಪು ಬರ್ಪ ಸಮಯ ಅಂಡು ತೂ ಅಂದೆ ಅಂದಪ್ಪ ದಾದ ಮಲ್ಪರೆ ಆಪುನ್ ಪಣೆ ನಮ್ಮೊಂಜಿ ಗಾಡಿಡು ಕುಲ್ಲು ಆದಿ ಚಕ್ರದ ಮಾತೆರ ಜನಪುಲು ಮಂತ ಉಂತೊಂದು ಉಪ್ಪೇರು ಅಂಡ ದಾದ ಮಲ್ಪನು ಗಾಡಿ ಓಡೆ ಮುಟ್ಟ ಪೋಪುನು ಅಡೆ ಮುಟ್ಟಲ್ಲ ಮಾತೆರ್ಲ ಉಪ್ಪೇರ ಈಜಪ್ಪ ಅಕಲ ಅಕಲ ಇಲ್ಲ ಬಾಕಿ ಬಣ್ಣಗ ಅಕಲ ಜತ್ತು ಉಪ್ಪೇರು ಕಡೇಕ್ ಐನ್ ಕೊಣಪುನೆ ಅಂಡಲ್ಲ ಉಳ್ಳೇನ ಅವೆಲ್ಲ ಒಂಜಿ ಜಾಗೇಡು ಉಂಟದ ಏನೆಲ್ಲಡೆ ಪೋಪೆ ಎರೆಗ್ಲ ಶಾಶ್ವತ ಅಂಚೆನೆ ನಿನ್ನ ಜಾಗ ಬಣ್ಣಗ ಈ ಜತ್ತು ಪೋಯ ಎನ್ನ ಜಾಗ ಬಣ್ಣಗ ಏನ್ ಜತ್ತು ಪೋಯ ಜತ್ತು ಪೋತು ಇನ್ಯಾಡಲ ಒಟ್ಟ ಆಯತ ಮಧ್ಯ ಮಧ್ಯ ರವಿ ಗಾಡಿ ಇಡ್ ಬರ್ಪದ ಅದಾವ ಬರೋದು ಅಂದ್ ಯಾನು ಈ ಬಾಕಿಲ್ಡು ಇರ್ ಬರ್ಪರ ತೂಪಿನಿ ಆ ಬಾಕಿಲ್ಡು ಬರ್ಪನ ತೋಜ್ಜಿ ಒಂದು 4 ಜನ ಪೊಂಜೋಳು ಬತ್ತು ಪೋಯಿ ರಾತೆ ಆ ಎದುರದ ಬಾಕಿಲ್ಡು ಬರ್ಪರ ತೋಯ್ಯ ಅಲ್ಪನ ಒಂದು 4 ಜೋತ್ರು ಬತ್ತು ಪೋಯಿ ರಾತೆ ಓಲ್ ಪಾಯಸ ಉಂಡು ಐಕ್ ಪಾಯಸ ಖಾಲಿ ಅಂಡಿಗೆ ಎಂಕ್ ಬೋಡಿತ್ತಂಡು ಇಲ್ಲ ಬೋದ್ವತ್ತ ನಡಿ ಅಂದ್ ಈ ಬಾಕಿಲ್ಡು ಬರ್ಪರ ತೋಯ್ಯಾನು ಆ ಬಾಕಿಲ್ಡು ಬತ್ತು ಜರೀರು ಅಂದ ಮಾತ ಬರ್ಪಣ ಏನತ್ತು ಒಕ್ಕ ಇರು ಆ ಬಾಕಿಲ್ಡು ಬತ್ತೀನಿ ಕುರು ಬಾಕಿಲ್ಡ ಎಂಕಿ ಮೂಲೆ ಉಳ್ಳ ಗೊತ್ತಿತ್ತು ಓ ಅಂಚನಿ ನಿನ್ನದ ಪಾತಿರ್ರ ನಿನ್ನಡನೆ ಪಾತಿರ್ರ ನಿನ್ನಂತೂ ಓಡು ಪಂಡದು ಬರ್ತೀನಿ ನಾನು ಅತ್ತ ಇದು ದಿಂಚಿನ ಪೊರ್ಲ ಏನು ಇಟ್ಟಿದ್ದೆ ಕಡಿಮೂಜಿ ಕನ್ನಡಿ ದರೀಂಡ ಗೊತ್ತುಂಡ ಹೌದೇ ತೂಪಿನ ಪೊರ್ಲು ಆ ನಮನಿಲ್ಲ ಆತು ಹೆಂಗ್ ತೂನಗ ಎನ್ನ ಮೋನಿಗೆ ಯಾನೆ ಮುತ್ತ ಕೊರ್ಕಂತೋಡು ಕೊತ್ತೋಡು ಕನ್ನಡಿ ದರೀಂಡ ಬಣ್ಣ ಓ ಅಂಚ ಮುತ್ತ ಕೊರ್ನ್ಯಾ ಒಂದು ದುಮ್ಮದಲ್ಲ ಕಿಚ್ಚತ್ತ ಕೂಜಾಲ ದುಮ್ಮದಲ್ಲ ಕಜ್ಜಿ ಎನ್ನ ಈತಾಲ ಉಂಡು ಕೆಲವದಾಕಲ್ನ ಗೋಯಿಂದ ಹೆಚ್ಚಿನ ಯಾಕದಾಡಿ ಅಂಚತ್ತಪ್ಪ ತುಂಬು ಒಂತೆ ಗುಂಗುರು ಗುಂಗುರ ಆದ ಅಂಚೆತ್ತಡು ಸುರುಕು ಗುಂಗುರು ಗುಂಗುರು ಪುಣ್ಯ ಕುಜಾಲೆ ಸಾಲ ಹೆಚ್ಚಾನಾಗ ಗುಂಗುರು ಹೋದು ಡಿಂಗುರು ಆಪು ಅಂದ ಇತ್ತ ಆತರ ಸಾಲ ಮಲ್ತಾರ ಅಂದ್ರೆ ಪೂಜಿ ಬದುಕೊಡತ್ತ ಅಂದ ಆ ಮಂತ್ರಿನ ಮಗೆ ತೈರಿ ಮಂತ್ರಿನ ಮಗೆ ಎನ್ನ ಸಾಲ ನಾರ್ದ ಬಂದ್ರೆ ಅಪ್ಪಡ ಎನ್ನ ಖರ್ಚಿಗೆ ಬಂದ್ಯಾನ ಈರ್ನ ವೈಯಕ್ತಿಕ ಖರ್ಚಿಲ್ ಮಾತಪ್ಪ ಐನ ಅಪ್ಪಾಜಿನ ಬಂಡ್ಬಿಲೆ ಕಚ್ಚಿ ಮಗೆ ಸಾಲ ಮಲ್ತೆ ಬಂದು ಒಂಜಿ ಗಳಿಗೆಡಾರ್ ಕೊರ್ವೇರು ಅವಂದ ಬಣ್ ಪೂಜಾರ್ದ ಅವು ಇಪ್ಪಡು ಅವು ಸಯ್ಯಡಿ ಅಪ್ಪಾಜಿ ಅಪ್ಪಜತ್ತಿ ವಿಷಯ ಸಯ್ಯಡಿ ಅಕ್ಕಿ ಈ ಆಶ್ಚರ್ಯ ಆಪನು ಈತ ಸಮಯದ ಬರಂದನ ನರಮಾನಿ ಇನಿ ಬತ್ತರತ ದಾಯಕ ಬತ್ತರಂದು ಗೊತ್ತಾಯಿತು ಯಾಂಗ ಬತ್ತಿಂದ ಉಡಲ ಗುಂಡಡೆ ಅಣ
ಅಡಗು ದೀತಿನ ಕಡಲು ದಾತು ವಿಚಾರ ಮುಂದುಯ ವಿಚಾರ ಮುಂಡುಯ ಕಡಲ ದಾತ ವಿಚಾರ ಮುಂಡುಯ ಕಡೆಸ ಮುಂದೆ ಪನುವೆಯಾಗಿ ಕಡೆಸ ಮುಂದೆ ಪನುವೆಯಾಗಿ ಕೇನುಡಿ ಎನ್ನೈಗುಳ ಮಿತ್ರದಿ ಉಡಲಗುಂಡಡು ಅಡಗು ನೀರಿನ ಕಡಲ ದಾತ ವಿಚಾರ ಮುಂಡುಯ ಕಡಲು ದಾತು ವಿಚಾರ ಮುಂದುಯ ಕಡೆ ಕಾಂಡಲ ಸರಿ ಐತೆ ಕುರುಮಾಟೋಸು ಯಾನು ಪರಿ ದಾಯಗ ಬತ್ತ ಅಂದಕ್ಕೆ ನಿನಕಿದಾನೆ ದರ್ಶನ ಬತ್ತಗ ದರ್ಶನತ್ತೆ ನಿನ್ನನ್ನು ತೋಡು ನಾನು ನಮ್ಮ ಒಟ್ಟಿಗೆ ಇತ್ತಿನ ಗುರುಮಾಟು ಅಂತ ಏತು ಜನ ಇಕ್ಕಿನ ದೂರ ಬರ್ನಿದ್ದೀರಿ ಇಕ್ಕಲ ಜೋಡಿ ಕಂಡ ಆತ ಅಪರೂಪದ ಜೋಡಿ ಆದಿ ಕೆಲವು ಕಂಡಿನೇ ನಿಲ್ಕುನು ಕೆಲವು ಅರ್ಧ ಸೀರೆದು ತಂದು ನಿಲ್ಕುನು ಹೊಂಡದ ಸುಖ ಜಾವು ನಂಚಿಡೆ ತಗೊಂಡಿತ್ತ ಕೆಲವು ಹಾಂಡಲ್ಲ ಬಿಡ್ತೇನೆ ನಾನು ನಮ್ಮ ಕ್ರಮ ನೆಂಚೇನಿ ಐದಕ್ಕ ಪೋಯ ಈ ನಿನ್ನಾತಿಗೆ ನಾನು ಲೆಕ್ಕ ಪಾಡಿ ನಿನ್ನ ಕನಗಟ್ಟಿನ ಶುರು ಆಗ ನಾನು ಹೇಳ್ತೀವಿ ವಿದ್ಯಾಧರೆ ಅಂದು ಎನ್ನ ತರಗತಿ ಇತ್ತಲತ್ತ ಹಾಲಿತ್ತ ಓಲುಪ್ಪಾಲೆ ಹಾಲಿನ ಚೊಪ್ಪಾಲೆ ಅಂತೆ ನೆನೆಪಾರ ಸುರ ಸತ್ಯ ಬನೋಡ ಕನಗಟ್ಟದಿ ನಾವು ಸತ್ಯನಿ ನಿಗಂಟಿ ಆಯ್ತಾ ಆತಲ ಇನ್ನೊಂದಿತ್ತೆ ಅದು ಮಾನಸಿಕನ ಮಾನಸಿಕಂಡ ಸೀದಾ ಅಲ್ತ ಗಾಟುಗಳದ್ದು ಬರ್ಬಿಟ್ಟು ನಾರೊಂದ್ಯಾ ಅಂಚತ್ತೆ ನಮ್ಮ ಅಪ್ಪಗೆ ಎಟ್ಟೆಡಿತ್ತ ತುಲ ಅಂತ ಪೈಟಡಿತ್ತೆ ನಮ್ಮ ಎಟ್ಟೆ ಪುಡಿತ್ತಂದ್ರೆ ಬೇಕದಾಲ ವಿಷಯ ಜಾವು ಜೋಕಲಾಟಿಗೆ ನರಮನಿನ ಜೀವನ ಭಾರಿ ಕುಸಿತ ದಿನ ಬಂದ ದಾದ ಓ ಬಾಲ್ಯ ವಿವಾಹ ಬಾಲ್ಯ ಅಪ್ಪಗ ಬಾಲ್ಯ ವಿವಾಹ ಆತು ಒಟ್ಟಿಗಿತ್ತ ಬಾಲ್ಯ ಜೀವನ ಬಾರಿ ಪೊರ್ಲು ಬಂಡ ಪರಬೇರಾಯಿನರ್ದು ಕಲ ಮಂಡೆ ಬೆಚ್ಚ ಜೋಕ್ಲು ಓಲುಲ್ಲೆರ ದಾದನ ಜೋಕ್ಲು ಎಂಕ್ಲೆನ್ ಕಡೆತ ಪೊರ್ತು ತೂಪೇರ ದಾದನ ಒಂದು ಕಡೆತ ಪೊರ್ತು ಜವನಿಯರದು ಪುನಗ ಮಾತಾ ಮಂಡೆ ಬೆಚ್ಚಲ್ಲ ಕುಳ್ಳುದು ಪುಣ್ ಬಾಲ್ಯ ಜೀವನ ಉಂಡ ಮಂಡೆ ಹೆಚ್ಚಲ್ಲ ಜಿತ್ತಿನ ಮಂಡೆ ಹೆಚ್ಚೊಂದು ಪೂರ ಅಪ್ಪೆ ಮೆದ್ದ ತಂದು ಉಪ್ಪೇರು ಒಂದು ಪೂರ ಬಾಲ್ಯ ಜೀವನ ತುಲ ಎಂಕ್ಲು ಮೂರು ಪಾರ ಇಂಚುಂದಿಲ್ಲ ಕಾಲೇಜ್ ಆ ಜೀವನ ಪೊರ್ಲು ದಯಪಂಡ ಒಂಜಿ ಕಂತಲ ಕಟ್ರಿಜ್ಜಿ ತಿಂಗುಲ ವಾ ಮಂಡಿ ಹೆಚ್ಚಲ್ಲ ಅದಕ್ಕೆ ಮಾಡೋದು ಬನ್ನಿ ಆ ಜೀವನ ನಂಕಲ ಬರಲಿತ್ತೇನೆ ಇತ್ತೆ ನಮ್ಮ ಬುಲೆಟ ಏನ ತೀರ್ಮಾನ ಗೊತ್ತಿಲ್ಲ ಇನ್ನಡ ಪಾತಿರ್ಗ ತುಂಬದ ವಿಷಯ ಮಾತ ಬಿಡು ಆತಂದ್ರೆ ಬೋದುಂಡು ತೆಂಚಿನ ಪನ್ನ ಇಲ್ಲ ಮದುವೆದ ವಿಷಯ ಪಾತಿರೊಂದುಲ್ಲೆ ಅಂದ ಐಕದಲ್ಲ ಬೋಡ ಅದು ಅಪ್ಪಾಜಿ ಬೋಡ ಬಂದದ ಅಪ್ಪಾಜಿ ಇಲ್ಲ ಪುಣೆ ಅಂಚತ್ತದಲ್ಲ ಇದಕ್ಕೆ ಪಣವುದಲ್ಲ ಐಕ ವ್ಯವಸ್ಥೆ ನಾನು ಮುಳ್ತು ಕೊನಾರ್ನೆ ಬೈದಿನಿ ಅಂದ ಐಕೆ ಅಪ್ಪಾಜಿ ಎಂತಿಯ ಲೆಪ್ಪು ಕೊನ್ನೊಡಂದ ಏನ್ ದಾದ ಅಂದ ಪಣಂದ ಯಾರ ದಾದಗನ ಯಾರ ಅನ್ಪ ಅದು ಓವಂಡಲ ಇದೆ ಬಂಗಾರ ಬೋಡ ಕುಂಟು ಬೋಡ ಬಂಗಾರ ಎನ್ನ ಅಮ್ಮೇರಿ ಏರಿಯಾ ಮಂತ್ರಿ ಓಲುಪುನು ಮೂಲೆತ ಬೊಕ ಆರ್ದಾಗ ಬಂಗಾರದ ಹೇಗೆ ಉಲನ್ ಬೊಕ ಊರೊಂದು ಬೋಡಿತ್ತು ನಾದು ಯಾನೊಂಜಿ ತೀರ್ಮಾನ ಬತ್ತೆ ಅಕಲ್ ಮದ್ಮೆ ವಿಷಯ ತಿತ್ತೇರತ್ತ ನನ್ನ ಪೊನ್ನ ನೋಡಿ ನಾಡ್ರೆ ಬೇಕು ಉಲ್ಪದ ಪೊನ್ನು ಉಲ್ಪದ ಗಡೆಗಲ್ದವ ಗಡೆಗಾಲ್ದ ಎಂಚಿನವ್ಯ ಅಲ್ಪದ ಅಲ್ಪದ ತಡೆ ಕೊಣಾರೆ ಅಂದ ಬಂಗಡದ ಎಂಚಿನ ಅಂಚಿದ ಪೊನ್ನ ಅಂಚಿದ ತಾನು ಅಂಚಿದ ಅಂದ ಅಂಚಿತ ತೀರ್ಮಾನ ಮಲ್ತೇನೆ ನನ್ನ ಓಡಿ ಓಡಿ ನಾಡ್ರೆ ದಾಯ ಪೋಪು ಜಿಂಜ ದೂರ ಪೋಡ್ಚಿ ಕೈತಲ್ದನೆ ಅವು ಕೈತಲೆ ದಿಂಜ ದೂರ ಇಜ್ಜಿ ತಾಲೂಕು ಮಾತ್ರ ಬೇತೆ ಅಂದ ಅಂಚ ಇಲ್ಲಲ್ಲಿ ಮಂದಿ ಒಪ್ಪಿಗೆ ಉಂಟು ಎನ್ನ ಅಂದ ಯಾನ್ ಬಂಡೆ ಏನು ಒಂಜೇ ಬಾತೇರ ನಾನು ಏರೇನಲ್ಲ ಮದ್ಮೆ ಏರೇನಲ್ಲ ಆ ಪುಂಡು ಯಾನೊಂಜಿ ಮನಸ್ಸಿಗೆ ತೀರ್ಮಾನ ಮಲ್ತನ ಪುಣ್ಣುಲ್ಲಲೆ ಆಲೇನೆ ಮದ್ಮೆ ಆಪುನ ಮಂಡ ಇದು ಮೋಸ ಮಾಡ್ತಾನ ಹೆಂಗ್ ನಿಗಾಂಡು ಗೊತ್ತು ನಾಳೆ ನನ್ನ ಮದ್ಮೆ ಆಪಲ್ಲ ನಿಗಾಂಡು ಗೊತ್ತು ಈ ಮೋಸ ಮಾಡ್ತಾನ ತುಂಬೆ ದೇವರಿಗೆ ಏ ಪುಣೆ ಮಲ್ದೆ ಏನಪ್ಪ ಪೊಣ್ಣು ಒಲ್ಪದ ಪೊಣ್ಣು ಅಂತ ಗೊತ್ತಾಗ್ತಿ ಒಲ್ಪದ
ಸಕ್ಕಿನ ಕ್ಲೀನ್ ಪುರ ಕ್ಲೀನ್ ಪುರ ಲಿಪ್ಪಿಯನು ಕೀಬೋರ್ಡ್ ಬಲ್ ಕೀಬೋರ್ಡ್ ಇದ್ದು ಬಿಡ್ಚಾ ಪಾಡ್ನಿಂಚ ಸಾಕಿಪುರ ಬಡ್ಚಿ ಲೆಪ್ಪು ಸಾಕಿಪುರ ಮತ್ತೆ ಆಪನೆ ಯಾನೆ ಕಂದಿನ ಸಾಕಿಲೇನು ಸುಮಾರು ತೂತೆ ಯಾನು ಒತ್ತೊಂದು ಜಾತಿ ಅಂದಪ್ಪ ಗೊತ್ತಾಪ್ ನಿಂಕ್ಲ ಇಂದ ಅಣ್ಣ ಅಂಚಿಂಚಿ ಪೋನಾಗ ಪಾಪ ಜೋಗ್ಲಿ ಕಣ್ಣೆಲ್ಲ ತೂಕೊಂಡದ ಅಣ್ಣ ಈಗ ಓಡಲ್ಲ ಸತ್ಯ ಪಂಡದೆ ಉಡುಪೆ ದಯ ಪಂಡ ಯಾನ್ ಮದ್ನ ಅವರ ತೀರ್ಮಾನ ಮಲ್ತನ ಬೇತೇರೆಲ್ಲ ಆ ಪಾತ್ರ ಕೇಳಿನಾಗ ನಿಕ್ಕ ಖುಷಿಯಾವ್ ಅಂದಪ್ಪ ಇಂಕ ಖುಷಿ ಆವೋಡಿ ನೀನೆಲ್ಲ ಕಣೆ ಉಳ್ಳಾಲಿ ಅಂದ ನಿನ್ನನೆ ಗುಂಡು ಗುಂಡು ಮೋನೆ ಗುಂಡು ಗುಂಡ ಟುರುಂಟಿಯ ಟುರುಂಟು ಅತ್ತು ಊರುಂಟು ಊರುಂಟು ನಿನ್ನನೆ ಮೂಂಕು ಎನ್ನನೆ ಮೂಕು ಅಂದ್ರೆ ಅಲ್ಲ ಬೇತೆ ಇಪ್ಪೋಡು ಎನ್ನತ ಅಂಚೆನೆಂದೆ ನಿನ್ನನೆ ಕೈಕಾರೆ ಕೈಕಾರ ಪೂರ ನಿನ್ನ ಲೆಕ್ಕನೆ ಕಣ್ಣಲ್ಲ ನಿನ್ನ ಲೆಕ್ಕನೆ ಅಂದ ಪೊಣ್ಣು ಬೇತೇರ್ಲತ್ತು ಏರಿಯಾ ನಾನು ಮದ್ಮಾಪನ ತೀರ್ಮಾನ ಮಲ್ದಿನ ಪೊಣ್ಣು ಈಯೇ ಕೋರಿಯನಿಂದ ಹೆಗಲದ ದಿನ ತಾನೆ ತನಕ ನಿಂದನ ನಿನ್ನ ಕಪ್ಪುಗಿದಿ ಪತ್ತಾನೆ ಮಾರಿ ಪದೆ ಒಂದು ಖುಷಿ ಆಯ್ನ ಇಂಕಿತ್ತೆ ಖುಷಿ ತಾತಯ್ಯ ಆ ಬಾಯಿನ ಇಡೀ ಪ್ರಪಂಚನೇ ತೋಚಿದೆ ಅಂದ ಕೂಲಿಪುರ ಕೆಂಪು ಕೃಷ್ಣ ಹರ್ಮ ನಿನ್ನ ಯಾನು ದಾದನೋಂಬಿ ಪನ ಅಪರೂಪಗು ಬರ್ತಿನಾಯಿ ಎಂಚಿನೋ ವಿಷಯ ಪನ್ಪೆ ಪನ್ಪುನೊಂಜಿ ಆಲೋಚನೆ ಯಾರಿಗೆ ಏನೊಂದಿತ್ತಿಂದೆ ನಿನ್ನನೆ ಈಯೇ ಅಂಚ ಇಂಚ ನಿನ್ನ ಕೆಪ್ಪುಗದೆ ಪತ್ತೆ ಮಾರಿ ಪಡೆ ಕೆಪ್ಪುಗ ಬುಕ್ಕದಿಲ್ಲ ಮದ್ನಾಯಿ ನಡೆದು ಬುಕ್ಕ ಕೆಪ್ಪು ಇನ್ನೇನೆ ತಬುಕ್ಕವು ಎನ್ನ ಕೆಪ್ಪುಂಡು ಅಲ್ಲ ಯಾನ ಹಾಕೊಂಡ್ರ ಅಪ್ಪಡ ಅಪ್ಪಗೆ ಯಾನ ಹಾಕುವೆ ಕೈ ಕೆಟ್ಟ ನಿನ್ನ ಕೈ ಕಟ್ಬೇನು ಹಡಗು ಹೋಗಿ ಕಾಯಿನ ಈ ಆಯ್ತ ಸುದ್ದಿದೆ ಪಡ್ಚಿ ಅಂಜತ್ತೆ ಏನಿತ್ತು ದಾದ ಮದ್ಮೆದ ವಿಷಯ ಪಣ್ಣಿನಿಂದ ಅಂದೆ ಬೇದಾಡಿತ್ತೆ ಓ ಅಪ್ಪಣ್ಣ ಏನನ್ನ ಮದಿಮೆ ಅವರ ದುಂಬು ಬರ್ತ ನಾನು ನಿನ್ನನೆ ಮದ್ಮೆ ಪುಣವು ಏತ್ ಬಂಗ ಅಂಡಲ ಮಲ್ಲೇಜಿ ಏತ್ ಕಷ್ಟ ಅಂಡಲ ಮಲ್ಲೇಜಿ ಓ ಕೊಜಂಟಿ ದಾ ಜಂಟಿ ಜಂಟಿ ಕೊಜಂಟಿ ಬನ್ನಿ ದಾ ಓಮ್ಮ ಮೂಜಿ ಕಾಸ್ತಾಯ ದಾ ನಿಕ್ಕ ಪನ್ಪೆ ದಾದ ಗೊತ್ತುಂಡ ಇಲ್ಲದ ಪಿದೈ ಓವೆನು ಕಟ್ಟೋಡ ತುಕ ಅನ್ಸರಿ ಮನ್ಪೆ ಯಾಕಂದ್ರೆ ಕೋರ್ಮುನೇಗ ಇಲ್ಲದ ಪಿದೈ ಒವೇನು ಕಟ್ಟೋಡು ಅವನ್ ಇಲ್ಲದ ಪಿದೈಡೆ ಕಟ್ಟೋಡು ఆయన ಉಲೈಕಂತ ಕಟ್ಟ್ಯಾರ ಆಪುಜಿ ಆಯ್ತು ಮರ್ಲ ಎಂದು ಬಂದ್ಕೊಂಡು ಈ ಎಂಕಲ್ಲ ಇಲ್ಲದ ಪಿದೈ ಇಪ್ಪಡ ఆయన ಉಲಾಯ ಕಟ್ಟಿದ್ದೆ ಈ ಮರ್ಲೆ ಓದು ಕಟ್ಟಿನಿ ಕಟ್ಟರೆ ಕಟ್ಟುನು ಏನು ನಿನ್ನ ಕಟ್ಟುನು ನಿನ್ನ ಚಿತ್ತ ಕಟ್ಟಿನ ಕಟ್ಟದು ಮೂಜಿ ಸಾದಿದ ಹೋಗ್ಬೋದು ಮೂಜಿ ಸಾದಿದ ಮೂಜಿ ತುಂಡು ಮಲ್ತು ಕೌಂತುಂಡಲ್ಲ ಮೂಜಿ ಸರ್ತಿ ಬತ್ತನಿ ನಾನು ಮದ್ಮೆ ನಿನ್ನ 32 ತುಂಡು ಮಲ್ಪೆ 32 ತುಂಡು ಮಲ್ತನ್ನ 32 ಕಡೆಗೆ ಬರ್ಬೇಡ ಓ ದೇವರೇ ಅಂತಿನ ವಿದ್ಯೆ ಕಲ್ದೆ ನಿನ್ನ ಕಲೆ ಕಾರ್ಮಿಕನೇ ದಾ ಮಾಡ್ದು ಪೋಪನ ಇಜ್ಜತ್ತೆ ಪೋಪ ಜನ ಈ ತಬಲಿನ ನೇರ್ಲ ಮದ್ಮಾರೆ ಜನನ ಮದುವೆ ಅವನಿದ್ದೀಯ ಐಕ ಕಾರಣ ಉಂಟು ಯಾನಕ್ಕೆ ಎನ್ನ ಚಿತ್ತ ಪ್ರಶ್ನೆಗೆ ಉತ್ತರ ಕೊಟ್ಟು ಮದುವೆ ಅವಲಿ ನಿನ್ನ ಪ್ರಶ್ನೆ ಒಂದೇ ಗುರು ಮಾತಾಡ್ರು ಕಲ್ತಿನ ಗುರುಕುಲು ಆ ಪ್ರಶ್ನೆಗೆ ಏನು ಇರೋದು ಹೆಂಗೊತ್ತುಜ್ಜ ಅವೇ ಗುರುಕುಲು ನಿಕ್ಕ ಕಲ್ಪದಿನ ರಥ ಅವಾಗ ಈ ಏತ್ ಕಲ್ತುಪ್ಪ ಹೆಂಗೊತ್ತುಜ್ಜ ಈ ಎಂಚಿನ ಪ್ರಶ್ನೆಗೇನು ಪ್ರಶ್ನೆಗೆ ಉತ್ತರ ಕೊಡುವನ ಉತ್ತರ ಕೊರ್ನೆ ಈ ಉತ್ತರ ಕೊರಿದೆ ಮದುವೆ ಆಪೆ ಉತ್ತರ ಕೊರ್ನೆ ಮದುವೆ ಆಪೆ ನೀ ಆಂಡೆ ಮದ್ಮೆ ಆಂಡೆ ಪೂರ್ವಜನಕ್ಕೆ ಹೇಳಿಕೆ ಕೊಡ್ತಾಂಡು ಅಂದ ಉತ್ತರ ಆತ ನಿಗಂಡುಂಡು ಉತ್ತರ ಕೊರ್ಪೆ ಉತ್ತರ ಕೊಡ್ಪಾತ ಅಪ್ಪನ ಪ್ರಶ್ನೆಗೆ ನೀನೇನೆ ಮದ್ಮೆ ಆಪು ಉತ್ತರ ಕೊರಡು ಒಂದು ವೇಳೆ ಉತ್ತರ ಎಂಕ ಕೊರ್ರೆ ಆಯ್ತಿಂಡ ಆಯ್ತಿಂಡ ಒಂದು ವೇಳೆ ಉತ್ತರ ಎಂಕ ಕೊರ್ರೆ ಆಯ್ತಿಂಡ ಆಯ್ತಿಂಡ ನೀನೇ ಅವನ ಮದ್ಮೆ ಆಯ್ಬುಕ್ಕಲ್ಲ ಉತ್ತರ ಉತ್ತರ ಕೊರಿದ ಮಾತ್ರ ಮದುವೆ ಆಪಿನಿ ಆಯ್ ಬೊಕ್ಕ ಇಂಚಿನ ಸಾವ ನಿನ್ನ ನೀನೇನು ಬುಕ್ಕ ಅಂಡಲ್ಲ ಬುಕ್ಕ ಬುಕ್ಕ ಆರಾಮ ಆಪುಡತ ವಿಶ್ರಾಂತಿ ತಿಕ್ಕೊಂಡು ಪ್ರಶ್ನೆ ಉತ್ತರಗೆ ಆರಾಮ ಆಪುನಂದ ಅಂದ ಬುಕ್ಕ ವೈಟ್ಲ ಇಜ್ಜಿನ ಪುಸ್ತಕ ನಾಡ್ದ ಅಂದಲ್ಲ ಬಂದು ಪುಸ್ತಕದ ಮದ ನಾಡ್ದ ಅಲ್ಲ ಪ್ರಶ್ನೆ ಓಂಡು ನಿನ್ನ ಕರ್ಮ ಅವತ್ತು ಶುರುಕ್ಕೆ ಅವಳು ಇತ್ತೇನೆ ಅವಳಿ ಇತ್ತೇನೆ ಅವಳು ಇತ್ತೇನೆ ಇತ್ತೇನೆ ಬುಡ್ಪುಜಿ ಅಂದ ಆತು ಸುಲ್ಲ ಬಡ್ಬುಡ್ಪುಜಿ ಎತ್ ಮಲ್ಲ ಪ್ರಶ್ನೆ ಅಲ್ಲ ಅವಳು ಕೇನು ಉತ್ತರ ಅಂದ ಪ್ರಶ್ನೆ ಏನು ಕೇನು ಏನು ಪ್ರಶ್ನೆ ಈಗ ಐತೆ ಪ್ರಶ್ನೆಗೆ ಎನ್ನುದೇ ನನ್ನ ಮದುವೆ ಅವರ ಅಂತಾನ ನಿಕ್ಕ ಉತ್ತರ ಗೊತ್ತು ಉತ್ತರ ಗೊತ್ತುಂಡು ಓ ಮಾರಿ ಉತ್ತರ ಗೊತ್ತಿದ್ದ ಪ್ರಶ್ನೆಗೆ ಮತ್ತೆ ಈತ ಪ್ರಶ್ನೆ ದೇಗೇನು ನಿಕ್ಕು ಗೊತ್ತಿದ್ದಿಂದ ಗೊತ್ತಿದ್ದ ಉತ್ತರ ಗೊತ್ತುಂಡು ಎದುರಿತ್ತು ನಾಯಿ ಉತ್ತರ ಕೊರ್ಪೇನ ಅಂತ ಕೇಳಿ ಗೊತ್ತುಂಡತ್ತ ಅಂದ ಆತಿ ಯಾವು ಎಂಕು ಗೊತ್ತಿತ್ತು ಯಾವ ಜನಿಕ್ಕಲ ಗೊತ್ತು ಮಾಡು ಎಂಕು ಗೊತ್ತು ಪಡೆ ಪ್ರಶ್ನೆ
ಪ್ರಶ್ನೆಗೆ ನೈ ಉತ್ತರ ನಿಕ್ಕ ಗೊತ್ತುಬೋಡು ಆ ಉತ್ತರ ಸರಿ ಬಂದು ನಾಲ ಈಯತ್ತ ಪಂಪಿನ ಎಂಡನೆತ್ತ ಯಾನ್ ಏರಿ ಮತ್ತೆ ಬುನಿ ಅದೇರೇನ್ ಬೇಟು ದಾಲ ಕೈಗೆ ತಿಕ್ಕುನದಾಲ ಉಂಡಂಜಿ ಐವತ್ತೋಡು ಚಿತ್ತಂತ ಸರಿ ಕೇಳು ನಾನು ಮುಟ್ಟುಡು ಜೈ ಇಲ್ಲ ಉತ್ತರ ಯಾನ್ ಒಂಜಿ ಪ್ರಶ್ನೆ ಕೇಳ್ಬೇಕು ಹಾಗೇನು ಬೇತೆ ಓವುಲ ಪ್ರಶ್ನೆ ಕೊಡ್ತೀನಿ ಯಾನ್ ತಯಾರುಲ್ಲ ಒಂಜಿ ಪ್ರಶ್ನೆ ಹಾಗೇನು ಕಮಲೆ ಕಮಲೋತ್ಪತ್ತಿ ಮಿಂಚಿನ ಏನಿಯ ಪ್ರಶ್ನೆ ಪ್ರಶ್ನೆ ಕೇಳಿ ಕಮಲೆ ಕಮಲೋತ್ಪತ್ತಿ ಊದ್ಬತ್ತಿ ನಿಕ್ಕ ಕಡೆ ಕೊತ್ತವರ ಊದ್ಬತ್ತಿ ಲಕ್ಕ ಕಡೆಕ್ ಕೊತ್ತವರ ನಿಕ್ಕು ಊದುಬತ್ತಿದ ವಿಷಯದ ನಿನ್ನ ಪ್ರಶ್ನೆಗೇನು ಓ ಮಾರಿ ಊದುಬತ್ತಿ ಅತ್ತಿಯ ಆ ಪ್ರಶ್ನೆಗೆ ಅವು ಬನ್ಯಾನೆ ಇಂಚ ಕಮಲೆ ಕಮಲೋತ್ಪತ್ತಿ ಈ ಜೋಕುಲ್ಡಕೇನು ಒವ್ವೇ ಒಂಜಿ ಗುರುಕುಲು ಪ್ರಶ್ನೆಗೇನಾಗ ಎದುರು ದಾದಪ್ಪುನ ಪ್ರಶ್ನಾರ್ಥಕ ಚಿಹ್ನೆ ಪುಂಡ ಅವು ಪ್ರಶ್ನೆ ಮೂಕಿನ ಪ್ರಶ್ನಾರ್ಥಕ ಚಿಹ್ನೆ ಮೂಕಿನ ನಾಂಡಾಡೆ ಚುಕ್ಕಿ ಉಂತಾದ ಪಾತೆರಡು ನಲ್ಲಿ ಕೋಮ ಇಂಚ ಪೂರ ಈ ಜೋಗಲೇ ಗೊತ್ತು ನಿಕ್ಕೋದು ಇಂಕು ಗೊತ್ತು ಈ ಪ್ರಶ್ನೆ ಉತ್ಪತ್ತಿ ಉತ್ಪತ್ತಿ ಒಂದು ನಿನ್ನ ಮೈಷೋತ್ಪತ್ತಿ ಉತ್ತರ ಕೊರಿಯಾ ಉತ್ತರ ಕೊಡು ಅವ ನಿಕ್ಕ ಗೊತ್ತುಂಡು ಬಂದತ್ತ ಎಂಕು ಗೊತ್ತುಂಡು ಈ ಉತ್ತರ ಕೊಡು ಸುಗ ಈ ಪೊಣ್ಣು ಮಗಳ ಅಂದಿಂದ ಬಣ ಅವನು ಪಕ್ಕ ಬರ್ತಾನೆ ಯಾರು ಪೊಣ್ಣು ಮಗಲಂದು ಎಂಕು ಪ್ರಶ್ನೆಗೆ ಮತ್ತೆ ಇತ್ತೇನೆ ನಾನು ಉತ್ತರ ಕೊಡು ಯಾರು ಪೊಣ್ಣು ಅಂದು ಎಂಕು ಗೊತ್ತುಂಡು ಅವು ಎಂಕ್ಲ ಗೊತ್ತುಂಡು ಈ ಉತ್ತರ ಕೊಡು ಅಪ್ಪಗ ಈ ಪಣ ಆಯ್ತಾ ಉತ್ತರ ಪಣ ನಿಕ್ಕು ಗೊತ್ತು ಜಿನ್ಸುರು ಗೊತ್ತುಂಡು ಗೊತ್ತಜ್ಜಿ ಯಾನ್ ಒತ್ತೊಂಡೆ ಯಾನ್ ಅಂಚೆನೆ ಸೀದಾ ಜನ ಯಾನ್ ಒತ್ತೊಂಡೆ ಗೊತ್ತು ಇತ್ತ ಕಮಲೆ ಕಮಲೋತ್ಪತ್ತಿ ಪಡ್ಡ ದಾದ ಮೋನೆ ಪನ್ಪುನ ಒಂಜಿ ಕಮಲಡ್ ಕಣ್ಣು ಪನ್ಪುನ ಚಿತ್ನ ಕಮಲ ಮೋನೆ ಪನ್ಪುನ ಕಮಲಡ್ ಕಣ್ಣು ಪನ್ಪುನ ರಡ್ಡ ಕಮಲ ಪೊಟ್ಟುದುಂಡು ಪನ್ಪುನ ಕಮಲ ಕಮಲ ರಡ್ಡ ಕಮಲ ಕಮಲೆ ಕಮಲೋತ್ಪತ್ತಿ ಅಂಚೆನೆ ದೇ ಪನ್ಪಿನಿ ಇತ್ತೆ ಬಲ್ಲೆಕನೆ ಬಂತು ಲೆತ್ತ ನಿಕ್ಕಬಕ ಸರಿ ಸ್ಪಷ್ಟ ಯಾನ್ ಐನೇ ಪನ್ನಿ ಪ್ರಶ್ನೆ ಕೇನ್ ಕೊಡು ವಿಷಯ ಬಿಡು ಕೊಂಚ ಪ್ರಶ್ನೆ ನಿನ್ನ ಅವಿನ ಬೊಕ್ಕ ಕೇನ್ ಅತ್ತತ್ತೆ ಈ ಬಣ್ಣದ ಏತು ಪ್ರಶ್ನೆ ರಡ್ಡ ಪ್ರಶ್ನೆ ಒಂಜಿ ಆಣ್ ಎಂಕಲ ಹೋತು ನನ್ನ ಚಿತ್ತ ಕೇನಜಿಯಾ ಬುಕೆ ಬುಗೇನ್ ಬಾ ಕೇನುಡೆನಾ ಕೇನ್ ಬಣ್ಣ ಕೇನ್ ಇದನ್ನ ಮಾತ್ನ ಅವರು ಅಂದ ಸರಿ ಅವು ಕುಂತಿಸುತೋ ರಾವಣ ಕುಂಭಕರ್ಣ ಕುಂತಿಸುತೋ ರಾವಣ ಕುಂಭಕರ್ಣ ಅವು ಇಟ್ಟು ಬರ್ಬಿಡು ಅವು ಒಂದೆಟ್ಟು ಒಯ್ಟ್ ಬರ್ಬಿಡು ಅಲೆಗೆ ಗೊತ್ತು ಒಯ್ಟ್ ಬರ್ಬಿಡು ಪುರಾಣದ ಬರ್ಪುನಯ ಪುರಾಣ ಒಯ್ಟ್ ಬರ್ಬಿಡು ರಾಮಾಯಣನ ಮಹಾಭಾರತ ಒಯ್ಟ್ ಅವೇನ್ ಬಣ್ಣ ಮಹಾಭಾರತ ಪನ್ನ ಎಂಜಿನ ಅಂದು ಪನ್ನ ಕುಂತಿ ಅತ್ತು ಬಂಗುಡ ಈ ಹೌಮಾರು ಜನ ಎಷ್ಟು ಕರ್ಮಯ ಎಡೆದ ಮುಂಜಾಸಿ ಬಂಗುಡ ಎಲ್ಲ ಕೂತ ಇಲ್ಲ ರಟ್ಟೆ ಕಡಿಮೆ ಅಂತ ಅವತ್ತು ಬನ್ಯಾನ ಕುಂತಿ ಸುತ ರಾವಣ ಕುಂಭಕರ್ಣ ನಮ್ಮ ರಟ್ಟು ಜನತ ಮದ್ಮೆಗೆ ಕುಂತಿನ ಕುಟುಂಬ ನಂಗೆ ಅಗತ್ಯ ಉಂಡ ಅಯ್ಯೋ ಪ್ರಶ್ನೆ ನನ್ನ ಮಾನಸಿಕ ಮಲ್ತೊಂದಿಲ್ಲ ಕಡೆ ಹೆಂಗ್ ಬಂಡ ಅವು ತುಂಬು ಇವರಾದಿ ತಾತ ಆವಿರ್ ಬನ್ಯಾನ ಕೈ ಬುಲ್ತೊಂದು ಪೋಪೆದ ಮಾರ್ಗದಾರಿ ಈ ಬಣ ಉತ್ತರ ಬಣ ಅದ ಗೊತ್ತು ಜಾ ಕೊಂತಿ ಕೊಂತಿ ಅತ್ತು ಕುಂತಿ ಗೊತ್ತು ಜನಿ ಗೊತ್ತು ಪಣಿಯ ಅಂದ ಪಾಂಡುನ ಬಿಡಿದಿಯೇರಿ ಪ್ರಶ್ನೆ ಈ ಬೊಕ್ಕ ಮಾರಿ ಎಕಡೆ ಅವು ಸುತ್ತ ಕೊಡ್ಲೆ ಎಕಡೆ ಇದಾದಕ್ಕಿಂತ ವಾ ಪುರಾಣಡು ಬರ್ಪುಣಿಕೆ ಜನ ನಿಕ್ಕು ಪುರಾಣ ಗೊತ್ತುಂಡತ ಪುರಾಣಕ್ಕೆ ಪೋತಿನ ಇಯ್ಯತ್ತ ಬಣಿತ ನಿಕ್ಕಿದಾನೆ ಬರ್ಪುಜ ನಾಳೆ ಮಕ್ಕಳು ಜನಿನ್ನ ಈ ಪ್ರಶ್ನೆಗೆ ಉತ್ತರ ಬಣ ಬುಗೈನ ಬನ್ ಬನ್ ಪಾಂಡುನ ಬಿಡಿದಿಯೇರಿ ಯಾರು ಬಣ ಕುಂತಿ ಬನ್ನಿ ಬುಕ್ಕ ಇಲ್ಲಿಗೆ ಭೂಷಣ ಏರಿ ಮಗಿ ರಾಮನ ಶತ್ರು ಏರಿ ರಾವಣಿ ಒಡೆಮುಟ್ಟಾಂಡು ಕುಂತಿ ಸುತ್ತ ರಾವಣ ಅಲ್ಲಿಗೆ ನೆನ್ಪಿಜಿ ಅಗಸ್ತ್ಯರು ಪುಟ್ಟುದಿನ ವೈಟ್ ಏರಿ ಎನ್ನ ಇಲ್ಲ ಅಂತ ಪುಟ್ಟುದು ಜೇರಿ ಅಗಸ್ತ್ಯರು ಪುಟ್ಟುದು ನೀ ಕುಂಬಡು ಕುಂಭ ಬಂಡ ಚೊಂಬು ಕುಂತಿ ಸುತ್ತ ರಾವಣ ಕುಂಭಕರ್ಣ ಕರ್ಣ ಏರಿ ಸೂರ್ಯನ ಮಗೆ ಕರ್ಣೆ ಅವನೇ ಪನ್ನಿ ಕುಂತಿ ಸುತ ರಾವಣ ಕುಂಭಕರ್ಣ ಇಡೀ ಮಹಾಭಾರತ ಬರ್ತದೆ ನಮ್ಮ ಮದ್ಮೆಗೆ ಅಕಲ್ ಮಾತ ಬರ್ಬೇರ ಅಕ್ಲು ಬರ್ಬೇಕು ನಿನ್ನ ಕುಟುಂಬ ಅಲ್ಪದ ಅಕ್ಲು ಬರ್ಬೇರು ನಾನು ಬೋಡ ನಿಕ್ ಅದು ಅಕಲ್ ಮಂದ ಅಗತ್ಯ ಚಂದಾಗ್ಲಿ ದಾಯಲೆಪ್ಪ ಮಾರಿದಿ ನಿನ್ನ ಕೂಡಿಗೆ ತಲುಪೈತೆ ನಿಕ್ಕ ಪ್ರಶ್ನೆಗೆ ಉತ್ತರ ಕೊರ ತೀರುಚಿ ನಿನ್ನಾಡ್ದು ಕುಡೆ ಮದಿ ಬೇಪೆ ಅದೇ ಕೊಪ್ಪೆ ಇದಕ್ಕೆ ಪೋಪೆ ಮುಟ್ಪಡ್ತು ಮಾಡ ಪೋಪನೆ ಜೊತೆ ಈ ಪ್ರಶ್ನೆಗೆ ಸರಿಯಾಗಿ ಉತ್ತರ ಕೊರಪೆ ಸುರುಕೆ ನನ್ನ ಮದ್ಮ್ಯಾಲ ನಮ್ಮ ಸಂಬಂಧದಲ್ಲಿ ಕತ್ತಿ ಕೈಟ್ ಸುತ್ತ ಉಂಡು ನೆಟ್ಟೆ ಕುಟ್ಟ ನುಂಗಿ ಸುತ್ತಿ ಉಂಡು ಸುತ್ತಿಗೆ ಮಂಡೆಗೆ ಬಿಟ್ಟು ಅಂತ ಅಂಡಲ್ಲ ಉಂಟು ನಿಂಡದಲ್ಲ ನಿಟ್ಬಿಟ್ವೆ ಏನಾನ ಈ ಮದ್ನ ಆಯ್ತು ಈ ಲೋಕ ಬೇಗ ಏರೆಲ್ಲ
ಮದ್ನಾರ ಬಲ್ಲಿ ಪಾಟ್ ಬೂಡ್ಸ ಒಳ್ಳೆಯ ದಾದಿನಿ ಸಂದರ್ಭ ಹೋದಾಗ ಬಲಯ ಸರಸಗು ಬಲಯ ಬಲಯ ಸರಸಗು ಬಲಯ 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 ನನ್ನೊಂಜಿ ದೃಶ್ಯ ಉಂಟು ಈ ರೀತಿ ಬಲೆ ಈ ಬಿಸಕಿನ ಪಾಡುವೆತ್ತಾನೆ ಓ ಎನ್ನ ಮೋನೆ ತೂದು ಮನ್ನಿಪೋಡು ದಾದ ಪ್ರಕರಣ ದಾದ ಬಲ್ಲೆ ಬೊಕ್ಕ ಈ ರಾಯಣ ಮಿಷ್ಟ ಬೇರೆ ಎನ್ನ ಮೋನೆ ತೂದೇ ಆಲ್ ಗೊತ್ತೊಂದು ಜನ ನನ್ನ ಇರ್ನ ಮೋನೆ ತೂದು ಅಂಚಕ್ತಿ ಮಂತಿಲ್ಲ ವಿಷಯ ಬೇತು ಎಂಕಲು ಒಟ್ಟಿಗೆ ಗುರುಮಟ್ಟಡ ಕಲ್ತು ನಕ್ಲು ದಾನೆ ಒಂಜಿ ಏತೋ ಸಮಯ ಬುಡ್ದು ಬತ್ತೆ ಇಲ್ಲದು ಪಾತಿರ್ಗ ಬಂಡದು ಎದುರು ಪೋದು ಪಾತಿರ್ನಾಗ ಆಯ್ ಸುರುಕು ಮರ್ಲಿಲ್ಲ ಲೆಕ್ಕ ಒಂಜಿ ಕುಸಾಲ್ಡ್ ಪಾತಿರನ್ ಪೋಯಿ ಯಾನ್ಲ ಕುಸಾಲತ್ತ ಬಂಡದು ಯಾನ್ಲ ಕುಸಾಲ್ಡೆ ಪೋಯಿ ಕಡೆಕಾಯ ನಂಗ ಪನ್ನಿದಾದು ಗೊತ್ತುಂಡಾಯಿ ಏನನ ಮದುವೆ ಅವಡಿಗೆ ಶಿವ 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 ಅತ್ತ ಯಾನು ಎಂತಿನ ಪಾತಿರ ಬೊಕ್ಕ ಪೋದು ಪೋದು ಆಯ ಪನಲಿಯ ವಿಷಯ ಯಾನೆ ನನ್ನ ಮದುವೆ ಅವರ ಆಪುಜಿ ಪ್ರಶ್ನೆಗೆ ಉತ್ತರ ಕೊಡುದು ಬಂಡ ಆ ಪ್ರಶ್ನೆಗೆ ಉತ್ತರಲ ಕೊಡ್ಪುಜಾಯಿ ಉಡಾಯಿ ಮರ್ಲಿರ್ಲೆಕ್ಕ ಬಾತಿರ್ನು ಪಿದಮ್ಮುಗರ ಬಾತಿರ್ನಾಯಿ ಮಾರಿ ದುಮ್ಮುದು ಪುರ ಆಲೋಚನೆ ಮಲ್ತ ಬಾತಿರ್ನಾಯಿ ಮಾನಸಿಕ ಕಾಡಿ ಐಕ ಒರ್ಚಂದು ಬಂದಾಗ ಆ ಎನ್ನ ಮೇಲಿಗೆ ಕೈಗೊಟ್ಟ ಬತ್ತಾಯಿ ಎನ್ನ ಸೆರಗದ ಕೊಟ್ಟಿನ ಬತ್ತುನ್ಯಾಯಿ ಎಂಚಿನ ಪಾಲಿಗೆ ಜನ್ಮ ಕೊಯ್ಯಪ್ಪ ಯಾನೇ ಒಂಜಿ ವಿಷ ಬಾಲೆ ಪಗರ್ದು ಬಾಲೆ ಪೆತ್ತನಾಗ ಪಗರ್ದು ಅಂದ ಈ ಬಾಲೆ ನಂಚಿ ಪೋತು ಆ ಬಾಲೆ ಬತ್ತೊಂಬಲೆ ಇಜ್ಜಿನಾಂಡ ಎನ್ನ ಮಗಕ್ಕೆ ಈ ಸ್ವಭಾವ ಅತ್ತಪ್ಪ ಎಂಕಲ ಅನುಮಾನ ಇತ್ತುಂಡು ಒಂದು ಮೋನೆ ತೂಲಿ ಆ ಮೋನೆ ತೂಲಿ ಆ ಮೋನೆ ಈ ಮೋನೆ ತೂಲಿ ಆ ಮೋನೆ ತೂಲಿ ಎಂಚ ಉಂಡು ಬದಲಾವಣೆ ಮೋನಿಡೆ ಗೊತ್ತಾಪುಂಡು ಅದು ಮಾತ್ರ ಯಾನಿತ್ತೆ ಪೋದೆ ಎನ್ನ ಅಪ್ಪಾಗಿನ ಪಂತಮ ವಿಷಯನೇ ಪನಡೆಪ್ಪೆ ಪನಡೆ ಪ್ರಾಯಗ ಭಕ್ತನ ಚಿತ್ರ ತನ್ನ ಮಗಳಿಗೆ ಇಂಚಿನ ಸ್ಥಿತಿಯಾಡತ್ತಾ ಬಣ್ಣದ ಅರಸುಲು ಎತ್ತೆದೆತ್ತೆರ್ದು ಹಾರಲ್ಲ ರಾಜಕೀಯದ ಬಗ್ಗೆ ಚಿಂತನೆ ಮಲ್ಪಂದೆ ಮನಸ್ಸಿಗೆ ಬೇನದೆ ತಂದು ಎಲ್ಲದಾಲ ಆರ್ನ ಆರೋಗ್ಯದ ಹೆಚ್ಚು ಕಡಿಮೆ ಅಂಡ ಅಯ್ಯೋ ಈರ್ನ ಗತಿ ಹಾದಪ್ಪೆ ಎಂಕ ಬಕ್ಕ ಏರ ಅಮ್ಮೆ ಉಲ್ಲೇನು ಆತೆತ್ತಿ ಊರ್ದಕಲ್ನ ಬಾಯಿಗೆ ಮಿನಿ ರಾಜಕುಮಾರಿನ ಮೇಯ್ಕ ಮಂತ್ರಿ ನಮಗೆ ಕೈಮಲ್ದಗೆ ಎಂದು ಬಂದಿನ ಚಿತ್ರ ಪಾತ್ರ ಕೇಂದ ಬುಕ್ಕ ಈರು ಸಾಧಿಕ್ ನಡಪರಂಡೆ ಇಜ್ಜಪ್ಪ ಅಂಚಾದಿ ಈರ್ನ ಅಪ್ಪಡೊಂಜಿ ಪಂಡ್ರಡಿ ಆವು ನಿಕ್ಕದಾನೆ ಅಂಡೆ ಬಚ್ಚಿಂಡ ಈ ದಾನೆ ಓಂತಿದಲೆ ಕಾಲ್ಪುನಿ ಮಂತ್ರಿಲೆ ಓ ಏರು ಈಗ ಮೋನೆ ತೂದಿ ಯಾನು ಬಿಡೊಂದಿಲ್ಲ ಈ ವಿಷಯ ಇಡಗಿ ಗುಡ್ಪೆ ಆಂಡಲ ಇರಿ ಒಂದು ಎಂಚಿನ ಒಂದು ಮಗೆ ಪುಟ್ಟಿರ ಬಲ್ಲಿತ್ತಿನ ದಾದ ಮಲ್ಪುನಿ ದುಂಬೆ ಸುಣ್ಣದ ನೀರು ಬಿಡ್ತೋಡಿತ್ತದೆ ಅಂದು ಇದು ಮಲ್ಲ ಆಲ್ಫೋನ್ ಯಾರು ಹನ್ನೆ ಇಂಜಿನ ಈ ಮಲ್ತರೆ ಇಂಜಿನ ದಾದ ಈರ್ ಪಂಡಿಲೆ ಕಣ್ಣೆ ಮಲ್ತಿದೆ ಓಲ್ ತತ್ತದೆ ಬಲ್ಲೆ ಕಡೇತ ಪೊರ್ತುಡು ಮಾತ್ರ ಬಲಾತ್ಕಾರ ದುಂಬಾಲ ಅನ್ನುವಂಡೆ ಈ ಪಾತ್ರೊಂದು ಪುನಗ ಮೇಲು ಕೈ ಬಂದದ ಹೇಗೆ ಪಾತ್ರೊಂದು ಪುನಗ ಮದ್ಮೆ ಆಪುಜಿ ಬಂಡಲ್ಲ ಅಪ್ಪಗ ಈರ್ ದಾದ ಬಂಡರಕ್ಕೆ ಬಿಟ್ಟು ಒಂಜಿ ವೇಳೆ ಮದ್ಮೆ ಆಪುಜಿಂದ ಬಂಡಲ್ ನಂಡ ಇಂದ ಇಂಚನೆ ಬಲಾತ್ಕಾರ ಮಲ್ಪುವಾಲೇನು ಆಂದೀರ್ ಪಂತರ ಇಚ್ಚ ಬಲಾತ್ಕಾರ ಮಲ್ಪುಂದು ಪಂತೆ ದಾಯಿ ಈ ಮುಟ್ಟಿನೇನು ಬುಕ್ಕ ಏರೆಗ್ಲ ಮದಿಮೆ ಮಲ್ತು ಕೊರೆಯರಿ ನೀ ಎತ್ತಂದೆ ಪನ್ಪಿ ಕಾರಣಗ ನಿಕ್ಕೆ ಮದಿಮೆ ಆಪುಂದು ಯಾರು ಮದ್ವೆ ಅಲ್ತು ಕೊರ್ರ ಬಲಾತ್ಕಾರ ಮಲ್ಪುಂದು ಬನ್ನಿ ಸರಿ ಈ ಬಲಾತ್ಕಾರ ಸರಿ ಮಲ್ತಾನ ಮಾರ ಈರ್ ಬರ್ತಾರೆ ಎಂಚಿನ ಎಂಕ ಯಾನ್ ಭಯಂಕರ ಒಂಜಿ ಕನಾಟ ದಿತ್ಯ ಮಾರ ನಿನ್ನ ಬಗ್ಗೆ ನಿನ್ನ ಒಂಜಿ ಮಂತ್ರಿನ ಬಗ್ಗೆ ನಿನ್ನ ಒಂಜಿ ಓಡೆಗ ಎತ್ತ ಓಡುಂದು ಈ ದೇವರ ನಜ ಅನ್ಪೆ ಈ ಮುಲ್ಪಾಡ್ದು ಓಡೆಗಲೇ ಎತ್ತು
ಅಮ್ಮೆರೇ ಪಂಡದ ಕೊರ್ನೆಡ್ದುಕ್ಕ ಮಗಕ್ಕೆ ಒಂಜಿ ಬಲಾತ್ಕಾರಲ ಸರಿ ಮಲ್ಪರ ಆಪುಜಿ ಮಾರೆ ಬಲಾತ್ಕಾರ ಸ್ಪಂದಿಸೋಡೆ ಹಾಲು ಕೈಟ್ ಬತ್ತು ಹೋಯ್ತೋಡೆ ಹಾಲು ಸ್ಪಂದಿಸವನು ನಾವು ಬಲಾತ್ಕಾರ ಅಂದಾಪಣೆ ಮರ್ಲ ಅಂದೆ ನಾ ಇಂತ ಕೈಟ್ ಬತ್ತು ಹೋಯ್ಪು ಇದನ್ನ ಇಂತ ಸೀರೆಟ್ ಬತ್ತು ಹೋಯ್ಪು ಒಂಜಿ ಚೂರು ಏರ್ಲ ಮರ್ಯಾದ ಪೊಣ್ಣಲ್ನ ಎದುರು ಫನೋಡ್ಸಿ ನಿಕ್ಕ ಆಕಲ್ನ ಕಾರದ ಮುಟ್ಟುಡು ಹಾಕುವೇರು ಮಂಗ ಹೊಲನಪ್ಪು ಇತ್ತ ಓಡಿ ಬೋದು ಪೋಲ ಓ ನನ್ನೊಂಜಿ ಪ್ರಯೋಗ ತೂಕಣ ನನ್ನೊಂಜಿ ಪ್ರಯೋಗ ತೂಪುನತ್ತು ಅಲ್ಪ ಕಾಪಿಯಿಂದ ಬಟರ್ನಕ್ಕುಲ್ಲೇರು ಕತ್ತಿ ಬತ್ತೊಂದು ಮಂಡೆ ಇಪ್ಪಂದು ಬೇಕಿಲ್ಲು ಈರ್ನ ಮಗಕ್ಕಳು ಇಂಚಿನ ಬುದ್ಧಿ ಬರ ಎನ್ನ ಮಗಕ್ಕೆ ಇಂಚಿನ ಬುದ್ಧಿ ಬರ್ತನತ್ತಾನ ಮಂಡೆ ಹೆಚ್ಚಾವನು ಬಾರಿ ಪುರುಳು ಇತ್ತ ಬಾರಿ ಪುರುಳು ಪೊಣ್ಣು ನನ್ನ ನಿಕ್ಕ ಜನ್ಮಕಾಲಡು ಉಪಿನೀರ್ ರಿಂಗಣವೇ ಅಂದು ಪೋ ಆನೆಗಾರ ಆತನ ಎಂಕ್ ಬಲಾತ್ಕಾರ ಒಂಜಿ ಪ್ರತಿ ಒಂಜಿ ವಿಷಯ ನಮ್ಮ ನನ್ನೂರಿಯಾಗ ಪನೋಡಾಂಡ ಆ ಅನುಭವ ನಂಗೆ ಆದಿತ್ಯ ನಮಾಂತ್ರ ಆಗಿ ಪನೋಡು ನಮ್ಮೊಂಜಿ ಸಾಧ್ಯ ಪೋಣ ಒಂಜಿ ಜಾರ್ದ ಪೂರ್ವ ಮನದನಿ ಐಟೇನವರಿ ಪೋಣಗ ನಮ್ಮ ದಾದವನ್ಪ ಐಟೆ ಕೋರ್ಚಮ್ಮ ಜಾರ್ನು ಅಲ್ಪ ಜಾರ್ನು ಆಗ ದುಮ್ಮನಿದ ಅನುಭವ ಆತನು ಅದನ್ನ ತುಂಬ ಅನುಭವ ಆತನು ಈರೆಂಕ್ ಬಲಾತ್ಕಾರ ಪಂಡದ ಕೊರಿಯರತ ಈರೆಗೆ ಉಲ್ಪದ ಅನುಭವ ಮಾತಲ ಅನುಭವ ಕೆಲವು ತಿಳುವಳಿಕೆ ಮರ್ಲ ಭಾರಿ ಅಂಕಾರ ಎನ್ನ ಮಗೆ ಮರಲಿ ಅಂಬಲೇನ ಮರ್ಲಾಗೆ ಮದ್ಮೆ ಅಲ್ತ್ಕೋರು ತೂಕ ನಾಡನ್ನು ಬೊಳ್ಳಿ ಮೂಡುಂಡು ಕೋರಿಕೆಲೆತ್ತಿಡು ಬೊಳ್ಳಿ ಮೂಡುಂಡು ಕೋರಿಕೆಲೆತ್ತಿಡು ಬೊಳ್ಳಿ ಮೂಡುಂಡು ಕೋರಿಕೆಲೆತ್ತಿಡು ಬೊಳ್ಳಿ ಮೂಡುಂಡು ಏರಿ ತುಂಬು ಸುತ್ತಲ ಪದರೊಂದುಂಟು ಏರಿ ತುಂಬು ಸುತ್ತಲ ಪದರೊಂದುಂಟು ಇರಮಿತ್ತದ ಪನಿ ತೂಲೆ ಬಂದುಕೊಂಡು ಇರಮಿತ್ತದ ಪನಿ ತೂಲೆ ಬಂದುಕೊಂಡು ಒಳ್ಳಿ ಮೂಡುಡು ಕೋರಿ ಕೆಳಗಿಡು ಒಳ್ಳಿ పక్కిరామతుడు చిలిపిలి పులుతొందుండు పక్కిరామతుడు చిలిపిలి పులుతొందుండు ಮಂಗೆ ಮರ ಏರೆಂದುಂಡು ಆ ಗೆಲ್ಲು ಈ ಗೆಲ್ಲು ಮಂಗೆ ಮರ ಏರೆಂದುಂಡು ಆ ಗೆಲ್ಲು ಈ ಗೆಲ್ಲು ಕೊಲ್ಲಿ ಮೂಡುಡು ಕೋರಿ ಕೆಲೆದುಂಡು ಕೊಲ್ಲಿ ಮೂಡುಡು ಕೋರಿ ಕೆಲೆದುಂಡು ಅಕ್ಕಸಗು ಬದುಕಿ ಕೊರಿನಾರೇರು ಅಕ್ಕಸಗು ಬನ್ನ ಕೊರಿನಾರೇರು ಈ ಗುಡ್ಡೆ ಕಾಡಿನ ಮಲ್ತಿನೇರು ಮರದ ಕಾಯಿ ದೀನಾರೇರು ಮರಟ ಕಾಯಿ ದೀನಾರೇರು ಕಾಯಿಗೆ ರುಚಿ ನೊಂದಿ ದಿಂಜಾಯಿ ನೇರು ಕಾಯಿಗೆ ರುಚಿ ನೊಂದಿ ದಿಂಜಾಯಿ ನೀರು ಹೋಗೋಗೋ ಆಗಾಗ ಓ ಮುನಿಯ ಓ ಕರಿಯ ಓ ಕೆಂಚ ಓ ಮಾರ ಓ ಮುನಿಯ ಓ ಕರಿಯ ಓ ಕಂಚ ಓ ಮಾರ ಇನಿ ಈ ಪುಮಿಡು ನಮನೊಟ್ಟು ಬಂದಿನೇರು ಬಲ್ಲಿ ಮೂಡುಡು ಕೋರಿಕೆಲೆತ್ತಿಡು ಹುಲ್ಲು ಮೂಡುಡು ಕೋರಿಕೆಲೆತ್ತಿಡು ಗೊಲ್ಪು ಗೊಲ್ಪಿ ಸೂರ್ಯ ದೇವ ಬಲ್ಲ ಮೂಡುಡಿದ್ದಕ್ಕೆ ನೀ ಬಲ್ಲಿ ಮೂಡುಡು ಕೋರಿಕೆಲೆತ್ತಿಡು ಬಲ್ಲಿ ಮೂಡುಡು ಕೋರಿಕೆಲೆತ್ತಿಡು ಸ್ವಾಮಿ ದೇವರ ಹಿರಿಯ ರಕ್ಷಣೆ ಮಲ್ಪುಡು ಹೇಗೆ ಮಂಡೆ ಏನಯ್ಯ ಬನ್ಪೇರಿ
ಕಾತ್ರಿ ನಾ ದೇವೇರೇಂದು ಪರಿಚಯ ಅಣ್ಣ ಇತ್ತು ಮಲ್ಲ ಜನ ಮಾರ್ಯಾರೆ ಪರಿಚಯ ಇತ್ತು ಮನ್ಪರ್ ಕಾಳೆ ಕಾಳೆ ಬುದರ್ಗೆ ಅಂದಾರ ಈ ಗುಡ್ಡೆ ಕಾಟಿ ಏಟಲ್ಲ ಕೇಳಿ ಎನ್ನ ಪೊಲಬುದ ಅಂತಿನ ಪ್ಲೇಯರ್ ಲೆಚ್ಚೇರಿ ಅಲ್ಲೇ ಮೂಲು ರಾಶಿ ರಾಶಿ ತೋಜೊಂದುಂಡ ದಾದೊಂದು ದಾದೆಯವು ಕುರಿಕುಲು ಎನ್ನ ಕುರಿಕುಲು ಕುರಿ ಮಂದಿನ ಮಾತ ಸೇರ ಒಂದು ಗುಡ್ಡೆಕ ಮೇಪಾರ ಕೊನೊಂದುಲ್ಲೆ ಮೇಪಾರ ಬಿಡ್ತೇನೆ ಎನ್ನಯ್ಯ ಬಂತೀರಿ ಇಲ್ಲಗ ಬಂದಾಗ ಖಾಲಿ ಮತ್ತು ಮಗ ಕುರಿಕ್ಲೇಕ ಪಾಡ್ರೆ ತಪ್ಪು ಗಣಲ ತಪ್ಪು ಅಲ್ಪದ ಗಣಪು ನೀ ವಾ ತಪ್ಪು ಕೊನಪುಣ್ಣ ಆಲೋಚನೆ ಮಂತೊಂದುಲ್ಲೆ ಓ ಅಲ್ಲೇ ಮೂಲು ಮರತ ಮಿಂದ ಗೆಲ್ಲು ತೋಜೊಂದುಂಡು ನನ್ನ ತಪ್ಪುನಿ ಬೆಜೊಂದು ಕೊಂಡ ಪೊರ್ತು ಕಡೆಸಿ ಮರತ ಮಿಂದು ಬೋಡು ಎಲ್ಲನು ಕಳ್ಕೊಡು ಎಲ್ಲನು ಬಾರಿ ಯೋಜನೆಡಾಗಿ ಬರುವಿನಿ ಉಯದಾದಿಡು ಅಚ್ಚರಿಗ ನಮಸ್ಕಾರ ഞാൻ പൺപുണകേണ്ട ഈ ഉരുടൂരിയല്ലേ മന്ത്രി ಕೆಂಗುಡೆಂದು ಜನಕ್ಕಳು ಕಿತ್ತು ಒಬ್ಬನಕ್ಕಳು ಪಣೊಂದು ಬಂದಿತ್ತೆ ಕೆಂಬುಡೆತ್ತು ಕುಮುದ ಪ್ರಿಯೆ ಕೊಂಬುಡೆ ಪ್ರಿಯೆ ಕುಂಬುಡ ಪ್ರಿಯ ಅತ್ಯ ಕುಂಬುಡ ಪ್ರಿಯ ಅಲ್ಪ ಪನ್ಪುಜಿ ಎಂಕ ಮಲ್ಲ ಶಬ್ದ ಅಂತ ಬರ್ಪುಜಿ ಬತ್ತಿಜಿನ ಪನ್ಪುಣ ಬಯಲದೆ ಯಾನಕ್ಕಳು ಪನ್ಪುಣ ಎಂಕೆ ಅಂತ ಬನ್ನಿ ಅಕುಲು ಪನ್ಪುಣನ ಕೇಂದ್ರದ ಈ ಪಂಡಂದ ಈ ಅಕುಲಾರ ಸಾಧ್ಯ ಉಂಟಾ ಇಜ್ಜಿ ಈ ಮಂಗೆ ಮಂಗೆನೆ ಏರಿಯ ಮಂಗೆ ಇಯೇ ಯಾನ್ ಮಂಗೆ ಯಾನ್ ಕಾಳೆ ಹೆಡ್ಡ ಹೆಡ್ಡ ಅತ್ತಕ್ಕೆ ಯಾನ್ ಪಾಪದೆ ಮಿತ್ಯನ್ನ ನಮ್ಮಿರಲಿರಿ ನಡೆದು ಮಿತ್ತಿ ಏರು ಈ ರೆಂಜಿನಾಗೆ ಹೆಡ್ಡ ಅನ್ನವನ್ನ ಮಾರೆ ಯಾನ್ ಅತ್ತರಿ ನಮ್ಮೆ ಈ ಅಭಿನಯ ಮಲ್ತಂದ ಶಬ್ದಕ್ಕೆ ಅರ್ಥ ಬೇತಾಪುನ ಮರಲ ಹಿಂಗೊತ್ತಿಜ್ಜಿ ಹೆಡ್ಡ ಯಾನತ್ತೆ ಹೆಡ್ಡ ಹೆಡ್ಡ ಅತ್ತು ಎನ್ನ ಅಯ್ಯರಿದೆ ಕಡಪುರ ನಿಂದು ಹೆಂಗೊತ್ತಿಜ್ಜಿ ಏರ್ಮೈ ಎರ್ಮೈ ಏರ್ಮೈ ಎರ್ಮೈ ವಂಡ ಏರು ಈ ನನಗೇನಲ್ಲ ಯಾನ್ ಕಾಳೆ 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 ನೆಲ್ಲ ಮಾರೆ ಕೆಬಿ ಸಮಾಂಡು ಕಾಳೆ ವಾ ಕಾಳೆ ಕಾಳೆ ಒಂದೊಂದು ಅಲ್ಪ ಮಾತ ತೋಜೊಂದುಂಡ ಕುರಿಕುಲು ಅಲ್ಲೇ ಕೆಲ ಮುಲ್ಪ ಅಲ್ಲೇ ತೀರ್ಥಕುಲು ಅಂದ ಅಲ್ಲೇ ಮೂಲಿಕೆಲ್ಲ ಮಂಡ್ಯಾಡು ಅಂದಿಲ್ಲ ಅಲ್ಲೇ ಪಿರೋಣ ಮತ್ತೆ ಕೆಲವು ಜೈತ ಮತ್ತೆ ಅಣ್ಣನಿ ಐನ ಕುರಿಕುಲು ತಜಿಪ್ಪಲ್ಲ ಫೋನಾಗ ಮೊಟ್ಟನೋ ಗೊತ್ತಾವು ಫೋನ ಬೇಗ ಹೋಗ್ತಾನೆ ಇದು ತುಂಬು ಅಯ್ಯನ್ ಕಾಪುನೇ ಅನಿ ಕೊರ್ಬೇರ್ ಕಾಳೆ ಉಲಿಬೇನದೆ ಎತ್ತಿ ಕೊರ್ಬೇರೆ ಕಾಳೆ ಕುರುಬೆ ಅಣ್ಣನ್ನ ಮಗ್ಗ ಈ ಕುರುಬೆ ಮಗ್ಗಿ ಕುರುಬೆ ನಂಬೆ ಅಣ್ಣನ್ನ ಕುರುಬೆ ಸಲ ಉಂಡರಿ ಕುರುಬೇರೆ ಕಾಳಿ ಕುರುಬೇರೆ ಕಾಳಿ ಮಂತ್ರಿಲ ಮಂತ್ರಿ ಬೇಲೆ ಬುಟ್ನೆ ಇರಲ್ ಬೇಲೆ ಬುಟ್ನ ಅಂದ್ ಏರ್ವಲ್ಲ ಮತ್ತೆ ಮೂಲುಲ್ಲಾರಿ ಬತ್ತನಿ ಅರಂತಡಿ ಉಪ್ಪುನತ ನಿಪ್ಪು ಅರಂತಡಿ ಇತ್ತನೆ ಯಾನಿಡೆ ಬತ್ತನಿ ಪಿದಾವಾಡಿಯರಿ ಪಿದಾಯಿ ಮಾಡ್ನ ಅತ್ಯ ಬಕ ಯಾ ಬತ್ತನ ಒಂಜಿ ಕಾರ್ಯಕ್ಕೆ ಬತ್ತನ ಕಾರ್ಯ ಏರ್ತಿರುವೈನ ಓ ವಾ ಮಂಗೆ ಮಾರೇನೆ ಬಕ ಕಾರ್ಯ ಉಂಡರಿ ಕಾರ್ಯ ಬಂದ ಒಂಜಿ ಬೇಲೆಗೆ ಬಿದಾಡಿ ದಾದೆ ಬೇಲೆವು ನೋ ಮದಿಮೇತನ ಯಾನಿಕ್ ಮದಿಮೇತನ ಆಯ್ತುಲೆ ನಾಚಿಕೆದ ಮುಳ್ಳುಗು ಬರ್ಸಾವತ್ತಲೆಕ್ಕ ಅದೇಗೆ ಸಿರುಂಟುನ ದಾದೆ
ಮದುವೆ ನಾಚಿಗೆ ನಾಚಿಗೆ ಅಂದಂದು ನಾಚಿಗೆ ಪುಣ್ಣು ಮತ್ತೆ ಒಟ್ಟಿಗೆ ಉಂಟಾದತ್ತೆ ಮದುವೆ ಅನ್ಪುನ ಅಂದು ಎಡ್ಡೆ ಹೋಗ್ತಿ ನಾಚಿಗೆ ಹಾಪುನು ನಾಚಿಗೆ ಹಾಪುನ ಈ ಆನನ್ನೊಟ್ಟಿಗೆ ಮದುವೆ ಅಪ್ಪ ಮಾರ್ಲೋ ಒಣ್ಣು ಏರಿಂದಿಗೆ ನಾನ ಏರೆಗೆ ರಾಜಕುಮಾರಿನ ಮದ್ವೆ ಅಪ್ಪನ ರಾಜ್ಕುಮಾರ್ನ ಮದುವೆ ಆಡ ಓ ರಾಜಕುಮಾರನತ್ತು ರಾಜಕುಮಾರಿನ ಮದ್ವೆ ಅಪ್ಪನ ಏರಿ ಇದು ಹೇಳಿರಿ ಅಣ್ಣ ಯಾನಿ ಅನ್ನ ಅಮ್ಮಡಗೆ ಅನ್ನು ಮೂಲಿ ಯಾರು ಮಾತಾಡ್ಪುಣ್ಯ ಏನು ವಕೀರು ಮಗ ನೀನಡಗೆ ಏನಂದ ಮಗ ಯಾನ್ ಯಾರಿದಗೆ ವಕೀರಿಂದ ಬತ್ತು ರಾಜಕುಮಾರಿನ ಮದುವೆ ಅಪ್ಪನ ಏನು ವಾರು ಮದುವೆ ಅಪ್ಪನ ಅಂಡ ರಾಜಕುಮಾರಿ ಒಂಜಿ ಅಲ್ಲ ಮನಸ್ಸುಡು ಒಂಜಿ ಸಂಕಲ್ಪ ಮಲ್ತೊಂದಲ್ಲ ಸಂಕಲ್ಪ ಮಂದಿರ ಸಂಕಲ್ಪ ಹತ್ತು ಮಾರ ಸಂಕಲ್ಪ ದಾದಂದು ಯಾನ್ ಇಂಚಿನ ಏನು ಮದುವೆ ಅಪ್ಪನ ಇಂಚಿನ ಏನಿಗೆ ಇಂಚಿನ ಏನು ಮಂಡ ಆನೆಗೆ ಸಾಧಾರಣ ನಿನ್ನಾತೆ ಪೊರ್ಲು ಇಪ್ಪೊಡಿಗೆ ಏನು ಬರಲು ನಿನ್ನಾತೆ ಆಲಂಗ ಇಪ್ಪೊಡಿಗೆ ಅಲಂಗಾರ ಅಲಂಗಾರತ್ತು ಆಲಂಗ ಎಣ್ಣಲಕ್ಕನೆ ಆಲಂಗ ಇಪ್ಪೊಡಿಗೆ ಉಂಡುಂಡು ನಿನ್ನಾತ ಪೊರ್ಲು ಯಾವ್ಗೆ ನಿನ್ನಾತ ಕಲ್ತನ ಅಲ್ಲಿ ಯಾವ್ಗೆ ಈ ಕಲ್ತು ನಾವು ಕಣ್ಣು ಕೈಕಾರಿ ಜನ ಕಲ್ತನ ಯಾವಪ್ಪ ಊರ್ದೆಪ್ಪಲ್ಲಿ ಬಕ್ಕ ನಿನ್ನ ಲೆಕ್ಕ ಕುರಿ ಮೇಪುಡ ಅಲ್ಲ ಅವಡಿಗೆ ಕುರಿ ಮೇಪುಡ ಏನೇ ಅವಡಿಗೆ ರಾಜಮರಿಗ ಕುರಿ ಮೇಪನ ಅವಡಿಗೆ ಅವಡಿಗೆ ಮದುವೆ ಅಪ್ಪನ ಓಡೆ ಹೋಯ್ ಒಟ್ಟ ಸುಮಾರು ಓಡೆ ಮಾಮಿಲ್ ನಡೆದಿದ್ದಾಡ ನಾನು ಒಂಜಿ ಕ್ರಮ ಉಂಡು ಎಂಜಿನ ಅನ್ಕೊಡಿ ಒಂಜಿ ತೂಕ ಉಂಡು ಎಂಜಿನ ಅನ್ಕೊಡು ಒಂದು ಪುರ ಎಂಚಿನ ಮಾರೆ ನಾನೇ ಎಂಚಿನವು ದೊಡ್ಡಾಯ್ತ ಹೊಸತ್ತೆ ಹೊಸತ್ತೆ ಎಂಜಿನ ವೀರಪ್ಪ ದೇವರನ್ನ ಪರ್ಬೋಗ ಎತ್ತು ಕೊಡ್ತೀನ ವೀರಪ್ಪ ದೇವರನ್ನ ವೀರಪ್ಪ ದೇವರನ್ನ ಪರ್ಬೋಗ ಅಪ್ಪೇರು ಕೊಡ್ತೀನ ಅಪ್ಪೇರು ಅನ್ನ ನಾನು ಬಚ್ಚು ಬಚ್ಚಾವು ದೆಬೇಲಿ ಇದು ನೋಡು ಅಪ್ಪೇನ ಎಪ್ಪ್ಯ ಅಂಚ ಮಾತ ದೆಪ್ಪೇರೆ ಅಪ್ಪುಜಿ ಅಂತ ಅಂಚ ಮಾತ ದೆಪ್ಪೇರೆ ಅಪ್ಪುಜಿ ಅಂತ ದೆಪ್ಪು ಅಣ್ಣ ಯಾನ್ ದೆಪ್ಪುಜಿ ಯಾನ್ ದೆಪ್ಪುಜಿ ಅಂಚ ಪೂರ ಗ್ಯಾಂಡಾವ್ ಅಂಚ ಪೂರೆಲ್ಲ ಬನ್ನ ಯಾನ್ ಕೆತ್ತಿದೀನಾ ಕೆತ್ತಿದೀನದೆ ಕಂಟೆಲಿರ್ದ ಮಿತ್ತಿತ್ತನವನ್ನು ರಟ್ಟ ಓಡೋ ದೆಪ್ಪನ ದೆಪ್ಪ ದೆಪ್ಪ ಕಟ್ಟಿದು ಪದ ಬೇರೆ ಅನ್ಕೋಣ ಬೇರೆ ಎಡ್ಡೇಡ್ ಬಂದ ನಿಖಲೇ ಬುರಂಡತ ಐಕ್ಯ ಬಂದ್ಪುಡ ತೀರ್ಥ ಜಾತಿದವು ಎಂಚಿನ ಇತ್ತಲ್ಲ ಆತ್ತೆ ಎಂದು ಐಕ್ಯಲೇನ ಕಾರ್ದಾಡಿಟ್ಟದಿ ಓಡು ಮಂಡೇಡ್ ತುಂಬಾರೆ ಅವೆಂಚಿನ ಎಪ್ಪೋ ಮೇರೆ ಜಾನ ಸಮೈಕ್ಯರ ಅಂದಿ ನಿನ್ನ ದುತ್ತೈತ ಮತ್ತೆ ಮೇರೆ ಮಾಪ ಒಂದಿಲ್ಲೇರಿ ಅಂಚ ಇಂದೆಪ್ಪು ಬೇಸ ಸುತ್ತಾಯ್ತ ಉಂಡು ಒಂದು ಬೇಸ ಕೊರ್ಪರ ಇರ್ನ ಮಾಡನ ಎನ್ನನ್ನು ಪಾಂತ ಬೊಕ್ಕ ಯಾನೆಂಜಿನ ದಿಗಂಬರ ಅದು ಬೋಡ ಮರಲ ಹೋಯೆ ಆಕಣವೇ ಆಕಣವೇ ಗಟ್ಟಿಲ್ಲ ತುಯಿನಿ ಗಟ್ಟಿಲ್ಲ ಅವೆಂಜ ಕೆಕ್ಕಿಲ್ದು ರುಕ್ಕೋ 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 ಎಬೈನೆ ಅವು ಶಕ್ತಿ ವರ್ಪುನೆ ಕೋಡಿಗೆ ಹಾಕುನೇಕವು ರಾತ್ರಿ ಕೋಡಿ ಹಾಕುನೇಕ ರಾತ್ರಿ ಕೋಡಿಗೆ ಅವರ ನನ್ನ ಈ ಅರಂತಡಿ ಹಿಡಿಪುಣ ದೆಬೈನೆ ಎಂಚಿನೇ ಮಾತದೆ ಪವನ ಐನಲ್ಪ ಬರೀತಿದಿಲ್ಲ ಕೊನಪ್ಪ ಬಕ್ಕ ಅಂಡತೆ ದಾನೆ ಮಲ್ಪೋಡು ಎಂಚ ವ್ಯವಹಾರ ಮಲ್ಪೋಡು ವಾ ತುತ್ತೈತ ಪಾಡೋಡು ಪೂರ ಯಾನು ಪೋಣಗ ಸಾದಿದ ಪಂಡದು ವರ್ಪೆ ಬಲ ನಟ್ಟು ಇದು ಬಂದವರ್ ಬರತ್ತಾ ಬದುಕದ ಕತ್ತಲೆ ದೂರಾಡು ಮಂತ್ರಿನ ತಾದಿನ ಕಂಕಣ ಭಾಗ್ಯ ಮಗಳಿಗೆ ಕೂಡುಡೆ ಸಂತಸಲಾಡು ಸಂತಸಲಾಡು ಮಂತ್ರಿಲು ಬೋದು ಕೆಲವು ಸಮಯ ಕರೆದು ಇನಿ ಬರ್ಪೇರಿ ಎಲ್ಲ ಬರ್ಪೇರಿ ಎಂದು ಕಾತೊಂದಿಪ್ಪುನೆ ಇದು ಕಾಪುನವೇ ಮಂತ್ರಿಲು ಕಾವಂದರೆ ಮಂತ್ರಿಲೇ ಈರ್ನ ಮಗಲಿಗೆ ಸರಿಯಾಯಿನ ಆನನ್ನು ನಾಡಬೇ ಬಣ್ಣದ ಹೋಯ್ನ ಯಾನು ಹೋಯ್ನ ಚಿತ್ರ ಯಾನು ಓಲು ನಾಟಂದಲ್ಲ ಕಾಸಿಡಿಕ್ಕೆ ಕಾಸಿಡಿಜ್ಜೆ ಬುಕ್ಕ ವಾರಣಾಸಿಗೆ ಪೋಯೆ ವಾರಣಾಸಿ ಇಡ್ಲಜ್ಜಿ ಅಂದ ನನ್ನ ಒಂದು ಓಡೆ ಪೋದಲ ಎಂಕ್ ಅರಸುಲೆಗೊಂಜ ಆನನ್ನು ನಾಡಿಯಾರ ಆಯ್ಜತ್ತ ಬಂಡೆ ನನ್ನ ಬದರಿಗೆ ಬೋದು ತಪಸ್ಸು ಮಲ್ಪೆ ಬಂಡದ ಬದರಿಕಾಷ್ಟಮಕ್ಕೆ ಪೋರಿಗೆ ನನ್ನ ತಪಸ್ಸಿಗೆ ಬಿದ್ದಾಡಿಗ ಅಂದ
ನನ್ನ ಈ ಪೊರ್ತುಡ ಅಂದು ಇದು ತಪಸ್ಸಿಗೆ ಪೋಪುನ ಪೊರ್ತ ಬದರಿಕಾಶ್ರಮನು ಸೇರ್ನಾಗ ಅವಳೊಂಜಿ ಬಾರಿ ಮಲ್ಲ ಒಂಜಿ ಚರ್ಚಾಕೂಟ ನಡತೊಂದಿತ್ತು ಆಜಾಗೆ ದಾದ ಚರ್ಚೆ 16 ಜನ ಪ್ರಕಾಂಡ ಪಂಡಿತರ್ನಕುಲು ವೇದ ಬೊಕ್ಕ ಪುರಾಣದ ಬಗ್ಗೆ ಚರ್ಚೆ ಮಲ್ತೊಂದಿತ್ತೇರು ಒಂಜಿ ಜ್ಞಾನ ಸತ್ರ ಅಂದು ಆ ಸಭೆಟ್ಟು ಒರಿ ಎಲ್ಲಿಯ ಪ್ರಾಯದ ಜವನಿ ಆ 16 ಜನ ಪಂಡಿತರೆಲ್ಲ ಒಂಜೇ ಒಂಜಿ ಉತ್ತರಡು ಬಾಯಿ ಮುಚ್ಚಾಯ ಅಂದ ಭಾರಿ ಕಲ್ತದಿಪ್ಪಡ ಅಪ್ಪಗಂಡ ಅಪಗನೆ ಆಲೋಚನೆ ಮಲ್ತೆ ಎಂಚ ಈರ್ನ ಮಗಲಿಗೆ ಪನ್ನಂಚಿತ್ನ ನಾಯೇಂದು ಶಹಬಾಸ್ ಭಾರಿ ಸಂತೋಷ ಅಲ್ಪನೆ ಬುಡ್ದು ಬರ್ತದೆ ತೂದು ಇದ್ದಪ್ಪ 6 ಬತ್ತದ ಗಲಿಗೆ ಕೆಲವಾಂಡು ಅಂದ ಅರಂತಡೆಟ್ಟು ವಿಶ್ರಾಂತಿ ದೊಂದಿತ್ತೇರಿ ಇತ ವಿಶ್ರಾಂತಿ ಗ್ರಹಟ್ಟುಲ್ಲೇರ ಅಂದ ವಿಶ್ರಾಂತಿ ಆಣಿಗೆಲ್ಲ ಏರಪ್ಪ ಅಲ್ಪ ಅರೆ ಆ ಮಲ್ಲ ಪಂಡಿತರು ಎಂಚ ಲಕ್ಕದಾರ ನಿದ್ರೆಡ್ದು ಅಪ್ಪನ ಅರೇನೊಂಚೂರು ಇಂಚು ಕಡ ಪುಡ್ಲೆ ಮಂತ್ರಿಲೆ ಇದು ಪಂಡಿತೇರದಾನೆ ಇಂಚ ಆರು ಪಂಡ ಆರು ಹೆಚ್ಚಾದ ಅಂಚೆನೆ ಪುನ ಅಂದ ಪಂಡ ಆರ್ನ ಗಂಭೀರತೆಯನ್ನು ಒಲ್ಲ ಬಿಡ್ದು ಬರ್ಬಿಟ್ಟು ಗಾಂಭೀರ್ಯ ಘನತೆ ಭಾರಿ ಸಂತೋಷ ಇದು ಪಂಡಿ ಲೆಕ್ಕನೆ ಬೇಲ ಈರ್ನ ಕೈಟ್ಟು ಕೊರಡು ಯಾರಲ್ಲಿ ಕೈ ಮುಗಿಪ್ಪೆ ಪಂಡಿತೇರಂತ ಸ್ವಾಮಿ ಕೈ ಮುಗಿಯೊಂಡೆ ಮರಗಟ್ಟವಲ್ಲ ಸ್ವಾಮಿ ಇರುದಾದೆ ಮಕರ್ಮಂತೊಂದಿಲ್ಲ ಇಜ್ಜಿ ಸ್ವಾಮಿ ಇಜ್ಜಿಂದಾಂಡ ಒಂಜಿ ಪಂಡಿತೇರು ಎಂದು ಬಂದ್ಪಾರ ಆರು ಬರ್ಪುನ ತುನಗನೆ ಇಂಕ ದಾದನ ಒಂಜಿ ಸಂಶಯ ತೋಜೊಂದು ಇಜ್ಜ ಆರು ಗಂಭೀರತೆ ಬೈದೆ ಆವಡಪ್ಪ ಇರ್ನ ಪಾತೆರದ ಒಕ್ಕಣದ ಲೆಕ್ಕನೆ ಆರ್ನ ಗಂಭೀರತೆಡೆ ಆದುಪ್ಪು ಆಂಡಾರು ಕೈ ಮುಗಿನಾಗ ಪಂಡ ನೆಂಚಿನವು ಮರ ಕಟ್ಟದ್ದು ಬೋರ್ಡ್ ಅವು ಸದ್ದನ ಅವು ಒಂಜಿ ಸಂಸ್ಕಾರ ಇತ್ತು ನಗಲ ಪರ್ಪುನ ವಿಷಯ ನಾವು ಸ್ವಾಮಿ ಮಹಾತ್ಮರನ ಪಾತ್ರದ ಮರ್ಮ ಅರ್ಥಾಪುನ ಕತೆ ಮುಗ್ಗೆರನ ಅಂತ ಆರು ಒಂಜೊಂಜಿ ಪನ್ಪುಣ ಒಂಜೊಂಜಿ ಸೊಲ್ಲುಗುಲ ನಿಕಟವಾಯಿನ ವಿಕಟ ಅರ್ಥ ಉಂಟು ಇತ್ತೆ ಯಾನು ಎನ್ನ ಈ ಬುದ್ಧಿಗೆ ಮತಿಕ್ ಸರಿಯಾದ ಯೋಚನೆ ಮಂತ ಲೆಕ್ಕ ಒಂಜಿ ಗ್ರಾಮ್ಯ ಭಾಷೆ ಪನ್ಪುಣು ನಾಂಡ ఆయన ಕಡೇತ ಪುರ್ತ ಆನಂದ ಲೆಕ್ಕತ್ತ ಓ ಮರಗಟ್ಟದ ಆರು ಪನ್ನೆತ ಅರ್ಥ ಈರ್ ಮಲ್ತೊಂದಿದ್ದಾರೆ ಏನ ಅರ್ಥ ಮಂತನ ವ್ಯತ್ಯಾಸ ಅಂಡ ಊರುಗೊಂಜಿ ನಮ್ಮ ಊರುಡು ಒಂಜಿ ಅಶ್ವತ್ಥದ ಮರ ಇಪ್ಪುಂಡು ಅವು ಎಂಚ ಇಪ್ಪುಂಡು ಬೇರ್ನ ವಿಶಾಲವಾದ ಬುಡ್ದು ಅವಿಯತೋ ಜನಕ್ಕಲೆಗೆ ನೆರಳಾದು ಅವಿಯತೋ ಪಕ್ಕಿಲೆಗೆ ಗೂಡು ಕಟ್ಟರ ಜಾಗೆ ಮಲ್ತುಕೊರ್ದು ಅವಿಯತೋ ಪಕ್ಕಿಲೆಗೆ ಪರ್ಣತಿನಿಯರ ತನ್ನ ಆಶ್ರಯ ತಾಣನ್ನು ತನ್ನ ದೇಹನೇ ಒದಗಿ ಸಾಯಿನಂಚಿತ ಅಶ್ವತ್ಥದ ಮರ ಇದ್ದ ಅಂಚ ಮರತ್ತ ಲೆಕ್ಕನೆ ನಿನ್ನ ಕಟ್ಟು ಕಟ್ಟಲೆ ಇಪ್ಪಡು ಅರಸು ಬಂದ ಊರಿಗೂ ಮರತ್ತ ಲೆಕ್ಕ ಎನ್ನ ಈ ಬುದ್ಧಿಗೆ ಓಲು ತೆರಿಯ ಪಂಡಿತರತ್ತ ಆರು ಬಾದಾರಿಗ ಆರಪ್ಪ ಆರು ಒಂಜಿ ಸರ್ಕಾರ ಒಂಜಿ ವಂದನೆ ಮಾಡ್ತು ಇನ್ನ ವಿಶ್ರಾಂತಿ ಪುರ ಇಂಚಾನು ಮುಲ್ದಾಲ ತೊಂದರೆ ಮಿನಿ ಆಂಡ ನೆಲಪತ್ತೆ ವಿಶ್ರಾಂತಿ ಆನಂದಾನೆ ನೆಲಪತ್ತಿಗೆ ಆರು ಪನ್ಪುನ ಪಾತೆರ ಅವು ಕೇನ್ನಾಗ ನಮಕ್ ಅಂಚ ಕೇಂದಲ ಐಟು ವಿಕಟವಾಯಿನ ನಿಕಟ ಅರ್ಥ ಉಂಟು ಹೋಯ್ತು ನೆಲಪತ್ತುಂದ ನೆಲಪತ್ತುನೇಪ್ಪ ಆರು ದಾದ ಬಂಡಿನಿ ನೆಲಪತ್ತನ್ನು ಪನ್ನದಾಯಿ ಈರ್ ಕೇನ್ನ ಪ್ರಶ್ನೆ ಎಂಜಿನ ವಿಶ್ರಾಂತಿ ಆಂಡ ಐಕ ಆರ್ದಾದ ಬಂಡೇರಿ ನೆಲಪತ್ತು ಬಂಡ ದಾದ ನರಮ್ಮನೆ ಜೀವನ ಏರ್ನ ಶಾಶ್ವತ ಏರ್ನ ಶಾಶ್ವತ ಒಂಜಿ ದಿನ ಪುಟ್ಟ್ಯರೆ ಒಂಜಿ ದಿನ ಬದುಕರೆ ಒಂಜಿ ದಿನ ಸಯ್ಯರೆ ಪೂಜಿ ದಿನ ತಬಾಳು ಅಪಗಂದಂಡ ಸಾಧನೆ ಮಲ್ಪೊಡು ನೆಲಪತ್ತುನ ಏಪಾಳ್ನ ಒಂಜಿ ದಿನ ಉಂಡು ವಿಶ್ರಾಂತಿ ತೆತ್ತೊಂಡ್ರ ಒಂಜಿ ದಿನ ಉಂಡು ಇತ್ತ ಸಾಧನೆ ಮಲ್ಪುಂದು ಬನ್ನಿ ವಿಷ ಅಲ್ಕೊಂಡು ಸ್ವಾಮಿ ಇವ್ನ ಪಾತೆರನು ಅರ್ಥಮಂತನಂದ ದಾದಪುರ ಪಂಡೆ ಒಂಜಿ ಕ್ಷಮೆ ಕೊರಡು ಕೇನೆರಳ ಪನಿಯರಳ ಒಂದು ಬರ್ತತ್ತೆ ಗೊತ್ತಾಂಡೆ ಆಂಡ್ ಆಂಡ್ ಆರು ನಡದಿಕ್ಕುಜೇರು ನನ್ನ ಪಾತ್ರೆ ಇಜ್ಜ ಸಮಾಧಿಗೆ ಹೋದಾಂಡು ಸ್ವಾಮಿ ಭಾರಿ ಸಂತೋಷ ಆಂಡ ಎನ್ನ ಮಗಳಿಗೆ ಸರಿಯಾಯಿನ ಒಂಜಿ ಪೊಣ್ಣ
ಆನಂದ್ ಈ ನೀ ಕೊನತ್ತರದು ಬಂದ್ಬಿಡ ಸಂತೋಷ ಸಮಾಧಾನ ಮದುವೆದ ವ್ಯವಸ್ಥೆ ಅವಡ್ಚ ಉಡುಗೆ ಆವತ್ತ ಉಡುಗೆ ಮಗಲಿಗೆ ನೋಡತ್ತ ದಾಯ ಬಂದ ಬೊಕ್ಕ ಎಲ್ಲ ನಿಖಲು ಫನಿಯರವಲ್ಲಿ ಆನನ ಮೀಸ ಸಮಜ್ಜಿ ಆನನ ಮೋನೆ ಸಮಜ್ಜಿ ಆಯ ಪಾತೆರ್ನ ಸರಿ ಇಜ್ಜಿಂದು ಎಲ್ಲ ಫನಿಯರವಲ್ಲಿ ಆಪ್ನಾಲತ್ತ ಅಲ್ದ ನೀವು ಹತ್ತಿರ ಕೇಳಲಿ ಬೊಕ್ಕಡೆ ಎಲ್ಲ ನಿಖಲು ಸಮಸ್ಯೆ ಅಂತಂದು ಅವು ಮಂತ್ರಿಲು ಮಲ್ತಾರ పొద్దుಗೆ ಅವು ಆರು ಮಂತ್ರಿಲು ಆರ್ನ ಲಾಭ ಬೋಡದು ಮಲ್ತಾರ ಅಂತೆಲ್ಲ ಬೊಕ್ಕಡೆ ಆಲ್ವರ ಬತ್ತನೆ ನಮ್ಮ ಪಾತೆರ ಕಥೆನು ತುಯಿನೆ ಸೀದ ಉಲೈ ಪೋಯ್ನೆ ಬಲ್ತೇನೆ ಅರ್ಥದಾದ ನಾಚಿಕೆದ ಅರ್ಥನೇ ಸಮ್ಮತಿ ಅತ್ತ ಈತ್ ಬತ್ತನ ಮಾತೆಲ್ಲ ವಾದಿಸದಲ್ಲ ಇನಿ ವಾದಿಸದಲ್ಲದಾಯಿ ನವಮಂತನಂಚಿನ ಸಂಭಾಷಣೆ ಅಲ್ಲ ಪ್ರಶ್ನೆಗೆ ಉತ್ತರ ದಿಕ್ಕದಂಡೆ ವಾದ ಮಲ್ಪನ್ನ ಒಂಜಿಲೆ ಕೊಡಿ ಎಡ್ಡೆನೆ ವಾದ ಮಲ್ತದಂಡ ವಿಷಯ ಪೂರ ಕೆಟ್ಟುದು ವಿಷಯ ಕೆಟ್ಟದು ಬಂಡ ನಮ್ಮ ಅರಮನೆ ನಮ್ಮ ರಾಜಕುಮಾರಿ ಬೇರೆ ವಾದ ಮಲ್ತದು ನಮ್ಮ ಜನಕ್ಕಲ್ಲ ನಾಟಿಗೆಟ್ಟು ನಮ್ಮ ಕೈ ಬಿಟ್ಟು ನಾಟಿಗೆ ಬಡೆ ಈ ಕುಶಾಗ್ರ ಐಕಂತ ಮಂತ್ರಿಲು ಬೋಡುದು ಬಕ ಮಂತ್ರಿಲೇ ಭಾರಿ ಸಂತೋಷ ಮಗಲ್ನ ಒಪ್ಪಿಗೆ ಲಾಂಡಿ ಮದಿಮೆದ ವ್ಯವಸ್ಥೆ ಅವಡತ್ತ ಐಕ ಪೂರ ವ್ಯವಸ್ಥೆ ಮಲ್ತಂಡೆ ನಿಖಲು ತಯಾರಾದ ಬತ್ತಾರ ನಾನು ಮದಿಮೆದ ಬೆಟ್ಟ ಮಗು ಬಲೆ ಬಲೆ ವಿಶ್ರಾಂತಿ மெல்ல மெல்லனே பத்தலு மதிமால பொண்ணு மெல்ல மெல்லனே பத்தலு ಜೈದಿನ ಮದಿಮಾಯೆ ದೇಕಿನ ತೂದೋ ಜೈದಿನ ಮದಿಮಾಯೆ ದೇಕಿನ ತೂದೋ ಭಾಗ್ಯನೆ ಎಂದು ಸಂತಸಡಾಲು ಮೆಲ್ಲ ಮೆಲ್ಲನೆ ಬರ್ತಲು ಮದಿಮಾಲು ಪೊಣ್ಣು ಮೆಲ್ಲ ಮೆಲ್ಲನೆ ಬರ್ತಲು ಪುರ್ಪ ಮಂಚನೆ ಬುಡುದು ತೀರ್ಥ ಜತಿನ ದಾರಿ ಅಚರಿಲಾಂಡ್ ಜ್ಯೋತಿನೇ ದಾದ ಪುರ್ಪ ಮಂಚನೆ ಬುಡುದು ಆಗ ಪರೋಡು ಪಂಡದ ಪೇರಿನ ಪತ್ತೊಂದು ಬೈದೆ ಒಂತೆ ಪುತ್ಪಲ ತು ಕೈನೆ ಬಿಕ್ಕುವೆ ಆ ಲಕ್ಕಿ ಚಿನ್ನ ಬೊಕ್ಕ ಪರ್ಪವಣಿಯರಿಗೆ
ರಾಯ ಬಾರಿಗಾ ಸೆಟ್ ಆಗಿದೆ ಪಾತೆರದಾರಿ ಗಿರನ ತಾಯಿಗೆ ಬಿಸಿರು ಮೋಗೆದರ ಗೊತ್ತುಂಡು ಹೊರ ಬಲೇಡಿ ಅಂಚತ್ತಿ ಈರಡ ಒಂಜಿ ಕುಲೊಂದು ಒಂಜಿ ನಾಲು ಶಬ್ದ ಉಂಡಲ್ಲ ಪಾತೆರಡು ಬಂದ್ಕೊಂಡು ಆಸೆಡಿಯಾನ ಬರ್ತೀನಿ ಬತ್ತದ ತೂಪೆ ಈರು ತಿರ್ತು ಜೈದರತ್ತ ಅಂದಪ್ಪ ಇರಡ ತಿರ್ಕುಡ ಮಾಡ್ಬೇಕ ಯಾನ ಅಲ್ಲ ತಂಪುದ ಗಾಳಿ ಬರೋದುಂಡು ಇರ್ಬೇಕನ್ನೆ ದಾಯಿಗೆ ಓಡಿಗೆ ಇರ್ಕು ಬರೋದು ಇರ್ಬೋಪಲ್ಲ ಓಡಿಗೆ ಹೋಗಿ ಹೋಯ್ತೊಂಡೆ ದಾಯಿ ಬಲೆ ಅಂಚತ್ತು ಅಯ್ಯೋ ಥಂಡಿ ಮುದ್ದೆ ಅದಕೊಂಡು ಕುಂಟು ಬೇಟೆ ಕೊರಡೆ ಒಂದೇ ಕುಲ್ಲುಲೆ ಕೇನರೆಲ್ಲ ಪಾತೆರಲಂದು ಬರ್ತತ್ತೆ ಕೇನರೆಲ್ಲ ಪಾತೆರಲಂದು ಬರ್ತತ್ತೆ ಕೇನರೆಲ್ಲ ಪಾತೆರಲಂದು ಬರ್ತತ್ತೆ ಅದು ಯಾನಿಗೆ ಏನೋ ಪ್ರಶ್ನೆಗೆ ಒಂಜೇ ಉತ್ತರ ಪಾತೆರ್ಲೆ ಎಂದು ಬರೋದಿಲ್ಲ ಕೇನಿಯರೆಲ್ಲ ಪಾತೆರೆಲ್ಲ ಒಂದು ಬರ್ತತ್ತು ಬೊಕ್ಕ ವಾ ಪೊರ್ತುಗು ಮೇರ್ ಪಾತೆರ್ನು ಹಾ ಸರಿ ಈರ್ ಪಾತೆರು ಜರ ಒಂದೇ ಉತ್ತಲೆ ಮತ್ತೆ ಏನನ್ನು ಮಜ್ಜಿ ಬಂದಿದ್ದು ಮಂದಿರಿ ಹೊಡೆ ಹೋಗ್ತೀರಿ ಪಾತೆರು ಜರ ಕೇನರೆಲ್ಲ ಪಾತೆರಲಂದು ಬರ್ತತ್ತೆ ಅದೊಂದು ರಡ್ಡ ಶಬ್ದ ಪಾತೆರ್ ಕೇನರೆಲ್ಲ ಪಾತೆರಲಂದು ಬರ್ತತ್ತೆ ಅಲ್ಪ ಏತೇತ ಪಾತೆರ್ವರೆಗೆ ಕೇನರೆಲ್ಲ ಪಾತೆರಲ ಬರ್ತತ್ತೆ ಅವ್ರು ಮಸ್ತ್ ಪಾತೆರ್ದರಿಗೆ ಮಂತ್ರಿಲು ಬಂದಿದ್ದೇವೆ ಅವ್ರು ಪಾತೆರ್ದ ಹೊರ ನರಕ ಬೈದರಿಗೆ ಕೇನರೆಲ್ಲ ಪಾತೆರಲಂದು ಬರ್ತತ್ತೆ ಅತ್ತ ಕೇನರೆಲ್ಲ ಪಾತೆರಲಂದು ಅತ್ತ ಅತ್ತೆ ಪಂಪು ಜರ ಇಚ್ಚಿ ಪಾತೆರು ಜರ ಇಚ್ಚಿ ಚಾದಿನ ಕಟ್ಟಡಿ ಕಟ್ಟಡ ಕಟ್ಟಡೆ ಕಟ್ಟಿದ್ದೆಯ ಯಾನೊಂದು ಪಾತೆರ್ಲೆ ಬರೋದಿಲ್ಲ ಕೇಳಿರಲ್ಲ ಪಾತೆರ್ಲ ಒಂದು ಬರ್ತತ್ತು ಈರ್ನ ಬರ್ತುವ ಒಂದು ಇಂಕ್ಲ ಗೊತ್ತುಂಟು ಈರ್ ಪಂಪು ಜರ ಈರ್ ಒಂದಿ ಶಬ್ದನ ಪಾತೆರ್ ಜತ್ತ ಈರ್ನ ಕಟ್ಟಿನ ಓ ಬಿಸತಿ ಮೂಲ ಉಂಟು ತಾನೆ ಬೊಬ್ಬೆ ಆಡ್ನು ಸರಿ ಬಲ್ಲ ಹಿರಿಯರು ಕಾಲೆ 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 ಕಾಳೆ ಬಂಡ ಕಾಡು ಕುರುಬೆರೆ ಕಾಲೆ ಮಂತ್ರಿ ನಿನ್ನ ಮತ್ತೆ ರಾಜಕುಮಾರಿ ಪೂರ್ಣ ಮದ್ವೆ ಬಂದಿರನ ಕಂದು ಮದ್ವೆ ಮಂದಿನ ಎಕ್ಕದಾಲ ಸಂಗತಿ ಗೊತ್ತಿಲ್ಲ ಮದಿ ಕೆಟ್ಟದು ಪೂರಿಯಲು ಬದುಕು ಎನ್ನ ಹಾಳಾದು ಪೋಂಡು ವ್ಯತಿಲು ವಿದ್ಯಾಧರನ ಕನದಾರ ಕಡಿದು ಬೂರುಡೆ ಕರುಣೆದಾದಿ ಪೋಂಡೆ ದೇವರೇ ಮಲ್ತಿ ಪಾಪ ಉದಾದ ನಮೋ ತಾಯಿಗೆ ಶಿಕ್ಷೆ ಕೊರಿಯರು ದೇವರೇ ಕರುಣೆದಾತನಿ ಪೋಟೆ ದೇವರೇ ಎನ್ನ ಜೀವನದ ದಾದ ಒಂದುಂಟು ಅಪ್ಪಣ್ಣ ಯಾನು ಕಟ್ಟಿನ ಚಿತ್ತ ಕನದಾದ ವಿದ್ಯಾವಂತನು ತೂದು ಯಾನು ಮದುವೆ ಅವಡು ಮನಪರ ಆಸೆಯನ್ನು ಕಿತ್ತು ನಾಂಡ ಅವೆನ್ನ ಅಹಂಕಾರ ಆಪುಂಡೆ ಖಂಡಿತವಾಗಲೇ ಇಚ್ಚಿ ಅಂಡ ಮಂತ್ರಿ ಇಂಕು ಇಂಚಿನ ಒಂಜಿ ದಾರ ಬರವು ಇಜ್ಜಂದ ವ್ಯಕ್ತಿನಿ ಇಂಕು ಕಟ್ಟದ ಕೂಡಿಯೇ ತಾಯಿಗೆ ಗೊತ್ತಾಡ ಆದಿ ದಾನಗ ಆರ್ನ ಮಗಕ್ಕೆ ಯಾನ ಕತ್ತಿನ ತೆರಿತದದ್ದು ಕಡಪೆ ಪಂಡದ ದುಂಬಾಯತ ಐತ ಪಗೆಗ ಬೋಡಾದ ಇಂಕಿ ಈ ನಮನಿದ ಒಂಜಿ ಅನ್ಯಾಯನ ಮಲ್ತದೇರು ಬುದ್ಧಿ ಬರವಿಚ್ಚಂದಿನ ಈ ಒರಿಯನೇನಕ್ಕಿನ್ನ ಕೆಕ್ಕಿಲಿಗೆ ಕಟ್ಟಿರತ್ತ ಯಾರದಾದ ತಪ್ಪು ಬಲ್ದೆ ದೇವರೇ ಎಕ್ಕ ತಾಯಿಗೆ ಇಚ್ಚಿನ ಒಂದು ಶಿಕ್ಷಣ ಕೊರಿಯಾರು ದೇವರೇ ಏರಡ ಯಾನಿ ಸಮಸ್ಯೆನ ಪನ್ಪುರು ಏರಡ ಯಾನಿಯನ್ನ ವಿಷಯನ ಪನ್ಪುರು ಇಚ್ಚಪ್ಪ ಇಂಕ ನನ್ನ ಏರ್ಲ ದಿಕ್ಕಿಜ್ಜಿ ಇಂಕ ಏರ್ಲ ನನ್ನ ದಿಕ್ಕಿಜ್ಜಿ ಹೋದಿ ಎನ್ನ ಅಮ್ಮೆರಡ ಈ ವಿಷಯನ ಪನ್ನೋಡ ನಿನ್ನ ಜೀವನ ಇಂಚಾಯಿನಾರು ಎಂತೂ ಇರಂದಾರು ನಿಜವಾದ ಬದುಕದು ಒರಿಯಾರು ಖಂಡಿತವಾಗ್ಲೂ ಅರಸೈತೆ ವಾ ಜನ್ಮಡು ಯಾರು ಇಂಚಿನ ಪಾಪ ಮಲ್ದಿನ ಆ ಪಾಪದ ಲೇಪ ಪನ್ಪುರವಿಯನ್ನ ಬೆರಿಯ ಪಿರವು ಬರೋನುಂಡು
ಐತ ಕಾರಣವಾದ ಇಂಕೀ ನಮ್ಮನಿದ ಶಿಕ್ಷೆ ತಿಕ್ಕೊಂಡುಂಡು ಅಯ್ಯೋ ದೇವರೇ ಏಡ ಪದಡು ಯಾರು ದೇವರೇ ರಾಣಿ ರಾಣಿ ಇದೇ ಪುಲಿಪುನ ಈ ಬುಲ್ತಿನ ಅಂಕಲ ಪುಲಿ ಪೆರರ್ಪುಟ್ಟು ಪುಲಿ ಪಚ್ಚಿಯ ಎನ್ನ ಜೀವನಡಿ ಇಂಕ ಅನ್ಯಾಯ ಯಾರು ಇನ್ನಿನವೇ ಬೇತೆ ಇಂಕಾಯಿನವೇ ಬೇತೆ ಒಕ್ಕ ದಾಯಿಗೆ ಯಾರು ಬದುಕದು ಒರಿಯು ಖಂಡಿತವಾಗಲೇ ಇಂಕ ಬದುಕಿಜ್ಜಿ ಸರಿ ಹಾ ಎಂಕ ಅನ್ಯಾಯ ಅಂಡ ಅಪ್ಪಣ ಯಾರು ಇಂದೇನಿ ಈ ವಿಷಯ ನಿಡೆಗೆ ಬುಡಿ ಎಂದಾಂಡ ಎಂಕ ಅನ್ಯಾಯ ಮಲ್ತಿನಂಚಿತ್ನ ಆ ಮಂತ್ರಿ ನನದಾನಿಗ ಎಲ್ಲೆದಾನಿಗಾಗ ಊರುಡು ಪೋನಗಾಯ ಕೈ ತೆಟ್ಟದ ತೆಲ್ತೊಂದು ಪೊಪ್ಪೆ ಅಲ್ಲಿಗೆ ಯಾನ್ ಅನ್ಯಾಯ ಮಲ್ತೆ ಎನರ್ದ ಹತ್ರ ಅಲ್ಲ ಜೀವನ ಸರ್ವನಾಶ ಅಂಡಿ ಅವು ಆವಡೆ ಎಂದು ಪಂಡದಾಯ ಪಂಡೊಂದು ಬರ್ಪೆ ಸರಿ ಸರಿಯಾಯಿನ ಮದ್ದು ಯಾನ್ ಅರೆಯೋಡೆ ಆಪು ಇಂಕಾಯಿನ ಅನ್ಯಾಯ ಸರಿಯಾಯಿನ ಪ್ರತೀಕಾರ ಯಾನ ದೆತ್ತ ನೋಡಿ ಆಪು ಎಂಚ ದಾದ ಇಂಕ ಮಾನಸಿಕ ನಿಂದರ ಅಂಚತ್ತಿ ಈ ರೊಂಜಿ ಬಾಲ್ಯದ ಲೆಕ್ಕ ಬಂದು ನಾವು ಕಿತ್ತೆ ಗೊತ್ತ ಅಂದಪ್ಪ ಇರಿ ಗೊಂಜಿ ತೆರಿದ ನಾದ ತೆರಿ ಎಂಕ ಬರವೇಚಿ ಬಕ್ಕ ಬುದ್ಧಿ ಅಂಚಾರ್ಪುನ ಬರವಿತ್ತಿನಕ್ಲೆ ಮಾತ ಬರವೇಚಿ ಬಕ್ಕ ಬುದ್ಧಿ ಅಂಚಾರ್ಪುನ ಬರವಿತ್ತಿನಕ್ಲೆ ಮಾತ ಬುದ್ಧಿ ಅರ್ಪುನ ಅಯ್ಯೇ ಬಂಕೇರು ಬರವಿತ್ತನಕ್ಲಿಗೆ ಮಾತ್ರ ಬುದ್ಧಿ ಬರ್ಪುನತ್ತಿ ಆ ಬುದ್ಧಿನ ನಮ್ಮ ಕಲ್ತು ನೋಡು ಎಂಚ ಸಾಧನೆ ಮುಖ್ಯನವಾದ ಪಡೆಯುನು ಎಂಕ ಸಾಧನೆ ಅನ್ಪರೆ ನನ್ನ ಬಂಗಾಪುನ ಅಂದ ನನ್ನ ಓಡೆ ಬಂಗಾಪುನು ನಾಲ್ ಕಡೆಗೆ ಪೋಂಡ ಓಡೆ ಬಂಗಾಪು ಒಕ್ಕ ದಾದ ಅನ್ಪುನೇನೆ ಅಂಚತ್ತು ಯಾರು ಪನ್ಪೆ ವಿಷಯ ಎಂಚಿನ ಅನ್ಪಡು ಹಿಂದಿ ಯಾರು ನನ್ನ ಕಣ್ಣೀರಿನ ಕೈ ದೆಕ್ಕುನತ್ತು ಐಕೆನ್ನ ಕೈ ಪೊಲಿಪೋನ ಪೊಲಿಪುನತ್ತಿ ಒಕ್ಕ ಯಾರು ಈರೆನ್ನ ಪುಟ್ಟ ಅತ್ತೆ ಪುಟ್ಟು ಪೊಟ್ಟತ್ತು ಪುಟ್ಟ ಈರೆನ್ನ ಬಂಗಾರ ಅತ್ತೆ ಅಂದೆ ಈರೆನ್ನ ಮುದ್ದು ಅತ್ತೆ ಐಕೆ ಈರಿ ಯಾನ್ ಪನ್ಲೆಕ್ಕ ಕೇನುವರ ದಾದಕ್ಕೆ ನೋಡು ಚಿನ್ನ ಯಾಂದು ಮೂಲಿಪ್ಪುನತ್ತು ಬಕ್ಕ ಇರಿಗೆ ಬುದ್ಧಿ ತಿಕ್ಕೊಡು ನಾಂಡ ತಿಕ್ಕೊಡಂಡ ಇತ್ತಿನ ಕಾಡಿಗೆ ಪೋಡಿ ಯಪ್ಪ ಕಾಡಿಗೆ ಬಂಡ ಪಿಲಿ ತಿನ್ಪುಜ ನಾನು ಪಿಲಿ ಇಜ್ಜಿ ಅವಳು ಬಕ್ಕ ಪಿಲಿ ಪುರಲ್ಲಿ ದಾಲ ಮಲ್ಪು ಜೀರಿಗೆ ಬಕ್ಕ ಕಾಡು ಹೋದು ಕಾಡು ಯಾನೊಂಜಿ ಸಾದಿ ಪನ್ಪೆ ಆ ಸಾದಿಡು ಪೋಯರಂದಂಡ ವಾ ಕಾರಣಗಳ ಪಿಲಿಲ ತಿಕ್ಕುಜಿ ದಾಲ ಎದುರಾಪು ಜೀರಿ ಅಲ್ಪ ದಾದ ಅಪ್ಪನು ಅವಳು ಕಾಳಿಕಾದೇವಿನ ಗುಡಿ ಉಂಟು ಕಾಳಿ ಗುಡಿ ಉಂಡ ಕಾಳಿ ಗುಡಿ ಅತ್ತೆ ಜಿಂಜಿತನ ಗುಡಿ ಕಾಳಿಕಾದೇವಿನ ಗುಡಿ ದೇವಿನ ಗುಡಿಯಾ ಮಹಾಮಾಯಿ ಅಲ್ಪ ಜಗದಂಬೆ ಸರ್ವೇಶ್ವರಿ ಜಗದಂಬೆ ಎಂದಾದ ಅನ್ಕೊಡು ಅಡೆಗೆ ಹೋದು ಹೋದು ಕೈ ಮುಗಿಯೋಡು ಏರೆಗೆ ಅರೆಗೆ ಮುಗಿದು ಆಲು ರಾತ್ರಿದ ಬರ್ತುಡು ಸಂಚಾರಕ್ಕೆ ಪೋದಿಪ್ಪೋದು ರಾತ್ರಿ ಹೋಗ್ಬೇರಾರೆ ಅಂದು ಸಂಚಾರಕ್ಕೆ ಬಗ್ಗೆ ಅನ್ಕೋಪುಂಡು ಯಾರು ಉಪ್ಪು ಜೇರತ್ತ ಅಂಚತ್ತ ಅವಳು ವಿಷಯ ಉಂಡು ಅವಳು ಎಂಚ ಪೋದು ಇರು ಬಾಕಿಲ್ನ ದೆತ್ತದು ಉಲೈಪೋದು ಉಂಟರು ಹೋದು ಗರ್ಭಗುಡಿತ ಉಲೈಪೋಡು ಬಾಕಿಲ್ ಪಾಡೋನು ನಾನು ಕಲ್ವೆ ನೂರು ದಕ್ಕಲು ಸೇರ್ತಿ ಬೆಟ್ಟುವಾಡಿಯರ್ನ ಅವು ಎಂಕಲ್ಲ ಅರಂತನಿಗೆ ಸೇರಿದಿನವತ್ತ ನೀ ಕಲ್ಲೆವೇ ಏರ್ಲ ಬರ್ಪುಜೆರಡೆ ಬಾಕಿಲ್ ಪಾಡ್ದಿಪ್ಪನಾಗ ಕಾಳಿಕಾದೇವಿ ಲೋಕ ಸಂಚಾರಕ್ಕೆ ಪೋತು ನಲಪಿರ ಬರ್ಪೋದು ಪತ್ತಿನಗೆ ಎಂಕ ಶಾಪ ಕೊರಿಯರ್ನ ಶಾಪ ಕೊರ್ಪುಜಲು ಬೊಕ್ಕ ಆಲ್ ಪಿದೆ ಇಡುಂತುದು ಏರು ಬಾಕಿಲ್ ಪಾಡ್ದರ ತಾ ದೆಪ್ಲೆ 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 ಎಂದು ಕೇನುವೆ ಅಪ್ಪಗ ದೆಪ್ಪೊಡ್ಯಾನೆ ದೆಪ್ಪಿರ ಬಲ್ಲಿ ಎಂಕು ಕೋಪ ಅಂತೀರ್ನ ದೇವೇರು ಆರು ಕೋಪ ಮಲ್ಪುಜೇರಿ ಒಂಜಿ ಬಾಲದ ಲೆಕ್ಕತ ಬಾಲದ ಮಿತಿ ಏನಾಡ ಕೋಪ ಮಲ್ಪುವೆರ ಇಜ್ಜತ ಆ ಪೊರ್ತು ದಾರಡ ಒಂಜಿ ವಿಷಯನ ಕೇನುಡಿ ಎಂಚಿನಂದೆ ಯಾನ್ ದಾದ ಕೇಂಡಲ ನೀರು ನಡಪಾದು ಕೊರೋಡು ಖಾಲಿ ಬಾಯ್ಪಾತೆರಡು ಮಾತ್ರ ಭಾಷೆಗೆ ತೊನೋಡು ದೇವೇಟನೆ ನಡಪಾದು ಕೊರೋಡೇ ಪಂಡದ ಭಾಷೆ ಇದೆ ತೀರ್ದೆ ತೊನೋಡು ಅಂಚದೆ ತೊಂಡ ಆರು ಪನ್ನೆ ಪಾತ್ರೆಗೂ ವಾಕಾರಣಗಳ ತಪ್ಪು ನರತ್ತು ಆಂಡವು ಭಾಷೆ ಕೊರಿಬೊಕ್ಕ ದಾದಕ್ಕೆ ನೋಡು ಗೊತ್ತುಂಡ
ಎಂಕು ವಿದ್ಯಾಬುದ್ಧಿನ ಕೊರಡು ಪಂಪನ ಒಂಜಿ ವಿಷಯನ ಪನುಡಿ ಅಪ್ಪಡನ ಅವೇನು ಕಂಡು ಈ ಪಕ್ಕ ಬುಳಿಪೆರಲ್ಲಿ ಯಾರು ಆ ಕಾರಣಗಳ ನನ್ನ ಬುಲಿಪು ಈ ತಿಳಿತೊಂದು ಯಾರು ತಿಳಿತೊಂದು ಅಂತಾನೆ ದೇವಿ ನಡೆ ಬತ್ತಳು ಮಲ್ಲಿಗೆದ ಐತಿರ ದುರುಡು ಬತ್ತಳು ದೇವಿ ಸಿಂಗಾರ ಸಿರಿ ತುತ್ತೈದೊಡು ಭಕ್ತರಿಗಾದ ಕರುಣಾಮಯಿ ಬತ್ತಳು ದೇವಿ ಬತ್ತಳು ಕಾಳಿಯಾದು ಈ ಪ್ರಪಂಚದ ವೇತೋ ಜನ ಪುಟ್ಟಿನಂಚಿತ ನರಮಾಣಿಲೆಯನ್ನು ಪೂರ ರಕ್ಷಣೆ ಮಲ್ತೊಂದು ಬತ್ತನಾಲಿಯ ಅಂಚಂದ ಪುಟ್ಟಿನಂಚಿತ ನರಮಾನಿಲೆಗೆ ಕಷ್ಟ ಪಂಪನವು ಸ್ವಾಭಾವಿಕವಾಗಿ ನರಮನೆಗೆ ಕಷ್ಟ ಬರಂದ ಏರಿಗೆ ಕಲ್ಲು ಮರಕ್ಕೆ ಕಷ್ಟ ಬರೆಯರ ಸಾಧ್ಯ ಉಂಡ ಸಾಧ್ಯನೇ ಇಜ್ಜಿ ಅವೇತೋ ಜನ ಈ ಲೋಕಡು ಅಪ್ಪೆರ್ಲು ಉಲ್ಲೇರು ಅಕ್ಲಿಗೆ ಮಾತಿರ್ಲಿಲ್ಲ ಯಾನ ಅಪ್ಪೆ ಅದುಲ್ಲೆ ಆಂಡ ಏರಿ ಅಧರ್ಮಡು ನಡತೇರ ಅಕ್ಲೇನು ದಂಕುದು ಏರು ಧರ್ಮಡು ನಡತೇರ ಅಕ್ಲೇನು ದೆರ್ತು ಬತ್ತನಾಲಿ ಯಾನ ಅಂಚಾದಿ ಇನಿತ ದಿನ ಈ ಕತ್ತಲೆದ ಪೊಡ್ತುಡು ತಿರ್ಗೋಂದು ಬತ್ತಿನಾಲಿಯಾನ ತೂಲಿಗೆ ತಿರ್ಗೊಂದು ಬತ್ತಿಯಾನೆ ಆಂಡ ನನ್ನ ತುಂಬುಗು ಎನ್ನ ಗುಡಿನ ಸೇರೋಡಾತಂಡು ಆಯ್ನಾತ ಬೇಗ ಅಡಿಪು ದೇವಿನ ಗುಡಿ ಬಂದಿ ನಂದುವೆ ಬಾಕಿಲು ತೆತ್ತುದುಂಡು ಅಪ್ಪದೇ ಗುಡಿತಲೇ ಬರಂತಿನತ ತುಂಬು ಗುಡಿತ ಉಲಾಯಿ ಬಪ್ಪನ್ ಗುಡಿತ ಉಲಾಯಿ ಬರ್ತದ ಅಂದ್ರೆ ಬಾಕಿಲು ತೆತ್ತುದುಂಡು ದೇವಿ ಬಂದಾಗ ಬಾಕಿಲು ಉಪ್ಪೊಡುದು ಎನ್ನ ಬಡಿದಿ ಬಂತಲ್ಲ ಅಪ್ಪನ ಬಾಕಿಲು ಮಾಡ್ನದೆ ಬಾಕಿಲು ಬರ್ದಾಂಡು ನನ್ನ ಮದುವೆ ಟ್ರುಕ್ಕುಲೋನ್ವೆ ದೇವಿ ಬರ್ತಬೇಕಂತ ಬೋಗಿನ ಪಡ್ತಗು ಬಾಕಿಲು ದೆತ್ತದಿತ್ತಂಡು ಇತ್ತೆ ಬತ್ತದ ತೂಪೆ ಬಾಕಿಲು ಮುಚ್ಚಿದನು ಅಪ್ಪಗ ಏರೋ ಉಲಾಯಿ ಕೊಡು ತೂಕ ಹಾಕ್ಲೇನೆ ಲೆಪ್ಪೆ ಏರುಲ್ಲಾರ ಉಲಾಯಿ ಓ ಏರುಲ್ಲಾರ ಉಲಾಯಿ ಉಲಾಯಿ ಆನಲ್ಲ ಯಾನ್ ಬಂಡ ಕಾಲೆ ಅನ್ನಂದು ಕೆಂಚ ಉಲಾಯಿ ಪೋಯ ಯಾನ್ ನಡತೊಂದು ಉಲಾಯಿ ಎತ್ತಿನ ನಡತಂದು ಅನ್ನಂದು ಗರ್ಭ ಕೊಡುತ್ತ ಉಲಾಯಿ ಪೋಯನೆ ಅಂತಂದು ಏರು ಬಾತಿರ್ನ ಯಾನೆ ಲೋಕದ ಲೋಕದಪ್ಪೆನಾ ಅಪ್ಪೆ ತೀರ್ದಾನೆ ಬತ್ತರಿಡಿ ಯಾನ್ ಬತ್ತನ ಬಂಡ ಎನ್ನ ಗುಡಿ ಉಂದ ಅಂಚದ ಬತ್ತ ನೀರ್ನ ಕಾಳಿಕ ದೇವಿಯಾ ಯಾನ್ ಬಾಕಿಲ್ ಮಾಡ್ತೇನೆ ಬರ್ರಾಪುಜಿಲ್ಲ ಬರ್ರಾಪುಜಿ ಇಜ್ಜಿ ದಾ ಯಾನ್ ಬಾಕಿಲ್ ದೆಪ್ಪುಜಿ ಬಾಕಿಲ ದೆಪ್ಪು ಯಾನ್ ದೆಪ್ಪಯ ಬಾಕಿಲ್ ದೆಪ್ಪು ಯಾನ್ ಬಾಕಿಲ್ ದೆಪ್ಪಡಾಂಡ ಯಾನ್ ಕೇನ್ನೆ ನೀರು ಕೊರಡು ಈ ಕೇನ್ನೇನಿ ಯಾನು ಕೊರಡು ಅಂದೆ ತಾದವು ಕೇಳ್ನ ಯಾನ್ ಕೇನ್ನೇನು ಕೊರ್ಪಾರ ಇರು ಕೊರ್ಪೆ ಇದು ಸುಳ್ಳು ಅನ್ಪುನ ಪಕ್ಕ ಕೊರ್ಚಿನ ಲೋಕದ ಪೇಪಲ ಸುಳ್ಳು ಪನಿಯರ ಸಾಧ್ಯ ಅವು ಯಾನ್ ನಮ್ಮುಜಿ ಹೊರರ ಮಲ್ಲಪ್ಪಲೆ ಸುಳ್ಳು ಅನ್ಪುನ ಅಪ್ಪಣ್ಣ ನಿಕ್ಕು ನಂಬಿಕೆ ಬರಡು ನಾಂಡ ಎಂಕ್ ಭಾಷೆ ಕೊರಡೀರು ಭಾಷೆ ಎಂಚ ಎನ್ನ ಮಿತ್ತು ಬರ್ಚಿ ಈರ್ಯಾನ್ ಪನ್ನ ಭಾಷೆ ಪಾಡುವರ ಪಾಡುವೆ ಈ ಲೋಕನ ಕಾಪುನಕ್ಕಿಂತ ಬೊಲ್ಲಿ ಕೊಟ್ಟದ ಮೂಟಿ ಕಣ್ಣದ ಉಲ್ಲಾಯಲ್ಲಿರತ್ತೆ ಅನ್ನ ಮಿತ್ತ ಆಜಪ ತೀರಂಕಿ ಯಾನಿಕೆನ್ನ ಕೊರ್ತ ಬಂಡ ಯಾನಿ ಗುಂಡದ ಬಾಕಿಲ್ ತೆಪ್ಪು ಈಶ್ವರ ದೇವರನ್ನ ಆಜಪಾಡ್ದ ಪಂಡ ಈ ಪಿದಿ ಬರ್ಪ ಅಂದೆ ಅತ್ತ ಸರಿ ಈ ಪಂಡಿನ ಪಾತಿರದ ಲೆಕ್ಕನೆ ಆ ಒಳ್ಳಿಗುಂಡದ
ಮಾಣಿಕ್ಯ ವೀಣ ಮುಬಲಾಲಯಂತಿ ಮಾಣಿಕ್ಯ ವೀಣ ಮುಫಲಾಲಯಂತಿ ಮದಾಲಸಾಂ ಮಂಜುಳ ವಾಗ್ವಿಲಾಸಂ ಮದಾಲಸಾಂ ಮಂಜುಳ ವಾಗ್ವಿಲಾಸಂ ಮಹೇಂದ್ರ ನೀಲದ್ಯುತಿ ಕೋಮಲ ಮಹೇಂದ್ರ ನೀಲದ್ಯುತಿ ಕೋಮಲಾಂಗಿ ಮಾತಂಗ ಕನ್ಯಾ ಮನಸಾ ಸ್ಮರಾಮಿ ಮನಸಾ ಸ್ಮರಾಮಿ ಮನಸಾ ಸ್ಮರಾಮಿ. ಇನಿವರ ಮುಟ್ಟ ಯಾನ ಅಜ್ಞಾನದ ಅಂಧಕಾರಡು ದಾನ ತಿರಿಯಂದ ತಿರುಗೋತಿತ್ತಿನ ಅರಮಾನಿ ಆದಿತ್ಯಮ್ಮ ಮುಂಜೆ ತಿರಿದ ರೊಟ್ಟ ತಿರಿದಿನ ಕೊಡುಂಬೆಯ ನಿತ್ತಾದಿತ್ತೆ ಅದ ಇನಿ ಕಾಲಗ ಇನ್ನ ಗೇನದ ಬರುವುದ ಬೊಲ್ಪುನು ಎನ್ನ ನಾಲಾಯಿಗೀರು ಬರೀ ಬೊಕ್ಕ ಸರ್ವ ಎಂಕ ಕವಿದಿತ್ತಿನ ಅಜ್ಞಾನದ ಅಂಧಕಾರ ದೂರ ಸುಜ್ಞಾನದ ಬೊಲ್ಪುನಿಯಾನು ಸುತ್ತಲ ತೂವೊಂದುಲ್ಲೆ ಅಪಗಾನಗ ಇನಿವರ ಮುಟ್ಟ ಎಂಕ ಬರುವುದಂತವರೇನು ಕೊಡುಂಬೆ ಅದು ಏನೆಗಿಲ ಬೊರ್ಚದಿಲ್ಲ ಯಾದಿತ್ತೆ ಇನಿ ಕಾಲಗ ಇನ್ನ ಆಶೀರ್ವಾದಗಳು ಎನ್ನ ಮಂಡೆಗೆ ಕೇಳಲು ಕೊರಿಯರು ಬರುವುದ ಬೊಲ್ಪುನು ಕೊರಿಯರು ಬರುವುದ ಬಿಲದಾದು ಎಂಕು ತೋಜಾದು ಕೊರಿಯರಮ್ಮ ಅಮ್ಮ ಯಾರು ಗೊತ್ತಿದ್ದೋ ಗೊತ್ತಿದ್ದನ ಮಂದಿರ ಸರ್ವ ತಪ್ಪುನು ಮನ್ನಿದ್ದದು ಎನ್ನಂಗ ಆಶ್ರಯ ಕೊಡ್ಲಮ್ಮ ಎಂಕ ಎಡ್ಡೆಪ್ಪುನು ಬೈಕ್ಲೆಮ್ಮ ಎಂደ ಸಾಧಿನ ತೋಜಾಲೆಮ್ಮ ಕಣ್ಣ ನೀರು ದೆತ್ತೊಂದಿಲ್ಲ ನಮಗ ಅಂದಪ್ಪೆ ಕಣ್ಣ ನೀರು ದೆಪ್ಪಡ ಬಾಲೆ ಅಮ್ಮ ಈ ಪ್ರಪಂಚುಡಿತನಂಚಿತ ಮಾತಾ ಜೋಕಲಿಂಗಲ ವಿದ್ಯೆ ಬುದ್ಧಿನ ಪುರ ಅನುಗ್ರಹವಂತು ಗುರುಪನಾಲಿ ಯಾನಾದುಲ್ಲೆ ಮಗ ಏನನ್ನು ಭಕ್ತಿಡಿ ಪ್ರಾರ್ಥನೆ ಮಲ್ತೊಂಡ ಅವಳ ಕಾಳಿದೇವಿನ ಭಕ್ತಿಡು ಪ್ರಾರ್ಥನೆ ಮಲ್ತೊಂಡ ನನ್ನ ದುಂಬುಗು ಈ ಕಾಳಿದಾಸಿಯಾದಿ ಪ್ರಪಂಚಡು ಮೆರೇರವುಲ್ಲ ಆತ ತಂದೆ ಒಂಜಿ ಕವಿಯಾದಲ ಈ ಉಲ್ಲ ಒಂಜಿ ರತ್ನೆ ಆದಲ ಈ ಉಲ್ಲ ನನ್ನ ದುಂಬುಗು ಈ ಪ್ರಪಂಚಡು ಈ ಕವಿರತ್ನೆ ಕಾಳಿದಾಸಿಯಾದ ಮೆರೆಯೋಡು ಮಗ ಉಡಲ ದುಲಯಿಗೇನ ತುಂಜಿ ಉಡಲ ಅರಲು ಲೆಕ್ಕ ಮಲ್ತೆ ಕಬಿದಿ ಮಪ್ಪು ಮಯ ಕುಡಿನ್ನ ಕೈನ ಪತ್ತು ನಡಪಾಲ ಓ ಭಗವತಿ ಓ ಮಗ ಕಾಳಿ ಓ ಭಗವತಿ ಓ ಮಗ ಕಾಳಿ. ಆತ್ಮೀಯರೇ, ಬರವುದ ಬಿಲೆ ಅನ್ನುವಂತಹ ಒಂದು ಸುಂದರ ಕಥಾನಕ ಇಲ್ಲಿಗೆ ಸಂಪನ್ನಗೊಂಡಿದೆ. ಈ ಒಂದು ಯಕ್ಷಗಾನ ಪ್ರದರ್ಶನದಲ್ಲಿ ಭಾಗವತರಾಗಿ ನಮ್ಮೊಂದಿಗೆ ಸಹಕರಿಸಿದವರು ಪ್ರಶಾಂತ್ ರೈ ಪುತ್ತೂರು, ಚೆಂಡೆಯಲ್ಲಿ ಬಾಲಸುಬ್ರಹ್ಮಣ್ಯ ದೇವಸ್ಯ, ಮದ್ದಳೆಯಲ್ಲಿ ಶ್ರೀಧರ ಬಿಟ್ಲ, ಚಕ್ರದಲ್ಲಿ ರಂಜಿತ್, ಇವರೆಲ್ಲರನ್ನು ನಮ್ಮ ಸಂಸ್ಥೆಯ ಆಡಳಿತ ಮಂಡಳಿಯ ಕಾರ್ಯದರ್ಶಿಯಾಗಿರುವಂಥ ಶ್ರೀ ಕೃಷ್ಣ ಶರ್ಮಾ ಮತ್ತು ಗೋಪಾಲಕೃಷ್ಣ ಪ್ರೌಢಶಾಲೆ ಮುಖ್ಯೋಪಾಧ್ಯಾಯರು ಸತ್ಯಶಂಕರ್ ಎಂ, ಹಾಗೆ ವೇದವೇಶ ವಿದ್ಯಾಲಯದ ಮುಖ್ಯ ಗುರುಗಳಾದ ಪ್ರಶಾಂತ್ ಪಿ, ಇವರೆಲ್ಲರೂ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಈ ಒಂದು ಸುಂದರ ಯಕ್ಷಗಾನ ಪ್ರದರ್ಶನವನ್ನು ಸಂಯೋಜನೆ ಮಾಡಿದವರು ಪ್ರಶಾಂತ್ ರೈ ಪುತ್ತೂರು. ಅದೇ ರೀತಿಯಲ್ಲಿ ಈ ಒಂದು ಕಾರ್ಯಕ್ರಮಕ್ಕೆ ಆರ್ಥಿಕ ಸಹಾಯ ನೀಡಿದವರು ಸುದರ್ಶನ ಜೋಯಿಸರು, ಸಂಚಾಲಕರು ಶ್ರೀ ಸುಬ್ರಹ್ಮಣ್ಯ ಮಠ ಎಜುಕೇಷನ್ ಸೊಸೈಟಿ ರಿಜಿಸ್ಟರ್ ಸುಬ್ರಹ್ಮಣ್ಯ, ಉಪ ತಹಸೀಲ್ದಾರ್ ಆಗಿರುವಂಥ ಕಡಬದ ಗೋಪಾಲಕಿ, ಹಾಗೆ ಆಡಳಿತ ಮಂಡಳಿಯ ಕಾರ್ಯದರ್ಶಿ ಆಗಿರುವಂಥ ಶ್ರೀ ಕೃಷ್ಣ ಶರ್ಮ ಪಿ. ಅದೇ ರೀತಿಯಲ್ಲಿ ಈ ಒಂದು ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗೆ ಉಪಸ್ಥಿತರಿಂದ ಶ್ರೀ ಗೋಪಾಲಕೃಷ್ಣ ಪಿ, ನಿವೃತ್ತ ಮುಖ್ಯ ಗುರುಗಳು ಶ್ರೀಮತಿ ಸೀತಾಲಕ್ಷ್ಮಿ, ಉಮಾಮಹೇಶ್ವರಗೌಡ ಎರಕ, ತಿಮ್ಮಪ್ಪಗೌಡ ಪಾರ್ಲ, ಹಾಗೆ ಊರಿನ ಎಲ್ಲ ಹಿರಿಯ ನಾಗರಿಕರು ಬಂದಿದ್ದೀರಿ, ಊರಿನ ಪೋಷಕರು ಬಂದಿದ್ದೀರಿ. ಪ್ರತಿಯೊಬ್ಬರಿಗೂ ಕೂಡ
ಅನಂತ ಧನ್ಯವಾದ ಸಮರ್ಪಿಸ್ತಾ ಇಂದಿನ ಈ ಕಾರ್ಯಕ್ರಮವನ್ನು ಸಂಪನ್ನಗೊಳಿಸ್ತಾ ಇದ್ದೇವೆ. ಮಂಗಲದಿ ಗೋಪಾಲ ಕೃಷ್ಣ ಮಂಗಲದಿರಿ ಗೋಪಾಲ ಕೃಷ್ಣ ಮಂಗಲ ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ಮಂಗಲ ರಮರಾಂಬಿಗೆ ಮಂಗಲ ಶ್ರೀ ಮೂಕಾಂಬಿಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಶ್ರೀ ಮಗಾ ಗಣಪಗೆ ಮಂಗಲಂ ಭದ್ರಂ ಶುಭಂ ಮಂಗಲಂ ಈ ಒಂದು ಪ್ರೀತಮ್ ನೆಟ್ಟನ